ತೆರಿನಕುಲು ಒಂಜಿ ಪಾತೆರ ಪಂತೆರ್. ತೆರಿನಕುಲು ಕಂಡಾಟೆ ಪಂತೇರ್ ಮಾರೆ, ನಿಕ್ಕೆಂಚಿನ ಗೊತ್ತು ನೈನ್ ಬಾನೆ. ಗುರುವೊಬ್ಬೆ ಬಲ್ಪಿಂಚಿ ಗುರಿಕಾರೆ ಸೀಪೆಡ್ ಬರುವೆನೆ ಒತ್ತುಡಾನಿಯೇ. ದಾನೆ ಮಾಸೆ. ಇದು ರೆಂಕೆ ಪೊಲಿದನ, ರೆಂಕೆ ಪೊಲಿದನ. ರೆಂಕೆ ಪೊಲ್ಲಿದನಂತ ಮಲ್ಲಕ್ಕಲು ಪೂರ ಬರ್ಪುನ ಕ್ರಮ ಅಂಚ. ಆ ಶೈಲಿ ಶೈಲಿ. ಆ ಶೈಲಿ ಶೈಲಿ. ದೇಖಿ. ಆ ದೇಕಿ. ಅನ್ನ ಪತ್ತು ತೂಪುನ. ಎಂಕ್ಲೆಗ್ ದಿಕ್ಕಿಜ್ಜಿ, ದಿಸೆ ಇಜ್ಜಿ. ಎಂಕ್ಲೆಗ್ ಎದುರು ಪಿರವುಡು ದಾಲಜ್ಜಿ ಅಣ್ಣ. ಅಂಚ ಎದುರು ಪಿರವು ಏರ್ಲಜ್ಜಿ, ದಾಲಜ್ಜಿ. ಅಯ್ಯ, ಅಂಚನೆ ಪಣ್ ಮಾರೆ. ಒರಿ ಒರಿ. ಒಕ್ಕಡೆ ಎಂಜ ಪಾತೆರೊಟ್ಟು ಮಾರೆ. ಆ ಆ ಆ ಆ. ಬುಕ್ಕ ಒರಿ ಒರಿ ತೂಪುನ ಒಂಜೊಂಜಿ ದೃಷ್ಟಿ ತೂವೋಡು ಬೇರೆ. ಅಬ್ಬಾ, ಖಾಲಿ ತೂನಗನೆ ತಿನ್ಪುಲೆಕ ತೋಜಿ ಬೇರೆ. ಅತ್ಯಾನ್ ಎನ್ನಿನು ಒಂಜಿ ಸಿರಿಯೇ ಸತಕ್ಲಿಲ್ಲ ಈ ನಮನೆ ತೂಂಡ. ಒಂಜಿ ಪೊನ್ನುಲು ಮಿನಿ ತಿಕ್ಕನ ಮಕ್ಕಳು ಬುಡುವೇರ ಬೇರೆ. ತೂಪು ನೋಡೇಡೆ ತೂಪುನು ಬೇರೆ ನೆರಕ್ಕ. ಇತ್ತೆ ಅರ್ಧುನೆ ಎಂಚ ಬೇರೆ? ಎಂಚ? ಒಂಚಿಡ್ದು ಲಂಗ ಅರ್ಧುನೆ ಒಂಚಿಡ್ದು ಸುರು ಮಾಲ್ಪುನೆ. ಅವು ಗೊತ್ತು ಮಾರ್ರೆ. ನೀನೇಗ ಅನುಭವ. ಎಂಕ್ಲೆಗ್ ಅಭ್ಯಾಸ ಇಜ್ಜಿ. ನೀರು ಬಾಜಾನ್ ಮಾತ್ರ ಇದಕ್ಕುಂಡು. ನಿನ್ನನೆ ಕೇರುವೆ ಗೊತ್ತಾಗ್ತದೆ. ಅಯ್ಯೋ ದೇವಾ, ಮಾಲಾಸ್ರಿ ಮಲಾಸ್ರಿ. ಮಲಾಶ್ರಿ ಎನ್ನ ಕಂಡನಿಯ ಪಲ ನನ್ನ ಮಲ ಮಲ ಅಂದೆಲ್ಲೆಪ್ಪುಂಡು. ಚೆಕ್ಕಿ ಏಸಿಗೆ ಆ ಕಲ್ಲಾಂಡಳ ಯಾನಾತುಂಡ ಅಲ್ಲ ಕೈಟು. ತೋಜಿದ. ಛೇ, ಆ ಕುಂಟಾಂಡಲ ಯಾನಾತುಂಡ. Yaksha Telike. This program is sponsored by Northern Sky, JV Building Opposite, Government College, Hampankatta, Mangalore. Powered by M. Sanjeev Shetty Silks and Readymates, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Nemita, Mangaluru, Agri Enterprises, Electronics and Furnitures, and Rohan Corporation, Rohan City, Vijay, Mangalore. ಯಕ್ಷ ತೆಲಿಕೆ. ಜಯತು ವಾರಣವದನ ಜಯತು ವಿಘ್ನವಿಹರಣಾಯ ಆಯ ಆ ಆ. ಜಯತು ವಾರಣವದನ ಜಯತು ವಿಘ್ನವಿಹರಣ ಜಯತು ಪಾರ್ವತಿ ತನುಜ ಜಲಜಾತ ತೇಜ ಜಯತು ವಾರಣವದನ ಜಯತು ವಿಘ್ನವಿಹರಣ ಜಯತು ಪಾರ್ವತಿ ತನುಜ ಜಲಜಾತ ತೇಜ ಜಯತು ಸಜ್ಜನ ಪೋಷ ಜಯತು ಸುಂದರ ವೇಷ ಜಯತು ಸಜ್ಜನ ಪೋಷ ಜಯತು ಸುಂದರ ವೇಷ ಜಯತು ಕಲಿಮಲ ನಾಶ ಜಯತು ಜಗದೀಶ ಜಯತು ಮೂಷಿಕ ವಗನ ಜಯತು ಚಿಂತನ ಗಗನ ಜಯತು ವಿದ್ಯಾದಾತ ಜೀತ ಕಾಮ ಜಯತು. ಭಾರಿ ಗೌಜಿಡಾನಿ ಬತ್ತೆರೂರು ಬುಡುದುಲಾ, ಭಾರಿ ಗೌಜಿಡಾನಿ ಬತ್ತೆರೂರು ಬುಡುದುಲಾ, ತೇರು ನೇರಿನ ಸರು ದೇವರು ದಿಪ್ಪು ಕೊರ್ತೊಡು, ಆ ತೇರು ನೇರಿನ ಸರು ದೇವರು ದಿಪ್ಪು ಕೊರ್ತೊಡು. ಆ ಆ ಆ ಆ ಆ. ಕಾರು ಬಚಿದು ಉಂತಿರ ಪೊಸ ಊರ ಸೀಮೆಡು, ಕಾರು ಬಚಿದು, ಕಾರು ಬಚಿದು, ಕಾರು ಬಚಿದು ಉಂತಿರ ಪೊಸ ಊರ ಸೀಮೆಡು, ಸಾರ ಸಾರ ಪಣವು ಮಲ್ಪು ನೊಂಜಿ ಅಂಗಿಡು, ಸಾರ ಸಾರ ಪಣವು ಮಲ್ಪು ನೊಂಜಿ ಅಂಗಿಡು. ಬಾರಿ ಗೌಜಿಡಾನಿ ಬತ್ತೇರೂರು ಬಿಡುದುಲ, ತೇರು ನೇರಿನ ಸರುದೆ ಬಿರುದಿಪ್ಪು ಕೊರ್ತುಡು ಬತ್ತೇರು. ಓ ಮಾದೇಶ. ಬಚ್ಚಿನ ಮಾರೆ. ಬಚ್ಚಂದೆ ಜೀವ ಉಂಟು. ಒಬ್ಬ. ಎಂಕ್ ಇಡೆ ಎತ್ತುದಾನಕಂದು ಊರು ಉದ್ದೆ ಅಂತ ಜಾಗ. ಸುರುಟೆ ಬಚ್ಚಿನೆ. ಸುರುಕೆ ಕಾರ್ ಬಚ್ಚಿಡಿ. ಕಾರ್ ಬಚ್ಚ, ಕಾರ್ ಬಚ್ಚ ಅಂತ ಮುಳು ಜೀವನೇ ಬಚ್ಚದಲ್ಲಿ. ಅಂದ. ಖಾಲಿ ಕಾರ್ ಒಂಜಿ ಬಚ್ಚುಡ. ಹ್ಮ್ ಹ್ಮ್. ಅಂಚ. ಕಾರ್ ನಡತದ ಬಚ್ಚಿನ ಮಾರೆ, ಬಚ್ಚಿನಂಡ ಸಪರಾತ್ರಿಂದ ಅತ್ತಿ. ಆ, ಅಂಚ. ಅಂದು. ಅತ್ಯ ಮಾದೇಶ. ಓ. ನಮ್ಮ ಊರು ಬುಡ್ದು ಒವ್ವೋ ಒಂಜಿ ಊರು ಬತ್ತು ಉಂತುದ. ಅಂದು. ಒಂದು ಊರು ಉಂದುಲ ಅಂದ ಜಾಪುಜಿ. ಗೊತ್ತಿಜ್ಜಿ. ಆಂಡ ನಮ್ಮ ಬತ್ತದ ಉದ್ದೇಶದಾದ? ದಾದಾವು? ನಂಕೊಂಜಿ ಬೇಲೆ ಆವಡು. ಕಾಸು ಮಲ್ಪೋಡು. ಅತ್ತ. ಹ್ಮ್. ತೆರಿನಕ್ಲೊಂಜಿ ಬಂದ್ ಪಾತೆರ ಬಂತೆರಿಗೆ. ತೆರಿನಕಲು ಕಂಡಾಟೆ ಬಂತೇರ್ ಮಾರೆ, ನಿಕ್ಕೆಂಚಿನ ಗೊತ್ತು ನೈನ್ ಬಾಣೆ. ಏನಂಡ ಒಂಜಿ ಒತ್ತಿಪುಡಿ. ಎಂಚಿನವು? ಉದ್ಯೋಗಂ ಪುರುಷ ಲಕ್ಷಣಂ. ಉದ್ಯೋಗಂ ಪುಚ್ಚ ಲಕ್ಷಣ. ಪುಚ್ಚ ಲಕ್ಷಣ ಮತ್ತು ನಾಯಿ ಲಕ್ಷಣಂ, ಪುರುಷ ಲಕ್ಷಣಂ. ಅಂಚ ಬಂಡ. ಆನ ಆಂಜನಕ್ಲು ಬೆಂದದ ಬದುಕೊಡು. ಹ್ಮ್, ಬೆಂದಿರಿಡ್ ಬದುಕೋಡು. ಬೆಂದಿಡತ್ತು ದೆಟ್ಟು ಗುಡ್ಡೆಡು ಬದುಕೊಡು ಬೆಂದದು. ಬೆಂದಿದ. ಹೆಚ್ಚಿನ ಸೊಂದು ಪಂತಿನ ಬೇಲೆಜ್ಜಂದನೇ ಪಂತಿನ. ಆದಿಪೋಡು ಆದಿಪೋಡು, ಬೇಲೆತ್ತನಾಂಡ ಬೇಲೆಗೆ ಹೋಯಿನ ಪುರುಷ ತುಪ್ಪು ಜಬಕಾಯ ಬರಿದು ವಾಡ್ನು. ದೆನ್ನೆಯಪ್ಪ ಬರೆಪುಡು. ಅಂದು. ಎಂಚಿನ ನಾಡು ತುಲ ಎಂಕೊಂಜಿ ಮದಿಮೆ ಆತನ. ಒರ್ತಿ ಬುಡೆದ್ದಿಲ್ಲ ಅದು. ಅಲ್ಲ ಒಂಜಿ ಕಿರ್ಕಿರಿ ತಡೆರ ತೀರಂದೆ ನಾನು ಈ ಊರುಡೊಂಜಿ ಬೇಲೆ ತಿಕ್ಕುಜಿಂದು ಗೊತ್ತಾದು ನಿಂಡ ಬತ್ತೆನ್ನ ಸಮಸ್ಯೆನು ಮಂಡೆ. ಇತ್ತೆ ಬುಡೆದಿನ ಮಂಡೆ ಚೋಡಿ ಬೇಲೆ ಬಿದ್ದಾಡ್ನ ತಾ. ಬೋಕ ನಿಕ್ ಮದಿಮ್ಮೆ ಆತು ಜತ. ಜಿ, ಜಿ, ಜಿ. ನಿಕ್ಕ ಇದು ವಿಷಯ ಎಂಚ ಗೊತ್ತಿಪ್ಪುಣೆ? ಆತ. ಈಲೊಂಜಿ ಮದಿಮ್ಮೆ ಆವಡು ಮಗ, ಅಪ್ಪಗ ನಿನ್ನ ಮರಲು ಬುಡ್ಪು. ಮದಿಮೆ ಮದಿಮೆ ಆಪುಜೇನು? ಹೌದು. ಅಂದ್ರೆ ಈ ಆತತ್ತ. ಆ? ಈ ಆತತ್ತ, ಈ ನೀನನ್ನು ತೂದೆ ಹೆಂಗ್ ಮಂಡೆ ಚಾತ್ ನಾನು ನನ್ನ ದಯ ಮದಿಮೆ ಆಪುನು ಮಾರೆ. ಅಂಚ. ಅಂಚ. ಹಾ. ಅಂಚ ಅಂದೆ. ಇತ್ತ ನಂಕ್ ಇಲ್ ಮರ್ಯಾದೆ ತಿಕ್ಕೊಡ್ದಂಡ ಕಾಸು ಬೋಡು. ಕಾಸು ಬೋಡು. ಕಾಸು ಇಜ್ಜಿಂದ ಈ ಸರ್ತಿ ನಂಕ್ ಮರ್ಯಾದೆ ಇಜ್ಜಿ. ಹಣ ಇಲ್ಲದ ನರಮಣಿ ಪುನಕ್ಕಿಂತಲೂ ಕಡೆ. ಹೌದಲ್ಲ? ಒಂಜ ಕನ್ನಡ ಬರೋಡು ಜನ ತುಳುಟ್ಟು ಬರೋಡು. ಅತ್ತತ್ತು ಪುನೋರ್ದಲ ಕಡೆ ಅಂದ್ ಕಾಸಿದ್ದ. ಹಾ, ಅಂಚ ಅದು ಇತ್ತೆ ನಮ್ಮ ಬೇಲೆ ನಾಡೊಂದು ಬರ್ತಾನೆ. ನಿಕೊಂಜಿ ವಿಷಯ ಗೊತ್ತುಂಡ? ಪುನೋನಂಡ ನಾರು ಜನ ದೇರ್ ತೊಂಬುದು ಬರಿಕ್ ಪಾಡುವಿರು. ಅಂದಬೋ. ಕಾಸಿದ್ದ ನರಮಣಿ ಒಂಜಿ ಮಾರ್ಗ ಹುಷಾರಿದ್ದ ಪೂರ ದೇರ್ಪುರ ಬಾಬುಜೇರು. ಆತ. ಓಕ. ಭಾರಿ ಬಂಗ. ಪುನಃ ನಾನು ಅಂಗಿದೆ ಎತ್ತದ ಪೊರ್ಲುಡು ಕ್ರಮೊಟ್ಟು ಬತ್ತೊಂಬ ಜೇಬುಡಾದು ಅಂಚ. ಅಂಚ ಇತ್ತೆ ಬೇಲೆ ನಾಡೊಂದು ಬತ್ತಾನೆ, ಮೂಲ ನಂಗೆ ಬೇಲೆ ಕೊರ್ಪುನಗ್ಲು ಯಾರುಲ್ಲೇರು ಮಾದೇಶ. ಪೇರ್ ಮಾರೆ, ಬೇಲೆ ಕಾಲ್ ಪೋರೋಡು ನಮ್ಮ ಕಲ್ಪೊಡೆ. ಕಾಲ್ಪೆರೆ ನಂಗೆ ಬರಾವು ಬೋಟೆ. ಬರವ್ ಓಡಿಯರೆ ಸಾಲೆ ಕಾಡ ಪುಂಡ ಬೀಜದ ವಾಡಿರ್ ಗುಳ್ಳಿಯರೆ ಅಡ್ಡ ಬುಕ್ಕ ಓಡಿ ಬರವ್ ವರ್ ಪುಂಡ. ಅಪಗ ಬಂಗಲ ಎತ್ತಿನ ನೋಡಕ. ಬಂಗ ಕರ್ಮ ಇತ್ತಿನಿ ಅಪಗ ಇತ್ತೆದಾತ್ ಬಂಗ ಅಧ್ಯಾನ ಬಂಗ ಇತ್ತೆ. ಆತ. ಬೊಕ? ಇತ್ತೆ ನಿಜವತ್ತು ತುಲ ನಮ್ಮ ಎಲ್ಲಿ ಎಪ್ಪನಾಗ ನಂಗೆ ಹೂವಲ್ಲ ಸಮಸ್ಯೆ ಇತ್ತಿಲ್ಲ. ಇಜ್ಜಿ. ಅಪ್ಪೆ ಮೇತ್ ಬಂಗೋಡ ಅಲ್ಲ, ನಂಕೊಂಜಿ ಬಂಜಿ ದಿಂಜ ಇತ್ತೆ ಇತ್ತೆ ತುಲಗೆ ನಮ್ಮ ಮಲ್ಲೆ ಇಬೊಕ ನಂಗೆ ಗೊತ್ತಾಪಣೆ. ಗೊತ್ತಾಪುನ. ನಮ್ಮ ಅಪ್ಪೆಮ್ಮೆ ಏತ್ ಬಂಗ ಒತ್ತಿಪ್ಪೇರು. ಅಂದ್. ಹೆಚ್ಚಿನ ಅವ್ ಮತ್ತ ಅಂಚನೆ ಮರೆ, ಎಲ್ಲಿ ಎಪ್ಪುನಗ ತುಲ ಎಲ್ಲಿ ಎಪ್ಪು ಅತ, ಎಲ್ಲಿ ಎಪ್ಪುನಗ ನಮ್ಮ ಬುರ್ಚು ಬುರ್ಚು ಬಂಡಲ ಏತು ಪೊನ್ನುಲು ಕೈತಡೆ ಬತ್ತುನು ಬರ್ಪುನು ಇಂಚ ಪತೊಣ್ಣು ಮುತ್ತ ಮಾತ ಕೊರ್ಪುನು. ಇತ್ತೆ ಮಲ್ಲೆ ಆತು ಜನ ಬೋಡು ಬೋಡು ನಂಡಲ ಒಂಜಿಲ ಅರ್ಪು ಜನ ಕೈತಡೆ. ಮೂಲು ಬಂಜಿಗೆ ತಿನಿಯರೆಜ್ಜಿಲ್ಲ ಯಾರುಲ್ಲ. ವಿಷಯ ಅಂಚ. ಆಯೆ. ಎಲ್ಲಿ ಇಪ್ಪುನಾಗ ನಮ್ಮ ಬೊರ್ಚಿನ ಮಂಡಲ ನಂಗೆ ಕೆಲವು ಕೈತಡೆ ಅರ್ಪುನು. ಅಲ್ಲ. ಮಲ್ಲೆ ಬೊಕ್ಕ ಬೋಡು ನಂಡಲ ಅರ್ಪುಜಿ. ವಿಷಯ ಅಂದವು. ಬೊಕ? ಎಲ್ಲಿ ಎಪ್ಪನಾಗ ನಂಗೆ ಕೈಟ್ ಕಾಸು ಕೊರ್ಪುನಾಗಲ ಏತು ಜನ. ಏತು ಜನ. ಇತ್ತೆ ಏರಲ್ಲ ನಿಕ್ ಬೋಡಾಂದ್ಗೇನು ಏರ. ಕಾಣಿಜೇರಪ್ಪ. ಅತ್ತ. ಅಂಚ ಇತ್ತೆ ವಿಷಯ ಅಂದೆ, ಮೂಲು ಏರ ಪಂಡೆ ತಾರಿ ಏರ ಒಂಜಿ ಬಾರಿ ಮಲ್ಲ ಜನ ಉಳ್ಳೇರಿಗೆ. ನೀರು. ಇಂಚಿನ ಗುರುವ ಪಂಡಿದ್ದ. ಗುರಪೆ. ಆರ್ಧ ದಲ ಪಾತೆಂದ ಒಂಜಿ ಬುಡಾರೆಲ್ಲ ತಿಕ್ಕು, ಬೇಲೆಲ್ಲ ತಿಕ್ಕು. ನಿಜವಾದ ನಂಗೆ ಸುರುಕು ಇಲ್ಲ ಅವಡೈನೆ. ಒಂದ್ ಬುಡಾರ ನನ್ನ ಬೇಲೆ ನಾಡೊಂಬ ಆಪುಂಡು. ಅಂದ್ ಬೇಲೆ ದಲ್ಪ ಏನ್ರ ನಿಗ್ಲೆಗ್ ಇಲ್ಲೋಳು. ಇಲ್ಲೋಲು. ಇಲ್ಲ. ಇಲ್ಲ, ನಮ್ಮ ಬತ್ತನಾಗ ನಿಕ್ ಬೇಲೆ ಎಂಚಿನ ಇಂದು ಸಮಸ್ಯೆ ಇತ್ತೆ. ಅಂದ್. ಇತ್ತೆ ಎಂಚಿನಲ್ಲ ಒಂಚಗದಲ್ಪ. ಐಕೆ ಅಮ್ಮೆ ನಿಜವಾದುಂಡದ ಮುಕ್ಳಿನ ಮತ್ತ ತುನ ನಂಜಾಪುಂಡು. ಮುಕ್ಕಳ ಮತ್ತ ಅಮ್ಮೇರು ಸುರೂಕು ಬೋಡೈನತ ದುಡ್ಡು ಮಲ್ತದ್ದು ಬುಕ್ಕ ಮುಕ್ಳೇನು ಪುಟ್ಟಾಯಿ. ಎನ್ನ ಅಮ್ಮೆ ನಾನು ಸಾಲೋಡಿ ಬಿಟ್ಟಾದಿನ. ಅವಂಚಂಡಿ. ಬಯಕೆಗೆ ಮಲ್ತನ ಸಾಲನೆ ಕೊರ್ತುಜಿಗೆ. ಅಂದ ಐಕದು ಮದಿಮೆ ಮಲ್ತನ ಸಂದಾದೇರ. ಅವಕ ಸಂದ ಅದು ಪೇರು ಇದಿನ ಬಯಕೆ ಸಾಲ ಹೊರ್ತು. ಅವು ಮದಿಮೆದೇನು ಬಯಕಿಗೆ ಸಂದಾಯಿನ ಆದಿಪ್ಪು. ಬಯಕೆದ ಬಾಕಿ ಮಲ್ತದ ಇನ್ನು ಬಾಲೆ ತುಟ್ಟಲು ಓಡ್ತೀರಿ. ಅಂಚ ಮುಕ್ಲೆಗ್ ಮಾತ ತುಲ ವ್ಯವಸ್ಥೆ ಮಲ್ತದಿತ್ತೆ ಅವರಗಳಿದ್ಯೆ. ಅದ್. ನಂಗೆ ಅಂಚತ್ತು ನಂಗೆ ನಾನು ಸುರೂಡ್ದು ಇಲ್ಲ ಅವಡು ಸುರೂಡ್ದು ಮದಿಮೆ ಅವಡು ಸುರೂಡ್ದು ಜೋಕ್ಳು ಇನ್ನು ಮಾತ ಬೋಡ ಮಾರೆ. ಮದಿಮೆ ಆಯ್ಬೇಕು ಸುರೂಡ್ದೆ ಜೋಕುಲ. ಮರಲೇ ಪಾತೇನ ಜಾಗೃತಿ. ಬೊಕ ಒಂಜಿ ಅಂಚ ಸುರೂಡ್ದು. ಅಂಚತ್ತು ಮಾರೆ ಸುರೂಡ್ದೆ ಅವಡು ಒಂದು ಮಾತಲ್ಲ. ಮೂಲಿ ಮಂಡೇ ಚರಿ ಪ್ಲಗ ಮಾತ ಬೇತೆಲೆ ಇಲ್ಲ ಎಂಕ ಮದಿಮೆ ಆತು ಜಾ. ಮದಿಮೆ ಆಯ್ನಡು ಅಂಚ ಪನ್ನತ್ತ ತುಲ ಸುರೂಡ್ದು ಜೋಕ್ಳು ಸುರು ಮದಿಮೆ ಅವಡು ಅವು ಮಾತ ಬುಕ್ಕ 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 ಅವನು ಬೋಡು. ಇತ್ತ ಐಕು ದುಂಬು ಸುರುಕು ಪಣವ ಅವಡು. ಪಣ ಹೊಡೆದಂಡ ಇಲ್ಲ ಅವಡು. ಇಲ್ಲ ಅವ್ರು ನಂಡ ನಂಗೆ ಬೇಲೆ ತಿಕ್ಕೋಡು. ಬೇಲೆ ತಿಕ್ಕೊಡ್ದಂಡ ಇಲ್ಲಿ ಓಡು. ಅಪ್ಪ ಸುರುಕು ಇಲ್ಲೇ ಅಲ್ಪ. ಸುರುಕು ಇಲ್ಲಿ ಮಾಡ್ಕೊ ಇಲ್ಲಿ ಮಾಡ್ಕೊಡ್ದಂಡ ಬೇಲೆ ಓಡ್ಚ. ಸುರುಕು ಬೇಲೆ ನಡ್ಗ. ಅಪ್ಪ ಇಲ್ಲಿ ಓಡ್ಚ. ಮರದೆಲ್ಲ ಕತಾರಲ್ಲ ಹೇಳಟ. ಮರ್ಲೆ can ಬಾತೇರ್ ನೀ ಬಾತೇರ್. ಓಲ ಒಂಜಿ ನಿಗಂಟು ಬಣ್ಣ. ನಿಗಂಟು ಇಂಚಲ ನಮ್ಮ ಮುಕುಲ್ ನೇರಿನಲ್ಲಿ ಇಲ್ಲ ಅಲ್ಬೋದು ಕುಳ್ಳುಗ. ಏರ್ನೆ ನಮ್ಮನ್ನು ಕುಲ್ಲವೇರ. ಏನಲ್ಲ ಕುಲ್ಲವೇರು. ಏನಲ್ಲ ಕುಲ್ಲವೇರ ಎಂಕ ನಿನಾನು ಏನಲ್ಲ ಈತು ಬೆದಂಬತ್ತೇರೆ. ಪೆದಂಬು ಓಲು ಮಾರೆ ಯಾನ್ ಎಂಚಿನ ಮನೆ ಅಕ್ಲೇನ್ ಪಿದಾಯಿ ಬಾರ್ದು ಕುಳ್ಳುಗ ಅಂದತ್ತು. ಬೊಕ. ಒಂಜಿ ಬಾಡಾಯಿ ಕಾಣ್ಲ ಒಂಜಿ ಕೋಣೆ ಕೇನುಗ ಮುಕುಲ್ ಮುಕುಲ್ನ ಮತ್ತ ಇಲ್ಲು ನೀಲಿ ನೀಲಿ ಇಲ್ಲು ಮಾರೆ ಮೂಜಿ ಮೂಜಿ ಜಪ್ಪುನ ಕೋಣೆ ಎತ್ತನ ಅಟ್ ಒಂಜಿ ಕೋಣೆ ನಂಕ್ ಬಾಡಾಯಿಗೆ ಕೊರೆಯರ. అందుకే ಕೆಲವು ಮಲವಲ್ಲ ಇಲ್ಲಿ ಕಾಟೊಂದು. ಮಲ್ಲ ಮಲ್ಲ ಇಲ್ಲು ಕಟ್ಟನೆ ಬಾಟೆಗೆ ಊರಿಗೆ ಕಟ್ಟುನ. ರಡ್ಡು ಮಾಲಿಗೆ ದಗೆ. ರಡ್ಡು ಮಾಲಿಗೆ ಅದ ಅಂದ ನಿಕ್ಲು ಮುರಿಯದಿದೆ ಉಂತಾಲೆ ಅಣ್ಣ ಇನ್ನ ಅರ್ಧೋಡು. ಎಂಕೊತ್ತು ಎಂಕ ಆರು ಮಣ್ಣಿ. ಆರು ಮಸ್ತು ಅನ್ಪೇರಿ ಬೊಕ ಆರು ಮುರಾಣಿ ಅಂಡ ಬಂತೇರಿ ಈ ಪರ್ದು ಪರ್ದೆ ಇಂಚಾತನಿಂದ ನಂಬುವಾನೆ ಒತ್ತೊಂಡ್ ಬಾಣ ಇದ್ಯತ ಆರು ಬಣ್ಣಿನ ಮಾತಕ್ಕೆ ನೋಡ್ಚಿ ಹಾ. ಇತ್ತೆ ಅಪಗ ಮುಗುಳ್ಟೆ ಇಪ್ಪು ಒಂಜಿ ಕೋಣೆ. ಅಕ್ಕಲ್ದ ಕೋಣೆ ಒಲ್ಪ ಕೊರ್ಪು ನಕ್ಲ. ನಂಗೊಂಜಿ ಕತ್ತಲೆ. ಅಣ್ಣ ಅನ್ನಡ ಉಂಡ. ಓ. ಈರ್ಡ ಉಂಡ. ಉಂಡು ಕೊರ್ಪುನಜ್ಜಿ. ಈರೆಗೆ ಆರೆಗೆ ಕೊಡಿ ಯಾರು ಗೊತ್ತುನು ಕೋಣೆ. ಹಾ ಅವ್ವೆ. ಈರ್ಡಣ್ಣ ಎಂಚಿನ ಹೋಗಿ ಹಾ. ಆ ಕೊರ್ದಾತ. ಕೊರ್ತೆ ಆತನ ಕೊರ್ತೆ ಅಲ್ಲಿ ಮುಗಿದು ಮುಗಿಪು ನೋಡಿ. ಮುಗಿಪು ನಾವು ಇನ್ನು ಮುಕುಲ ಒಂದು ಸಾವಸನೆ ಬರ್ಚಿ ನಮ್ಮ ಸೀದಾ. ಮುಕುಲ ಸಾವಸನೆ ಬುರ್ಚಿ ನಂಕ್ ಮುಕುಲ ಮತ ಸಾವಸನೆ ಬುರ್ಚಿ ನಂಕ್. ಇಂದು ಗುರುವಪ್ಪ ನಿಂದುಲೆ ತಾನ ಗುರ್ತೋಣ ನಿಕ್. ಉರುವಪ್ಪನರು ಉರುವಪ್ಪನರು ಏರ್ ಮಾರ್ರೆ. ಉರುವಪ್ಪನಿ ನಿನ್ನ ಸಿದ್ಧಿಯಮ್ಮಿ. ಉರುವಪ್ಪನೆ. ಗುರುವಪ್ಪನ್ನೇ. ಗುರುವಪ್ಪನ್ನೇ. ಹಾ. ಆ. ಇತ್ತಲ್ಲ ಜನ. ಗೊತ್ತಾಂಡು. ಹಾ. ಎಂಕ ಗುರ್ತೋಲ್ಪಾರ್ದು ಮಾರ್ರೆ ಯಾನ ನಿನ್ನೊಟ್ಟಿಗೆನೆ ಬತ್ತನತ್ತೈತೆ. ವಿಷಯ ಇತ್ತೆ ನಮ್ಮ ಇಂಚ ಯಾರು ನಾಡ್ನಂಚ. ಎಂಚ ನಾಡ್ನೆಂಚಿನ ಓ, ಲೆತ್ತೊಂಬು. ಅಲ್ಪನಾಡು, ಓ, ಅಲ್ಪನಾಡು. ಗುರಪ್ಪನ ಅಲ್ಪನಾಡು ಅಲ್ಲ. ಮುಲ್ಪ ನಾಡ್ಯರೆ ಮೂಂಕುತಿ ಬಿರ್ಕುದಿನ ಎಂಕಲ್ ನಾವು. ಆರು ಬೂರ್ದು ಹೋತೇರ. ಗುರಪ್ಪಣ್ಣ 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 ಅಂದಲೇ ತಂಪೋಯಿ. ಹಾ. ಏರಲ್ಲ ಒರಿ ಓಪನ ಏನ. ಅಂದು ಬೊಕ ನಡುಟು ಏರೆಲ್ಲ ತಿಕ್ಕನಗಲ್ಡ ಏನ್ಕ. ಏನ್ಕ? ಮುಳ್ಳು ಬಾಡಿಗೆದ ಇಲ್ಲು ಕೊರ್ಪುನ ಗುರುವಪ್ಪಣ್ಣ ಏರು. ತಿಕ್ಕನಕಲ್ಡ ಕೆಂಡ ನೀರು ಏರಲ್ಲ ಸಾಯ್ಬೇರು ದಿಕ್ಕೇರು ನಾರ್ದಗೆ ಗುರುವಪ್ಪಣ್ಣ. ದೇವರ ಗುರುವಪ್ಪಣ್ಣನ ಗುರ್ತ ಉಂಡ ಅಂತ ಗುರ್ತೊಂಡ ಅಂದ್ ನಂಪೋಯ್ ಅಪ್ಪ ಗುರುವಪ್ಪಣ್ಣೆ ಕೋಣೆ ಕೊರುವೆ ಒಂಜಿ ವಿಷಯ ಅಂಬ್ಯ. ಓ. ಈತೆ ಇಲ್ಲಲ್ಲಿಡ್ದು ಬುಡೆ ದಿನ ಅಲ್ಪ ಉಂತಾದ್ ಬೈದತ್ತ ಈ ನನ್ನ ಇತ್ತೆ ಫೋನಗು ಞಾಜಿ ತಿಂಗಳು ಕರೆಂಡರ ಮಲ್ಲೆ ಒಂಚೂರು ಕಾಸು ಪತ್ತೊಂದೇ ಪೋಡು. ಇಬ್ಬಿ. ಹಾ. ಎನ್ನ ಬುಡಿದಿನ ಚೊರಕ್ಕೆ ತಾನು ಬರ್ತೀನಿ. ಆ, ದಯ ನಾನ ಪಂಡ. ಕಾಸು ಆವಂದೆ ಬೋವೆ. ಪೊಂಜನಕ್ಲು ನಮ್ಮಡ ಕಂಡನೆಡ ಕಾಸು ತಿಂದು ಗೊತ್ತಲ್ಲ ಪೊಂಜನಕ್ಲು ಮಲ್ಲ ಜನ ಅಪ್ಪನೆಂಚ ಹೌದಾ? ಇವಂತ ದುಡ್ಡು ಬತ್ತಂಬೋಡು ಯಾನ ಆಜಿ ತಿಂಗಳು ಬೆಂದು ನಿಲ್ಲ ಬೋಡಣ ಅಂತೆ ನಿಕ್ಕೆ ಕೊರ್ಪೆ ಬುಡೆದ್ದಿ ನಂಕ್ ಬೋದೊಂಡಂಬಿಯಾ ನಿಕ್ ಎಂಕ್ ಬೇತೆ ಬೇತೆ ಬೋದೊಂಡ ಯಾನ್ ಉನ್ಪುನೆ. ಬೋದತ್ಯ ಬೇದ. ಹಾ ಯಾನ್ ಉನ್ಪುನೆಟೆ ಅರ್ಧ ನಿಕ್ಕೊರ್ಪೆ. ಆ. ಎನ್ನ ಬಟ್ಟಾಲೆ ನಿನ್ನ ಬಟ್ಟಾಲೆ. ಆಂಡ ಎನ್ನ ಬುಡೆದ್ದಿ ಎನ್ನ ಬುಡೆದ್ದಿ ಈ ಬಟ್ಟಾಲ್ಡು ಕೊರು ಅಡ ಬುಡೆದ್ದಿಡಿ ಎನ್ನ ನಿನ್ನ ಬುಡ್ಚವು ಎನ್ನ ಎನ್ನವೆ. ಅಪಗ ಸಂಬಳ ಎನ್ನ ಎನ್ನ. ಆ, ನಿಕ್ ಜೊಂಡ. ಮರ್ಲ ನಿನ್ನ ಬುಡೆದ್ದಿ. ಗುರುವಪ್ಪೆ ಬಲ್ಪಿಲ್ಚಿ ಗುರಿ ಕಾರಿಸಿ ಬೇಡೆ ಬರುವೆನ ಪೊರ್ತುಡ ನೀ ಆ ಆ ಆ ಆ ಆ ಗುರುವೊಮ್ಮೆ ಬಲ್ಪಿಂಚಿ ಗುರಿ ಕಾರಿಸಿ ಬೇಡಿ ಬರುವೆನೆ ಒತ್ತುಡನಿಯೇ. ಕರವಲ್ದಿ ಪತ್ತಿ ಬಂಗಾರ ಸಂಪತ್ತು ಕರವಲ್ದಿ ಪತ್ತಿ ಬಂಗಾರ ಸಂಪತ್ತು ತೆರಿಗೆ ಬದುಕುದ ಬಿಜ್ಜೆನೋ. ಗುರುವಪ್ಪೆ ಬಲ್ಪಿಲ್ಜಿ ಗುರಿ ಕಾರಿಸಿ ಬೇಡ ಮಲ್ಲಕ್ಕಲು ಪೂರ ಬರ್ಪುನ ಕ್ರಮ ಅಂಚ. ಆ ಶೈಲಿ ಶೈಲಿ. ಆ ಶೈಲಿ ಶೈಲಿ. ದೇಖಿ. ಆ ದೇಕಿ. ಆ ಸ್ವಾಮಿ, ಓ ತೆರಿನಕುಲು ಪಣ್ಣೊಂಜಿ ಪಾತೆರ ಏತ ಸತ್ಯ ತುಲಿ. ಹೌದು. ಮಾತು ಬಲ್ಲವನಿಗೆ ಜಗಳ ಇಲ್ಲ, ಹಾ ಊಟ ಬಲ್ಲವನಿಗೆ ರೋಗ ಇಲ್ಲ. ಸರಿ. ಉಂಡ್ರೆ ಏರೆಗ ತೀರುಂಡ, ಹಾ ಆಗ ಸೀಕಿಜ್ಜಿ. ಹಾ ಏರೆಗ ಪಾತೆರಿಯರ ಬರ್ಪುಂಡ, ಆಗ ಕೋಪಜ್ಜಿ. ಅಂದಪ್ಪ. ಇತ್ತೆ ಸೀಕದ ವಿಷಯ ಪಾತಿರ್ನು. ದೇವೇರ್ ನರಮನೆಯಾಗಿ ಏತೇ ಕೊರಡು, ಹಾ ಅಯ್ನ ಅನುಭವಿಪುನ ಯೋಗ ಉಂಡ ಅಂದಿಪ್ಪುನ. ಅವನು ತನ್ನ ಮಕ್ಕಳ ಬೊಡೈನಾತು ಉಂಡು. ಅದ ಅಂಡ ದೇವೇರ್ ಒಂಜಿ ಆರೋಗ್ಯದ ಮಿತ್ತದ ಭಾಗ್ಯ ಬೇತೆ ಒವುಲಜ್ಜಿ ನರಮನೆಯಾಗ. ಅಂದ ಅಂದ ಅಂದ. ಎಂಕಲ ಆರೋಗ್ಯದ ಮಟ್ಟಕ್ಕೊಂಜಿ ಎಂಕ್ ದೇವೇರಡ ಬಾರಿ ಒಂಜಿ ಹಾ ಖುಷಿ. ಅದ ಆರೋಗ್ಯ ಒಂಜಿ ಸರಿ ಕೊಡ್ತು ಒಂಜಿ ನಮಕ್ ಆರೋಗ್ಯದ ವಿಷಯ ದಾಲ ಸಮ ಇನ್ನಿ ಮುಟ್ಟ. ಇನ್ನಿ ಮುಟ್ಟ ಒಂಜಿ ಚೂರು ಹಾ. ದಾಲ. ಹಾ. ಎನ್ಮೆದ ಏಳು ಭಾಗದಾತು ಕೊರತೆ ಬತ್ತಿ. ಅವ್ವ. ವಾರ ಗೊರ ಮಾತ್ರ ಒಂಚೂರು ಸೊಂಟೋಡು ಹಾ ಕೊಲ್ಪು ಊರು. ಆತೆ, ಅವು. ಆತೆ ಆತೆ ಅವು ಬುಡ್ನುಂದ ಬೇತೆ ದಾಲಜ್ಜಿ. ಅಂದಪ್ಪ. ಬೊಕ ಒಣಸಾಯಿ ಕೂಡ್ಲೆ ಒಂಚೂರು ವಾಯು ಬಂಜಿಡ್ ಒಂಚೂರು ದಿಂಜಿದು. ಅವು ಮಾತೆರೆಗಳ ಪೂಜೆ. ಮಾತಾಡಗ್ಲಿಕ್ತನಪ್ಪ ಹೌದಲ್ಲ, ಮಲ್ಲ ವಿಷಯದಲ್ಲ ಜವಂಚೂರು ವಾಯ್ದಪ್ಪ ತಿನ್ನಾಗ ನಮ್ಮ ಆಲೋಚನೆ ಅಲ್ಪಡ. ಅವು ಐತಾದಿಗೆ ಬರ್ಬೋದು, ಐತಾದಿಗೆ. ಅವ್ವಂಜಿ ಬುಡ್ನಂಡತಿ. ಹಾ ಬೊಕ್ಕ ಆರೋಗ್ಯದ ವಿಷಯ ದಾಲ್. ಎಂಕ್ ವಾ ಕೊರತೆಲ್ಲ ಇಜ್ಜಿ. ಆತೆ. ಇತ್ತ ಇಂಚಿಪ ಹಾ. ಕತ್ತಲೆಗೆ ಒಂಚೂರು ದೂರೊಡಿಯರ್ಲ ಬತ್ತ ನಾವು ಒಂಚೂರು ತೋಜ್ಜಿಂದ ಬುಡ್ನ. ಅವು ಕತ್ತಲೆ ತಮ್ಮ ಅಲ್ಲಿ. ಮಲ್ಲೆಜ್ಜಿ ನಮಕ್ ಪಣವಿಜ್ಜ. ಕತ್ತಲೆ ಬಿದೆ ಹೋಯ್ತು. ಆತೆ ಪಿದೈ ಹೋಜಿನ್ನ ಐಡ್ದ ಬೊಕ್ಕ ನಮಕ್ ಆರೋಗ್ಯದ ವಿಷಯ ಉಂಡತಿ. ಹಾ. ಬೊಕ್ಕ ಏರ್ಲ ಪಾತೆರ್ ನಾವು ಒಂಚೂರು ಹಾ. ದೂರೊಡು ಮಯ ಮಯ ಕೆನ್ನಂದ ಬುಡ್ನುಂದಾಂಡ ಬೇತೆ ಒಂಜಿ ದೋಸ ದೇವರ ಆರೋಗ್ಯದ ವಿಷಯ ಕೊಡ್ತಿದ್ದೀರಿ. ಅವು ಗೊತ್ತಾತನದ. ಅನ್ನ ಬೊಕ್ಕ ದಿಂಜ ಒರೋನೆ ಪಾತೆರ್ನಾಗ ದಮ್ಮುಗಟ್ಟದ ಒರೋನೆ ತೆಮ್ಮ ಅವು ಉಬ್ಬೆ ಸೋಡು ಆತಿ. ಅಂದಪ್ಪ. ಅಂದ್ ಅವು ಒಂಜಿ ಬುಡ್ನೊಂಡತಿ. ಹಾ. ಬೊಕ್ಕ ದೇವರ ಆರೋಗ್ಯದ ವಿಚಾರ ಒಂಜಿ ನಮ್ಮ ನೀನಿ ಮುಟ್ಲ ಬುಡ್ದು ವಾಡ್ದಿ. ಆತಿ. ಬೊಕ್ಕ ತಿಂಗೊಳ್ಡು ಒಂಜಿ 15 ದಿನ ಎಂಕೊಂಚೂರು ಜೆಪ್ಪೊಡಾಪುಂಡು ಮೇಯ್ಕೈ ಬೇನಿಡಂದು ಬುಡ್ನ. ಹಾ. ಆರೋಗ್ಯದ ವಿಷಯ ಒಂಜಿ ದೇವೇರ ದಾಳ ಕೊರತೆ ಮಲ್ತಿದ್ದೀರಿ ದಯಬಂಡೆ. ಓ ನರಮ್ಮನ್ಯಾಗ ಆರೋಗ್ಯ ಮುಖ್ಯ. ಮುಖ್ಯ. ನೇ ಎದುರು ತೋಜಿನ ತೋಟ ಏರ್ನ? ಏರ್ ನಾವು. ನಮ್ಮ. ನಮ್ಮ. ಆಮೇಟು ತೋಜಿನ ಕಂಡ ಏರ್ನ? ನಮ್ಮ. ನಮ್ಮ. ಈಮೇಟು ತೋಜುನ ತಾರೆದ ಏರ್ನ? ಅವಳು ನಮ್ಮನೆ. ನಮ್ಮ. ಪೂರ ಎನ್ನಮ್ಮೇರ್ ಮಲ್ತದ್ದು ಈತನಿ. ನಮ್ಮತ್ತ ಬಗ. ಆ? ನಮ್ಮತ್ತ. ನಮ್ಮನ್ನ ಬಂದ ಈರ್ ಪಾಲ್ದೆ ತೊಂದ್ರೆ ಪಾಲ್ಗ ಈರತ್ತು. ಆ. ಪಾಲ್ಗ ಯಾನೆ. ಹಾ. ಅಂಡ ಯಾನ್ ಒಯ್ಯಿಲ್ಲ ಎನ್ನ ಅಂದ ಪನ್ಪುಣ ಕ್ರಮ. ನಮ್ಮ. ನಮಕ್ ಏರಿ ಬನ್ನಾಗ ಒಯ್ನಾನ್ಲ ಕೊನದಾನ. ಅವು ಅದು. ಮುಲ್ಪಾರ್ದ ಪೋನಾಗ ಒಯ್ನಾನ್ಲ ಕೊನಪ್ಪ. ಪೂರ ಮುಡದಿತ್ತು ಹೋಗುದು. ಬೋದೆತ್ತ ಪೋಪು ಜನ. ಹಾ. ಅಪಗ ಈ ಪ್ರಪಂಚಗು ನಮ ಮೂಜಿ ದಿನತ್ತ ವ್ಯವಹಾರಗೂ ಬೈದ. ಆತೆ. ಆ ತಿಪ್ಪುನಾಗ ಬೊಕ ನಮ ನಮ್ಮ ನಮ್ಮ ಎನ್ನ ಎನ್ನ ಎಂಜಿನ ಪನ್ನಿಯರು. ಅಂದಪ್ಪ. ದಾಲ ಪನಿಯರಿಜ್ಜಿ ದಾನೆ ಅಲ್ಪುಡ ಪಲ್ಲೆ. ದಾನೆ. ಗುರುಪುರ ಪನ್ಪುಣಂಚಿತ್ತನ ಪುಣ್ಯ ಭೂಮಿಡು ಹಾ ಗುರುವಪ್ಪೆ ಪನ್ಪುಣಂಚಿತ್ತನ ಪುಣ್ಯ ಪುರುಷನ ಹಾ. ಜನನ ಹಾ. ಇನಿಡ್ದು 38 ವರ್ಷದ್ದು ದುಂಬಾಂಡು. ಆತನತ. ಆ ಮಗೆ ಯಾನೆ. ಓ ಯಾನಿ ಏರ ಬೇತ ಸ್ವಾತಂತ್ರ್ಯ ಹೋರಾಟಗಾರ. ಸ್ವಾತಂತ್ರ್ಯ ಹೋರಾಟಗಾರಿ ಸೈತನೆ ಯಾನತಿ ಆಂಡೆ. ಹಾ ಎನ್ನ ಜನನಾಂಡ ಹಾ. ಎನ್ನ ಜನನ ಒಂಜಿ ಆ ಲಕ್ಷಣ ತುಲೆ ಯಾನು ಪುಟ್ನಗನೆ ಬಾರಿ ಲಕ್ಷಣ. ಆತ. ಎಂಕ ಅವು ಅಮ್ಮೇರ್ ಪನು ಅಂತೆ. ಒಂಜಿ ಬಣ್ಣನೆ ಬಂದ್ಬಿದೆ. ಅಂದ ಅಂದ ಅಮಾಸೆ ದಾನಿ ಪುಟ್ಟುದು ನಗೆ. ಹಾ ಗೊತ್ತ. ಏನ್ ಪುಟ್ಟಿ ಕೂಡ್ಲೆ ಅಪ್ಪೆ ತೀರಿಯರಿಗೆ. ಹಾ? ಬಾರಿ ಲಕ್ಷಣಗೆ ಯಾನ ವಾ ಅಪ್ಪಗಡ್ದ. ಲಕ್ಷಣ ಮಾರ್ರೆ. ಇದ ಮುಟ್ಟಲ ಯಾನ್ ಬಾರಿ ಲಕ್ಷಣಗೆ. ಪುಟ್ಟಿ ಬೇಟಿಗಿಲ್ಲ ರಿಸೀವ್ ಬಂದ ಲಕ್ಷಣ. ಲಕ್ಷಣ ಬಂದ ಅಪ್ಪೆಗೆ ಹಾ. ಆರ ಹಿಡಿದು ದುಂಬೆ ತೀರೋಡೊಂದಿತ್ತೆರಿಗೆ ಅರೆ ಬೊಕ್ಕ ಏನನ್ನ ಪೆದ್ದಂದ ತೀರ್ಲೆಕ್ಕ ಇಜ್ಜತೆ. ಪುರ್ಸೊತ್ತಿಜ್ಜಿ. ಪುರ್ಸೊತ್ತಿಜ್ಜಿ ಅಂಚ ಅದು ಪೆದ್ದದೆ ತೀರಿಯರು. ಹಾ. ಅರೆ ಕೊಂಜಿ ಮುಕ್ತಿ ಅಂಡ. ಆತೆ. ಯಾನ ಪೆದ್ದದ 1.5 ವರ್ಷ ಇಪ್ಪೊಡು ನನ್ನ ಅಜ್ಜಿ ತೀರಿಯರು. ಇಂಚಿನ ಒಂಜಿ ಲಕ್ಷಣದ ಬಾಲೆ ತುಲಿ ಆಂಡ. ಹಾ. ಎಂಕ 18 ವರ್ಷ ಆವೊಡು ಅಂಡ ಎನ್ನ ಅಮ್ಮೇರ್ಲ ತೀರಿಯರು. ಆ ಬಾರಿ ಒಂಜಿ ಲಕ್ಷಣ ಯಾನು. ಅಂದಪ್ಪ. ಆಂಡತಿ ಅಂಚ ಊರ್ದಕುಲು ಪೂರ ಪಂಡೇರು ಗುರುವಪ್ಪಣ್ಣ ಇರೆಗ್ ಏರ್ಲ ಇಜ್ಜೇರಿಂದ ಇರ್ದಾಲ ಮಂಡೆ ಚಾಲ್ ಪೋಡ್ಚಿ. ಹಾ ಇರೊಂಜಿ ಮದಿ ಮ್ಯಾಲೆ. ಅವ್ವಾತಿ. ಬೊಕ ಎಂಕ್ ಐಟ್ ಪುರದಾಲ ಒಂಜಿ ಆತ ಮಲ್ಲ ಒಂಜಿ ಉಮೇದಲ ಇಜ್ಜಾಂಡ್. ಊರ್ದಾಗ್ಲೇ ಓಡೋದು. ಬೊಕ ಊರ್ದಕುಲು ಬೊಕ ಆಡೆ ಅಕಲೆಗ್ ಬೇಜಾರಾಪುಂಡು. ಅಂಚ ಒಂಜಿ ಮದ್ಮೆ ಮಲ್ತೆ. ಅಕುಲು ಪಂಡೇರು ಪನ್ನಿಯರ್ಲ ಪಂತೇರು ಈರ್ ಅಕ್ಲೆಗ್ ಮದಿ ಒಂಜಿ ಆಸೆ ಪಾಯಸದ ಒನಸ ದಿಕ್ಕು ಅಂತ. ಆತೆ ಆತೆ ಅಕುಲು ಸುರುಕೆ ಪಂತೇರ್ಲ. ಈರ್ದಾಲ ಮಂಡೆ ಹೆಚ್ಚ ಮಲ್ಪೊಡ್ಚಿ, ಎಂಕುಲು ಮಾತ ಉಲ್ಲ, ಈರ್ ಈರ್ನಾತಿಗೆ ಮದಿಮೆ ಆದ್ ಈರ್ನ ವ್ಯವಹಾರ ಮಲ್ತೊಂದು ಇಪ್ಪುಲೆಂದು ಪಂತೇರು. ಮದಿಮೆದಾನಿ ಅನ್ನ. ಸುಧಾರಿಕೆ ಅನ್ನಂದು ಎಂಕುಲು ಮಾತ ಉಲ್ಲ ಅಂದ್. ಅಂದಪ್ಪ. ಅಂಚ ಮದಿಮೆ. ಮದಿಮೆ ಅದು ಒಂಜೇ ವರ್ಷೋಡಿ ಎನ್ನ ಬುಡೆದಿ ಸೈತಿನ ತಂಬೇರೆ, ಒಂಜೇ ವರ್ಷೋಡಿ ಬುಡೆದಿ ಸೈತೀನಿ. ಅವು ಕಿರ್ನತ್ತ. ಕೆರ್ನತ್ತು ಅವು ಅಲೆಗೆ ವಿಷಯ ಎಂಜಿನ ಗೊತ್ತುಂಡಿ, ಈ ಗೋಂಟು ತಾರಾಯಿ ತಿನ್ಪುಣ ಅಭ್ಯಾಸ ಅಲ್ಲಿ. ಸರಿ. ಗೋಂಟು ತಾರಾಯಿ ಎಂಕಲ್ನ ಇಲ್ಲಲ್ಲಿ ಪೆರ್ಗುಡೆಲ್ಲ ಬರೋಂದಿತ್ತೀನಿ. ಅಂದಪ್ಪ. ನಮಕ್ ಬೋಡೈನಾತ್ ತಾರೆದೈ ಉಂಡತ್ತ. ಈ ಗೋಂಟು ತಾರೆ ಉಂಗರ ಪಾಡ್ನೇನ್ ಪೆರ್ಗುಡೆ ತಿನ್ಪು. ಯಾನ್ ಒಂಜಿ ದಿನ ದಾನೆ ಅಲ್ತೆ, ಒಂಜಿ ರಡ್ಡು ಮೂಜಿ ತಾರಾಯಿಗ್ ಎಲಿಪಾಸನ ಕಲತ್ತದು ಮುಟ್ಟಾದಿತ್ತು. ರಾಮ ರಾಮ. ಪೆರ್ಗುಡೆ ತಿನ್ಪುನು ಎನ್ನ ಮಂಡಿಡು. ಪೆರ್ಗುಡೆ ಓಲ್ ತಿನ್ಪುನು. ಇಂದು ಕೊಟ್ಟಿದ್ದು ತಿಂತೀನಿ. ಲಕ್ಕದ ನಿದ್ರೆ ಹಿಡ್ದು ಲಕ್ಕದ ತೂಪೆ ಬುಡೆದಿಜ್ಜೋಲು. ಛೆ. ಅಟ್ಟಡು ಕುಲೊಂದು ಉಂಬಲು ಗೊಂಟು ತಾರಾಯಿ ತಿನ್ನೊಂದು. ಯಾನ್ ಅಪ್ಪಗನೆ ಪನ್ಪುನ ಅಂದಿತ್ತೆ ಮಾರಾಯ್ದಿ ಎಲಿಪಾಸನ ಪಾಡ್ದನ ತಿನ್ನೋಡ್ಚಿ. ಪನ್ಪುನೆಟ್ ಇತ್ತೆ. ಬೊಕ್ಕ ಅಲೆಗೆ ತಾರಾಯಿ ಪಂಡ ಇಷ್ಟತೆ ಅಂಚ. ಅಂಚ ಬೊಕ್ಕ ಮಣೀತಿಜಿ. ಅಂಚ. ಬೊಕ್ಕ ಪನ್ಕಾನ್. ಬೊಕ್ಕ ಪನಿಯರ ಆಲೆ ಇಟ್ಟಾನೆ. ಆತ. ಎಲಿಪಾಸನ ತಿಂತನ. ಅವ್ವ ಆತಿ. ಅವು ದಿಂಜ ಪೊರ್ತಿಜ್ಜಿಗೆ ಫೋನ್. ಅಂಚ ಕುಡ ಊರ್ದಾಕಲು ಬತ್ತ ಬಂಡೇರು. ಇರು ಒಂಜಿ ಫೋನ್ ಮಂಡೆ ಚಾಲ್ ಪೊಡ್ಚಿ ಇರ್ನದಾಲ ಪ್ರಾಯ ದಂಗದಿಜಿ. ಮರ ಪರಬ್ಬೆ ಅಲ್ಲ ಪುಲಿ ಪರಬ್ಬೆ ಎತ್ತು. ಮದಿ ಮೇಲೆ ಊರ್ದಕ್ಕೆ ಒಂಜಿ ಮನಸ್ಸಾವು. ಅನ್ ಬಾರಿ ಅಂಚ ಕುಡೊಂಜಿ ಮದಿಮೆ ಆಯೆ. ಆತೆ. ಆಯೆ. ಅಲ್ಲ ಒಂಜೇ ವರ್ಷ ಹೊಡ್ತೀರಿ. ಹ? ಅಲ್ಲ ಒಂಜೇ ವರ್ಷ ಹೊಡ್ತೀರಿ. ಒಂದು ತೀರುನೇನೆ ಮದಿಮೆ ಆಪುಂಡ. ಅಯ್ಯ ಬೈಜಿಜಿ ಅಡೆಗೆ ಬುಡಿಯಾನೆ ಎಂಕ ಮದಿಮೆ ಬೊಡ್ಚಿನ. ಆತೆ. ಒಕ್ಕ ಇತ್ತ ಕಂಡ ಬಟ್ಟ ಆಸ್ತಿಲ ಇತ್ತನತ್ತ. ಅಂದಪ್ಪ. ಅಂಚ ನಮ್ಮ ಅಂಬೇರುಲ್ಲೇರತಿ ಪೊರ್ಬುಳು. ಅಂದು. ರೋಹಣೇರು ಆರ್ ಮಲ್ಲ ಮಲ್ಲ ಕಟ್ಟೋಣ ಪುರ ಕಟ್ಟೋದು ಕೊರ್ಪೆರಿಗೆ. ಆಹಾ. ಪೇಂಟೆಡ್ ಅಲ್ಲಿಡ್ ಓಲೊಂದಿಜ್ಜಿ. ಸರಿ. ಲೇಕ್ ಲೇಕದ ಕಟ್ಟೋಣ ಕಟ್ಟೋದು ಕೊರ್ಪೆರಿಗೆ. ಕಡಿಮೆ. ಕಡಿಮೆ. ಅಂದಪ್ಪ. ಅಂಚ ಆರ್ಡ ಪಂಡೆ ಸ್ವಾಮಿ ಮಾತೆರ್ಲ ಕಟ್ಟೋಣ ಕಟ್ಟೊಂದುಲ್ಲೇರು. ಯಾಲ್ನ ಒಂಜಿ ಇಲ್ಲು ಕಟ್ಟುದು ಒಂಜಿ ಬಾಡಿಗೆ ಕೊರೊಂದು ಉಲ್ಲೆ. ಒಂಜಿ ಕಟ್ಟೋಣ ಕಟ್ಟುದು ಕೊರ್ಪಾರ ಅಂತ. ಅಂದಪ್ಪ. ಅಂಚ ಆರು ಕಟ್ಟೋಣ ಕಟ್ಟುದು ಕೊರಿಯರು. ಐಟ್ ಪೂರ ಅವು ಒಂಚೂರು ಪೇಂಟೆದ ಉಲಾಯ. ಆತಿ. ಅಂಚ ಈಮೆ ಇಟ್ಟು ಇತ್ತ ಮುಂದು ಆ ಒಂದುಂಡತ್ತೆ ಕಟ್ಟೋಣ. ಅಂದು. ಉಂದೊಂಬೇರು ಧೀರಾಜ್ಯದ ಕಟ್ಟದನ. ಆರ್ಲ ಎಡ್ಡೆ ಕಟ್ಟೋಣ ಕಟ್ಟುವೆ. ಆರ್ ಕಟ್ಟದನ ಕಟ್ಟೋಣ. ಅಂಚ ಒಂಜಿತ್ತ ಬೇಲೆ ಆಂಡ. ನೆಟ್ಟ ಪೂರ ಆತಂದು. ಆತ. ಪೂರ ಬತ್ತ ಕೇಂದ್ರ ಬಾಡಾಯಿಗೆ ಕೊರ್ಪರ ಅಂದ್. ಬಾಡಾಯಿ ಮಾತ್ರ ಎಂಕ ಅವು ಎಂಜಿನ ಗೊತ್ತುಂಡೆ. ಎಂಚಿನ? ಎನ್ನೊಂಜಿ ಕ್ರಮ ಉಂಡು. ಒವ್ವ? ಮದಿಮೆ ಇನ್ನಾಕ್ಲೆಗ್ ಮಾತ್ರ ಏನ್ ಕೊರ್ಪು. ಮದಿಮೆ ಆಯ್ನ. ಮದಿಮೆ ಆಯ್ನಕ್ಲೆ. ಆತಿ. ಮದಿಮೆ ಅವನ್ನಕ್ಲೆಗ್ ಬಾಡಾಯಿ ಕೊರ್ಪು ನೇಜಿ. ಅಂಜಿ ಪರಬೇರ್ಲ ಆಪುಂಡು ಏರ್ಲ. ಪರಬೇರ ಅಪ್ಪಜಿ ಪರಬೇರ ನನ್ನ ಮೂಲೆ ಸೈತಂಡ ಯಾನ್ ಪುಣ ಪೊತ್ತಾವಡ ಮಾರಿರೆ. ಆತ. ನಮ್ಮಡ ಮೂಲ ದುಂಬೆ ಪುಣ ಪೊತ್ತಾವರ ಜಾಗೆಲಜ್ಜಿ ಅವತ್ತು. ಸಂಸಾರಿಲೆ. ಒಂಜಿ ಸಂಸಾರಿಲು. ಜೋಕುಲು ಬಾಲೆಲು ಪೂರ ಇತ್ತನ? ಜೋಕುಲು ಬಾಲೆಲ್ಲ ಬೋಡುಂದಿಚ್ಚಿ. ಹೌದೇ? ಮದಿಮೆ ಅದು ಒಂಜಿ ರಡ್ಡು ವರ್ಷ ಇತ್ತಂಡಲ್ಲ ಯಾವ. ಅಂಚ. ಪಂಡ ದಿಂಜ ಜೋಕುಲು ಪುರ ಇತ್ತನೆ ಎಂಕ ಕಿರಿಕಿರಿ ಆಪಿ ಅಂದು ಜೋಕುಲ ಆ ದೊಲ್ಲೆ ಪುರ ಅರಿಪ ಒಂದು ಎಂಚಿನ ಏಸಿಗೆ ಮಾತ ಇಲ್ಲಲ್ ತೂದೇ ಯಾವ ತೋಜಿದನು ಕುಡ ನನ್ನಲ ಇನೇ ಓಡೆ ತೂಪು ತೂದು ತೂದು ಮಂಡೆ ಚಾತನ ಸೈಯಾಡು ಪಾತೇರ್ನ ಸುಮಾರು ಆಪುಂಡು. ಆತೆ. ಏರ್ಲ ಇಲ್ಲಾಲ ಉಲ್ಲಾರ. ಇಲ್ಲಲ್ ಇಜ್ಜಂದ ಬೊಕ್ಕ ಇಲ್ಲಲ್ ಎಂಜಿನ ಭೂತ ಬಂಗಾಲೆ. ತುಚ್ಚುನ ಮಿನಿ ಉಂಡ. ಏ? ತುಚ್ಚುನಂಡ. ತುಚ್ಚುನ ಉಂಡು ಕೊರ್ಪುಣಜ್ಜಿ. ಅತ್ತು ಕೊರೆಪ್ಪುನ ಗೇಂಡ ಅಂಚ ಬರೋಲಿಯಾ. ಬರೋಲಿ ಬರೋಲಿ ಅವು ಗುರ್ತದಕ್ಕೆ ತುಚ್ಚು. ದೇರಿಯೇ. ಗುರುವಪ್ಪಂದಿ. ಇದು ಗುರಪಣ್ಣೆತ್ತು. ಅಂದಾರ ಬಣ್ಣ ತಲ್ಪ. ಇಂದು ಗುರ್ರಪಣ್ಣೆತ್ತೆ. ಓ ದೇವರ ಯಾರು ತೋಜಾಯ್ನ. ಗುರ್ರಪಣ್ಣೆ ಅಂಡ ಈ ತೋರ್ತು ಬಾತೆ ಇಂದು ಗುರ್ರಪಣ್ಣೆತ್ತಿ. ಗುರುವಪ್ಪನ್ನೇ. ಗುರ್ರಪಣ್ಣೆತ್ತೆ. ಬೊಕ್ಕಂದೇರು ಮರಲೇಂದೆಲ್ಲಿಯಾನೆ. ಬೊಕ್ಕ ಗುರ್ರಪಣ್ಣೆತ್ತಿ ಒಟ್ಟಾರೆ ಮರಲೇರ್ಲೆಕ್ಕ ಬರ್ತದೆ ಗುರ್ರಪಣ್ಣೆತ್ತು. ಇಂದು ಗುರುವಪ್ಪನ್ನೇ. ಗುರ್ರಪಣ್ಣೆತ್ತಿ. ಛೆ, ಗಾರಂತು ಬಣ್ಣತ ಮೀಸೆ ಇಚ್ಚ ಉಂಟು ಗುರುವಪ್ಪ. ಕೇನು ಗಾರ್ಡನ್ ಕೇನು ಗತ್ತ ತುಕ. ಅದೇ ನಿಘಂಟು ನಿಘಂಟು. ಈ ಊರು ಗುರುವಪ್ಪನ್ನೇ ಹತ್ತದ. ಗುರ್ರಪಣ್ಣೆತ್ತು. ಯಾನಂದು. ಇಂದು ನಿಘಂಟು. ನಿಘಂಟು. ನಮಸ್ಕಾರ. ನಿಖಲ್ ಎನ್ನ ವಿಷಯ ನಿಖಲ್ನಾಥಿಗೆ ಎಂಚಿನ ಸಾವಣ ಪಾತೆರ್. ಅಂದ ಅರ್ಧ ದಿನ ಸಾವುನು ಆತೆ ನನ್ನ ಬೊಕ್ಕ. ಅಣ್ಣೆ ಈರು ಗುರುವಪ್ಪಣ್ಣೇನ? ಏ? ಗುರುವಪ್ಪಣ್ಣೆ. ಗುರುವಪ್ಪಣ್ಣೇನಾ? ನೇ. ಇಚ್ಚಿನ ವಸ್ತು. ಅದು ಎನ್ನ ಇಲ್ಲದ ಬಾಕಿಲ್ಡು ಬತ್ತದು ಮಾರೆ ಎನ್ನ ಜಾಗೆಡು ಉಂಟುದು ಈ ಗುರುವಪ್ಪಡನೆ ಈರ್ ಗುರುವಪ್ಪೇನ ಅಂತ ಕೇಳ ಈ ಇಲ್ಲಲ್ ಹೋದ ಅಮ್ಮೆರ್ದಲ್ಲ ಅಂತ. ಜಾರ್ನಾನ ಗುರ್ತಪ್ಪಣದೆ ಎಂದು ಅಮ್ಮೇರಿಂದ. ಎನ್ನ ಗುರ್ತ ತಿಕ್ಕುಜೆ ಮೂಲು ಬನ್ನ ಎಂಕಲ್ ನಾ ಗುರ್ತದಿಕ್ಕೇರೆ ಹಂಚಾತ್ ಬನ್ನ ಸಾದಿಡಿಯರ್ಲ ಈರ್ ಏರ್ ನಮ್ಮೆ ಆರೇ ಗುರ್ತದಿಕೊಂಡು ಮೂಲು ಬನ್ನಾಗ ಸಾದಿಡಿಯರ್ಲ ಬಂದಿಜಾರ ಸಾದಿರಿಯರ್ಲ ಬಂತಿದ್ದೀರು ಸಾದಿರಿ ಮಸ್ತ್ ಜನ ಒಳ್ಳೇರಾ ಹಾ ಏನು ಗುರ್ತದ ಗುರುವಪ್ಪನ್ನೇ ಗುರುವಪ್ಪನ ಇಲ್ಲೊಲ್ಪ ಕೇಂದ್ರ ಇಡೇಗೆ ಕೊಣ ಹೀರೆ ಗುರುವಪ್ಪನೇನಾ? ಬಗಾರೆ. ಹಾ, ಬೇರೆಗೆ ಎಂತ ನಮಸ್ಕಾರ ತೂನಾಗ ದಾನೆ ಒಂಜಿ ಪಡ್ಪೋಸ್ ನಕಲ್ ಲೆಕ್ಕಲ್ಲಾರು ಅಂಚತ್ತಿ ಅನ್ನ ಪತ್ತು ಈ ತೂಪುನ ಈರ್ದ ಆಗ ಮರ್ಲು ಈರ್ದಾಯ ತಿರ್ತು ಬರ್ಪುಣೆ ಕಾರಗು ಕಾರಗು ಬೂರೋಡ ಇದು ಇಂಕುಲ ಈರ್ದಾಯ ಬೂರ್ದು ಈರ್ದ ಎಂಕಲ್ನ ಕಾರ್ ಬತ್ತು ಈರ್ ತೀರ್ಥ ಜೊತ್ತಂದಾರು ಅಲ್ಲಿಕ್ಕೆಲ್ಲ ಸಾವು ತೀರ್ತಿ ಜೆತ್ತಿದ ಮಂಡೆ ಸಮಾಜ ನಕಲು ರಡ್ಡ ಜನ ಸೇರ್ದು ಒಂದು ಪುತ್ತೂರು ಮಾಲಿಂಗೇಶ್ವರನ ಬ್ರಹ್ಮರಥ ಒಯ್ತಿಲೆಕ ಒಯ್ತದ ತೀರ್ಥ ಬಾರ್ದು ಇತ್ತೆಂಚಿನ ತಾವನ ಬಾತೆ ನನಗೆ ಆಯ್ತು ಗುರುವಪ್ಪನ ಅಣ್ಣ ಕುಲ್ಲೆ ಈರ್ ಹಿರಿಯಾರೆ ಇಂದ ನಿಕ್ ತರೆ ಸರಿ ಇಲ್ಲ ಒಂಜಿ ಹಿರಿಯ ಆಕಳಿನ ಉಂತಾದ ಆಕಳನ ಕಾರ್ ಬತ್ತೊಡ್ನ್ಯಾಗ ಪತ್ತೆ ಬತ್ತನು ಸುರಲ್ಪ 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 ಈಶ್ವರ ಈ ಸುರಲ್ಪ ಸುರನ್ಪು ಸುರು ಈ ಮಲ್ಪ ಸುರುಕು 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 ಪ್ರಾರ್ಥನೆ ಪ್ರಾರ್ಥನೆ ಉಂಟು ಜನಗಣ ಮನ ಏ! ಎಂಚಿನ ಪ್ರಾರ್ಥನೆ ಅಲ್ಪರ ನಾನೇ ಗುರುಮಠಕ್ಕೆ ಬೋಪಣ ಲೆಕ್ಕ ತೋಜುವೇನ ಪ್ರಾರ್ಥನೆ ಉಂಡರು ಪ್ರಾರ್ಥನೆ ಅಂಚತ್ತು ಬಕ ಸಿರುಮಾಲ್ಪಡ ಸಿರುಮಾಲ್ಪಡ ಎಂಚಿನ ಸಿರುಮಾಲ್ಪಡ ಬತ್ತನ ವಿಷಯ ಪನ್ಪುಣ ಬಗುಳ್ನ ಪೋಪುಣ ಅಂದು ಬೇಗ ಸುರು ಅನ್ಪುಕೊಂಡು ದಾಯ್ಲಿ ಚಾಲ್ಪುಣಿ ನಿಕ್ಕದಾಯ ಮಾರ ಬೇಗ ಶುರು ಮಲ್ಪುಗ ಬೇಗ ಮುಗಿಪುಗ ಅವು ಆತೆ ನಿಕ್ಲೆಗ್ ಒಂಜಿ ಕಾರ್ಯಕ್ರಮ ಇದ್ದೆ ಅವ್ರದ್ದು ಒಂದ್ ಚೂರು ಮಂದೇಲಿ ಇದ್ದತ್ತ ಮಾರ್ರೆ. ಅಬ್ಬೋ ಅವೊಂಜಿ ಮಂಟಿಡಿ ನೀರಿನ ಕಾರ್ಯಕ್ರಮ ಎಲ್ಲ ಯಾಕೆ ಮಾಡ್ಪುಗೆ ಮಂಡೆ ಚಾಲ್ಪು ಎನ್ನ ಕಾರ್ಯಕ್ರಮ ಇಂಜಿನೆ ಕಾರ್ಯಕ್ರಮದ ಸುದ್ದಿ ಬಾತೀರ ನಾಳೆ ಬತ್ತನಂತ ಬಗಲೋಡು ಸೀದಾ ಬೋಡು ವಂತಿಗೆ ಕೇಂದ್ರ ಅಲ್ಲಿ ಜೋಂತಿಗೆ ಬತ್ತನತ್ತೆ ಅವ ಮಲ್ಪುಣ ನಿಜ ಇದು ಇದು ಗುರುವಪ್ಪನ ಯಾನೆ ಮಾರೆ ತೆರಿದು ಬೈದ ಅಯ್ಯ ಸುದ್ದಿನ ತೆರಿದು ಬೈದ ಅಯ್ಯ ತೆರಿದು ಬೈದ ಅಯ್ಯ ಸುದ್ದಿನ ತೆರಿದು ಬೈದ ಅಯ್ಯ ಕರಕರಿದಾತನೆ ಕೊರುವರು ಇಲ್ಲನ ಕರಕರಿ ದಾತನೆ ಕೊರುವರು ಇಲ್ಲನ ಪಿರಬರ ಕೊರುವ ಬಡಾಯಿನ ತೆರಿದು ಬೈದ ಅಯ್ಯ ಸುದ್ದಿನ ತೆರಿದು ಬೈದ ಅಯ್ಯ ತೆರಿದು ಬೈದ ಅಯ್ಯ ಸುದ್ದಿನ ತೆರಿದು ಬೈದ ಅಯ್ಯ ಯಾಕೆ ಅಲ್ತೆ ಆಯ್ ಬೂರ್ದು ಲಕ್ಕು ಇವು ನಿಖಲ್ನ ಕುಟುಂಬದ ಮುಡಿಪು ಪುರ ಕೊಣತ್ತಿದ್ದಾರೆ ಇಜ್ಜಿ ಅವು ಮುಡಿಪು ಗತ್ತ ಅವು ತಿರುಪತಿ ಕೊಣಪುಂಡು ತಿರುಪತಿಗೆ ಮುಡಿಪುನು ಕೊಣತ್ತಿದ್ದಾರೆ ಅಂದ್ಗೆ ಇನ್ನು. ಇರ್ ಮುಡಿಪು ಕೊಣತ್ತು ಜೇರಕ್ಕೆ ಎಂಡಾರು ಮುಡಿಪುನು ಕೊಣತ್ತಿದ್ದಾರೆ ಅಂದ್ ಕೊಣತ್ತೀರ್ ಕೊಣ ಕೊಣತ್ತೇರತ್ತ ಬೊಕ್ಕದಾನೆ ತಿಕ್ಕಿನ ಅಲ್ಪ ಅಡ್ಡ ಬೂರ್ನು ಇರೇನಿ ಇರು ನರಮಣಿ ಅತ್ತ ಬೇರೆ ಬೊಕ್ಕ ಎಂಜನೆ ಕುಲೆತ್ತಾಲೆ ಕಥೆ ಗುರುವಪ್ಪನ ಅಲ್ಲ ಈರ್ ದನಿ ಗುರುವಪ್ಪೇರೆ ನಾಯಿನ್ ಬುಡ್ಲೆ ಇಂಚಿನ ಬುಡ್ಚಿ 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 ಅವು ಪೋಡೈತಾತಿಗೆ ಗುರುವಪ್ಪೇರೆ ದನಿಕ್ಕುಲೆ ಆ ದನಿ ಕುಲೆ ಹಾ ಗುರುವಪ್ಪೇರೆಗೆ ಏಪೆ ಇಂಜಿ ಏ ನಾನು ಗುರುವಪ್ಪೇರೆ ದನಿ ಕುಲೆ ಹಾ ಪನೆ ಬಗಲೆ ಎಂಕ್ಲು ಬಗಲೆ ಚಡೆ ಚಡೆ ಗೊತ್ತಿದ್ದಿ ಬಗಲಂಬೆ ನೀ ಕಬ್ಬೆ ಸೊಂಡತ ತಂಚ ಮತ್ತೆ ಕೇಂದಿ ಎಂಟ ಮಂತ್ ಜೇರಿ ನಿಕ್ಲೆ ನಡ ಎಂಕ ಪುರುಸತಿ ಈ ಅಚ್ಚ ಪೊಣ್ಣೆ ದನಿ ಕುಡೆ ಹಾ ನಾನೇ ಪಡು ಬೇಗ ಎನ್ನ ಪುದರ್ ಮಾದೇಶಿ ಎನ್ನೆ ಹಾ? ಪುದರ್ ಮಾದೇಶಿ ಎನ್ನೆ ಮದೇಶಿ ಮಾದೇಶಿ ಅಚ್ಚಿ ಮಾದೇಶಿ ಮಾದೇಶಿ ಎನ್ನ ಪುದರು ಮಾಬಳೆ ಹೆಚ್ಚಿನ ಅವಸ್ಥೆ ಬರೆ ಮಾಬಳಿ ಮಾಬಲೆ ಮಾದೇಶಿ ಮಾದೇಶಿ ಮಾದೇಶೆ ಮಾಬಳೆ ದಾನೆ ಇಂಚಿದಾನೆ ಓರ್ನು ಎಂಕ್ಲು ಬೇಲೆ ನಾಡೊಂದು ಇವರು ಬತ್ತನ್ನು ಬೇಲೆ ನಾಡೊಂದು ಬತ್ತೀನಿ ಅಯ್ಯೋ ದೇವರೇ ದುಂಬು ಪಿರಂತ ಅಲೆಂಚನ್ ಎಂಕ್ಲಿಗ್ ಅಪ್ಪೆ ಅಮ್ಮೆ ಸಂಸಾರ ದಾಲೆ ಎಂಕ್ಲ ಎಂಕ್ ಅಪ್ಪೆ ಪುರ್ಸೊತ್ತುಲ ಒಂಜಿ ಇತ್ತೆರನ್ನ. ಎಂಕ ಪುರ್ಸೊತ್ತುಲ ಇಜ್ಜಿ ಅತ್ತ ಅಮ್ಮೆ ಬೋಡು ಎಂಕ್ಲ ಕೇಂಡೊಂದು ಬೈದಿನ ಬೊಕ್ಕ ಎಂಕ್ಲೆಗ್ ಅಕ್ಲು ಏರ್ಲಿಜ್ಜಿ ಎಂಕ್ಲ ಒಂಜಿ ಅಪ್ಪೆ ಒಂಜಿ ಅಮ್ಮೆ ಇತ್ತೇರು ಅಕ್ಲು ಮಿತ್ ಪೋಯೇರು ಮಿತ್ ಪೋಯೇರು ಇಮಾನಡ ಇಮಾಂಡು ಓಡೆ ಒಬ್ಬನು ಮಿತ್ ಬೊಕ ಮಿತ್ತು ಬೇರೋಟೆ ಉಂಜೆ ಅಪ್ಪೆ ಅಮ್ಮೆ ಇತ್ತನ ಪೋನುಗ ಯಾನ್ಲ ಪಂಡೆ ಇಂಚ ಕೈ ಬತ್ ಪಂಡೆ ಅಮ್ಮೆರೆ ಯಾನ್ಲ ಬರ್ಪೆಲೆ ತೊಂದೆ ಪೋಲೆ ಪಂಡೆರಿಂದಿಟ್ಟು ರಡೇ ಜನ ಕಾಪುನ್ ಮಗ ಈ ಪಿರಾವ್ದೆಟ್ ಬಲ್ಲ. ಅಕುಲು ದೂರ ಪೋಯಿನ್. ಸ್ವರ್ಗವು. ಪೇಂಟೆಗ. ಸ್ವರ್ಗ ಸ್ವರ್ಗ. ಈ ಕೈ ಬತ್ತಿನ ನಿನಕ್ ಪುನೊಕ್ಕು ಕೈ ಬತ್ತಿನ ಒಂಜಿ ಅಪ್ಪೆಮ್ಮೆ ಇತ್ತಿನ ಬೊಕ ಎಂಕದಾನೆ ನಾಲ್ ಅಪ್ಪೆಮ್ಮೆ ಉಂಡ. ಅಂದ. ಗೊತ್ತುಜ್ಜಿ. ಆಗ ಕೆಬಿ ಕೇನು ಜಾತ ಕೇನನ್ ಲೆಕ್ಕ ಮಲ್ಪುಂಡು ಕೇನು ಜಾ. ಏನ್ ಗೊತ್ತುಜ್ಜಿ. ಮರ್ಲೆರ್ ಲೆಕ್ಕ ಬಾತಾರನ ತಂದ ಈರತ್ತು. ಮಾರ್ತು ಪೋಲ್ತು ಬೆಂದಿರ್ದಿಕ್ಕೆಲ್ದಿವೆ ಮಗ್ಗೋ. ಅಣ್ಣ ಅಂಚಾದೆ. ಅಂಚ ಎಂಕ್ಲು ಬೇಲೆ ನಾಡೊಂದು ಬಣ್ಣಗ ಈ ಊರು ಈರ್ನ ಬಗ್ಗೆ ಭಾರಿ ಪುಗಾರೊಂದಿತ್ತೇರು. ಆ ಗುರುವಪ್ಪ ದಾದಾ ವಂಡೇರು. ಗುರುವಪ್ಪನೆ ನರಮ್ಮನೆತ್ತು ಆ ಜನಂಜಿ ನರಮ್ಮನೆ ಜನ್ಮ ಬತ್ತಿನ ವ್ಯಕ್ತಿ ಅತ್ತು. ಆರೆಗೆ ಜೋಡುಜ್ಜಿ ಆರೆಗೆ ಸಾಮಾನ್ಯಜ್ಜಿ ಮಾತ ಸಾಮಾನ್ಯ ಏರ್ಲಿಜ್ಜೇರು ನರಮನೆ. ಅರೆಗ್ ಜೋಡಿಜ್ಜತ್ ಜೋಡಿಜ್ಜತ್ ಅರೆಗ್ ಜೋಡಿ ಇಜ್ಜಿ. ಇಜ್ಜಿಯಾ ಈರೆಗ್ ಸರಿ ಇಜ್ಜಿ. ಸರಿ ಇಜ್ಜಿ ಅರೆಗೆ. ಅರೆಗ್ ಸಾಮಾನ್ಯ ಇಜ್ಜಿ. ಸಮಾನ ಇಜ್ಜಿ. ಸಾಮಾನ್ಯ. ಅಯ್ನು ಸರಿ ಬಂದ್ ಮಾರ. ಅವೇ ಸಾಮಾನ್ಯ ಇಜ್ಜಿ. ಸಮಾನ ಇಜ್ಜಿಯಾ? ಅವೇ ಸಾಮಾನ್ಯ ಇಜ್ಜಿ. ಬರ್ಜಾ ಬಿಡು. ಸಾಮಾನ್ಯ. ಐನ್ ಬಿಡು ಐನ್ ಬಿಡು. ಯಾನ್ ಅಂಚಿನದ ಆಯ್ತ ಬಂಡೆ. ಆ? ಯಾನ್ ಎಂಚಿನ ಬಂಡೆ. ಎಲ್ಲಂಜಿ ಒಂದು ಬಣ್ಣಗ ಕುಲೊಂದು ತೂಳ. ಅಂಚ ಗುರುವಪ್ಪನ ಅಥವಾ ಅಂದ. ಅಂದಾಗೆ ಅನ್ಬಾಕುದ. ಅದೇ, ಇಜ್ಜಿಗೆ ಅಂದ. ಸರಿ ಸಮಾನ್ಯರಿಜ್ಜಿ ಇಜ್ಜಿ ಇಜ್ಜಿ. ಈರ್ ಬ ಈರ್ ಈರ್ನ ಕೊಟ್ಟ ಕೈಗೆ. ಆ? ಕೊಟ್ಟ ಕೈಗೆ ಆದ್ರೆ ಆದ್ರೆ ಗುರುವಪ್ಪನ ಆತ್ ಮಲ್ಲ ನರಮನಿಗೆ ಬಾರಿ ಮಲ್ಲ. ಕೊದುಂಬ ಪುರ ಮೂಲ ರಾಶಿ ಬಾರ್ದಿತ್ತು ನಾವು ಓಡೆಕೊಳ್ಳೋದು ಬಾರ್ದ ಇರೋದು ಬೇಲೆ. ಪಾನಕ ಕೆನ್ನಕ್ಲಿಗೆ ಪಾಯಸ ಕೊರ್ಪುನ ನರಮನಿಗೆ ಆತ್ ಮಲ್ಲ ಒಂಜಿ ಕಲಿಯುಗದ ದಿವಂಗತ ಕರ್ಣೆಗೆ. ವ್ಯಕ್ತಿಗೆ ಈರ್ಲೆಕತ್ತನ. ದಿವಂಗತ ಏರಿಯಾ ಸೈತದೇನ. ಓ ಧೀಮಂತ ವ್ಯಕ್ತಿ. ಧೀಮಂತ ವ್ಯಕ್ತಿ ಈರ್ಲೆಕತ್ತನೊಂಜಿ ಹುತಾತ್ಮೆ ಈ ಭೂಮಿಡು ಹುತಾತ್ಮೆ ತಾ. ಮಹಾತ್ಮೆ. ಆ, ಮಹಾತ್ಮೆ ದೇವಿ ಮಹಾತ್ಮೆ ತಾ. ಛೇ. ಅವೇ. ಏನರ್ಥ ಬಾಲಿ ಬಲೆ ಬಲೆ. ಈರ್ಲೆಕತ್ತನೊಂಜಿ ಅವೇ ಆಯ್ ಬನ್ನಳ ಈರ್ಲೆಕತ್ತನೊಂಜಿ ಮತಾತ್ಮ ಒಂಜಿ. ಮತಾತ್ಮತ್ಯ ಮಹಾತ್ಮೆ. ಈಜಪ್ಪ ಈ ತಿಕ್ಕುಲೆ ಕಮಲ್. ಅಂಚ ಈರೆಲ್ಲ ನಾಡೊಂದು ಬತ್ತನನ್ನ ಎಂಕ್ಲೆಗ್ ದಿಕ್ಕಿಜ್ಜಿ ದಿಸೆ ಇಜ್ಜಿ ಎಂಕ್ಲೆಗ್ ಎದುರು ಪಿರಾವುಡು ದಾಲಜ್ಜಿ ಅಣ್ಣ ಅಂಚ ಎದುರು ಪಿರಾವು ಏರ್ಲಜ್ಜಿ ದಾಲಜ್ಜಿ. ಅಯ್ನ ಅಂಚನೆ ಪಣ್ ಮಾರೆ. ಒರಿ ಒರಿ. ಒಕ್ಕಡೆ ಎಂಜ ಪಾತೆರೊಟ್ಟು ಮಾರೆ. ಗತಿ ಗೋತ್ರ ಇಜ್ಜಂದಗಳಿಗೆ ಒಂಜಿ ದಿಕ್ಕು ತೋಜವನ ಮಹಾತ್ಮೆ ಇருந்து ಗೊತ್ತಾದ. ಎಂಕ್ಲೆಗ್ ಒಂಜಿ ತೋಜಾವಡು ನೀರ್ನ ಕೈತಡೆ ಬತ್ತನೆ ಎಂಕ್ಲ ಒಂಜಿ ದಿಕ್ಕು ತೋಜಾದ ಒಂಜಿ ಪುಣ್ಯ ಕಟೊಳ್ಳಿ ಅಣ್ಣ ಗುರಪ್ಪ ಅಣ್ಣ ಇಲ್ಲಿ ಬರ್ಪಾರಿಗೆ. ಜೋಕುಲೆ. ಆ. ಪೋಡಿ ಒರ್ಚಿ ಪೋಡಿ ಒರ್ಚಿ ಪೋಡಿ ಒರ್ಚಿ. ಮೂಜಿ ಸರ್ತಿ ಬಂಡೇರು. ಕುಟುಂಬದ ದೈವವೇ. ಕಣ ನೀರನ್ನು ಒಚ್ಚೊಳ್ಳೆ. ಅಪ್ಪ. ನಿಕ್ಕಲೆಗೆ ಇಲ್ಲಿಜ್ಜಿ. ಇಲ್ಲಿ. ಇಲ್ಲು ಬೋಡು. ಇಲ್ಲಿ ಬಿಡು ಕುಳ್ಳಿರು ಇನ್ನೆಲೆ. ತುಯ್ಯ ನಾವು. ಪೊಯ್. ಬಲೆ ವಾರೇರು ಬಣ್ಣ ತುಯ್ಯ ನಂದು ಏನು. ಓ ಎತ್ತ ಓತ್ತ. ಖಾಲಿ ತುಯ್ಯ. ಬಜಿಪಾಯಿನಿ. ಓ ಎಂಕ್ಲೆಗ್ ಅವ್ವತ್ತಾ. ತುಯ್ಯನ ಏರ್ ಮಲ್ತು ನೀವು. ಏನ್? ಧೀರಜೇರ್ ಕಟ್ಟದ ಗೊತ್ತು. ಹಾ ಧೀರಜರ ಹಾ. ಇಂದ ತುಯ್ಯಣ ಏರ್ ಕಟ್ಟದ ನೀ ರೋಣ ಪರ್ಪುಳು. ಹಾ ಹಾ ಹಾ. ಏರ್ನ ಒಂದು ಗುರುವಪ್ಪೇರ್ನ. ಕಟ್ಟುನು ಏನೇರಿ. ಕಟ್ಟರ ಅಕ್ಲೆಗ್ ನಮ್ಮ ಪಣವು ಕೊರ್ಪ ಒಕ್ಕಡೆತ್ತು. ಅಕಲು ಕಟ್ಟುನು ಎಂಕುಲು ಇಂದ ನಟ್ಟುನು. ನಿಕಲ್ ನಟ್ಟಿಯಾರ ಬೈದಾರ ಇಲ್ಲ ಬಾಡಾಯಿಗೆ ಕೊರ್ರಂದೇ ಕಟ್ಟದೀತನಿ. ಅಂಚಿ ಕೊರ್ಲೆ. ಕಟ್ಟದ ಕೊರೊಲಿ. ಎಂಕ್ಲೆ ರಡ್ಡು ಜನ ಕೊಂಜೊಂಜಿ ಬೋರ್ಡ್ ಬಿಡ್ತೀರ ಒರಿಯ ರಡ್ಡು ಜನ ಕೊಂಜ ಒಂಜೆ ಒಂಜೆ. ಒಂಜೆ ಬೊಕ್ಕ ನಿಕಲ್ನ ಲೆಕ್ಕಡೆಂಜನ ನಿಕ್ಲೆ ಬೇತೆ ಬೇತೆ ಕೊರ್ದು ನಿಕ್ಲೆನ ಆರತಿ ಮಲ್ತು ಉಳೈ ಕುಲ್ಲ ಬೆಂದೆಂಜಿದ್ದಾರೆ ನಿಕ್ಲ ಮಂಡೇಡಿ ಎಂಚಿನ ಉಂಡು ಮಾರೆ ದನಿಯಾನು. ಕುಜಾಲು. ಅಂದ ಓ ಯಾನಿ ಇತ್ನಟ ಪಜ್ಜಿರು ನೆಂಜಿದನ ಮಾರೆ. ಏಯ್ ಸಾವು ಮತ್ತೆ ಇರಲು ಗೊತ್ತಿಜ್ಜಿ. ಏ ನನ್ ಪೊಕ್ಕಡಿ ಜನ ಬಿಂಗಿರಿ ಗಟ್ಟ ಹೊರ್ಚಿ ಆ ಇಲ್ಲ ಬಾಡಾಯಿ ಕೊರೊಲಿ. ಆಂಡ ದುಂಬು ಕೊರೊಂದಿತ್ತೆ. ಇತ್ತೆ. ಇತ್ತೆ ಕೊರ್ಪಿಚ್ಚಿ. ಕೈ ಜಂಟ ಸಾವನು ಬರ್ತೇನೆ ಬೋಯ ಧರ್ಮೋಗ್ ಮಾರೆ ಈತ್. ಏಯ್. ಇಂಚಿನ ಬಂಡಿ ಬೋನಾಗಿ. ಉಂಟು ಕೊರ್ಪು ಜೀವನ್ಯ ಕೆഞ്ഞಾನಿ. ಮತ್ತೆ ಈ ಜನಟ ಯಾವ ಪಾತೆರ್ನ ಪೋಯಿಂದ್. ಯಾವ ಬನ್ನಿ ಯಾವ. ಇಂಕ್ ಬೇತೆ ತಾತನ ಕೇಂದ್ರ. ಇರಗೆ ಎಂಚಿನ ಗೆದ್ದಿ. ಎಂಕ್ ಸಾವು ಮಲ್ಲೆ. ಆ ಮುಟ್ಟ ಬತ್ತನ ಕೇಂಡು. ಪಂಡ ಅಯ್ ಯಾವೊಂದು ಬಂತ. ದೂರ ಹೊಡ್ತತೆ ಮುಟ್ಟ ಬತ್ತನ ಕೇಂಡು ಸರಿ ಕೇಂಡು ದೂರ ಹೊಡ್ತತೆ. ಕೆಬಿ ಕೊಂಜಿ ನಮ್ಮ ನಮ್ಮ ತೊಲಿಪಾವಡು ಪಂಡಿತ. ಬೀಜ ತೆನ್ನೆಲ್ಲ ಚೂರು ಬುಡೋಡು ಬೇರೆ. ಅಂದ ನಿನ್ನ ಕಣ್ಣಿಗೆ ಬಿಡೋನು ಅವ ಇತ್ತ ಕೊರ್ಪುಜಿಂದು ಪಂಡ ದಾಯೆ ದಾಯೆ ಕಾರಣ ಉಂಡು. ಹೆಚ್ಚಿನ ಜವನಿಯರಿಗೆ ಬಾಡಾಯಿ ಕೊರೊಂದಿತ್ತ. ಬೊಕ್ಕ ಓ ಅಲ್ಪ ಒಂಜಿ ನಾಲ್ ಗೋಣಿ ತೋಜುನ ಮಲ್ಲ ಮಲ್ಲ ಅಟ್ಟಿ ಕಟ್ಟದನ ಎಂಚಿನವು? ಉಮ್ಮ ಗೋಣಿ. ಕುಪ್ಪಿ. ಚಿಪ್ಪಿಯ ನಾಲ್ಕು ಗೋಣಿಡಿ. ಚಿಪ್ಪಿ ಅತ್ಯ. ತಿಪ್ಪಿಂಚ ಇಪ್ಪಡೆ. ಕುಪ್ಪಿ. ಕುಪ್ಪಿ ನಾಲ್ಕು ಗೋಣಿಡಿ ಖಾಲಿ ಕುಪ್ಪಿಯ. ಖಾಲಿ ಕುಪ್ಪಿ. ಖಾಲಿ ಕುಪ್ಪಿಯ. ಬೊಕ್ಕ ಒಂಜಿ ತಕನ ಹಾ ಕಣ್ಣು ಮುಟ್ಟನೆ ಕಾಲ ಬೋರ್ಡ್ ಕೇನಂತೆ ಜವನಿಯರು ಪರ್ಪುನು ಅಂದ ಪರ್ದು ಕಾಂಡಾರನಗ ಕುಪ್ಪಿನೇ ಇಲ್ಲದ ಜಾಲ್ಡು ದಕ್ಕುನು. ಕೊರಾಂದ್ರ. ಏತೆ ಅಕಲ್ ಪರ್ಣ ಬೆಚ್ಚತ್ತು ಕೊರಂದನ ಬೆಚ್ಚ. ಛೇ, ಎನ್ನ ಜಾಲ್ಡು ಕುಪ್ಪಿ ದಕ್ಕುನು. ಅವು ಬೆಚ್ಚ. ಹಾ. ನನಕ್ಲೆ ಈ ಎಂಕ್ಲಿಗೆ ಕೋಣೆ ಕೊರ್ಲಿ ಎಂಕ್ಲ ಕುಪ್ಪಿಲ್ನ ಉಡಾಯ. ಕುಪ್ಪಿದೇನು ಬರ್ಪುಜೆ ಅಂಕಲ, ಕುಪ್ಪಿದೇನು ಬರ್ಪುಜೆ. ಪರ್ಪುಜ. ಅಪ್ಪಣ್ಣ ಬೇತ ಬರ್ಪಾರ. ಇಜ್ಜ ಎಂಕ್ಲ ಪರ್ಪುಣ್ಣ ಇಜ್ಜ. ಪರ್ಪುಣ್ಣೆ ಇಜ್ಜಿ. ಬುಕೋರಿ ಪರ್ದಿನ ಕುಪ್ಪಿ ಇತ್ತಿಲ್ಲ ಇನ್ ಬುಡಾಯ. ಅಂದ ಎಂಕ್ಲ ಆ ಮಟ್ಟಿಗೆ ನಿಕ್ಲೆನ್ ತೂನಗ ಕೊರ್ಕ ನಿಂಕ್ ತೋಜೊನ್ನು ಕೆಟ್ಟೇಸೆ. ಮಾತ್ರತ್ತು ದುಂಬು ಇತ್ತನಕುಲು ಮದಿಮೆ ಆಯ್ನಕ್ಲೆಗೆ ಅಂದಾಯ ಕೊರ್ಪುಜಿ ಬನ್ನಿ. ದಾಯೆ, ದಾಯೆ. ಮಾಸ ಕೊಣತ್ತು ತಿನ್ಪುನ್ ಮಾರೆ. ಮದಿಮೆ ಒಂದು ನಕಲು. ಮಾಸ. ಮೋಸ. ಅವಳ ಕಜಿಪ್ಪು ಮಲ್ಪಂತೆ. ಇಜ್ಜೆ ಬೋಡ್ಜೆ ಬೋಡ್ಜೆ ಉಂದ್ಲೆ ಉಂತೆ ಬರ್ತದೆ. ಆಯ್ ಮರ್ಲೇರ್ಲೆಕ ಬಾತೇರ್ವೆ. ಈರ್ಲ ಬೊಕ್ಕ ಈರ್ಲ ಅಂಚನೆ ಬಂಡಿನಿ ಈರ್ಲ ಅಂಚನೆ ಬಣ್ಣತ. ಏನ್ಯ? ಆಯ ಬಣ್ಣಂಚನೆ ಖಾಲಿ ಮಾಸೋನೆ ತಿನ್ಪುನು. ಮಾಸನ್ ತಿನ್ಪುಣ ಅಂದ್ ಪನ್ನತ್ತು ಮಾಸದ ಕಜಿಪ್ಪು ಪುರ ಕೊಣ ತಿನ್ಪುನು. ಅವೇನ್ ಚೀರೆ ಗೊತ್ತಾಯ್ನಿ. ಮಾಸ ಅಂದ್ ಗೊತ್ತಾಪಣೆ ಎಂಚ? ಮನದಾನಿ ಕಾಂಡಲಕ್ಕದ ಯಾನ್ ಅಡಿಪರ ಪೋನಗ ಜಾಲ್ಡ್ ಪೂರ ಎಲು. ಅಂದ್ ಅವು ಎಲು ಅಪ್ಪಗ ಮಾಸತ್ತು ಮಾಸ ಅಣ್ಣ ಮಾಸತ್ತು ದೊಡ್ಡ ತಿಂದು ಅಕ್ಲು ಎಲು ತಿಂತೀನಿ. ಎಲು ತಿಂತೇರ್ನಂಡ ಎಲುನೆ ದಕ್ಕುನತ್ತು ಮಾಸ ತಿಂದದು ಎಲುನ್ ದಕ್ಕುನು ಗಿಬ್ಬಿ ಮರೆ. ಎಂಕ್ಲ ಎಲುಲ್ಲ ಬುಡ್ಪು ಜೇರ್ ಮಂಡೆ ಚಾಲ್ ಪುಡಿಚಿ ಬುಕ್ಕೋರ್ ತಿಂದನ ತಿನ್ನದೆತ್ತು ದಕ್ವ. ಎಂಕ್ಲ ಈಗ ಪರಿಸರ ಪ್ರಜ್ಞೆ. ಎಂಕ್ಲ ಒಂಜಿ ಕೊರ್ಲೆ ಯಾವು ನಾನೊಂದು ದಾನೆ. ಅಕುಲು ಏರಿಯನ್ ಪೊನ್ನುಲೇನ್ ಪುರಲ್ಲೆ ತಾರ್ಪುನ್ ಮಾರೆ. ಪುಣ್ಣುಲೇನೆ. ಪೊನ್ನುಲೇನೆ. ಏರ್ಯರೇನೆ ಅಕುಲ್ಲೆ ತಾರ್ಪುಣ. ಈರ್ನ ಬುಡಾರಗು. ದಾಯ್ತೆ. ಎಂಕ್ಲ ಪೊನ್ನುಲೆಲ್ಲ ಬುಡಾಯ ಅತ್ತತ್ತು ಏರ್ಲ ಲೆತ್ತೊಂಬಾರಿ ಏರ್ಲ ಬುಡಾಯ ಬೇತಾಕ್ಲ ತಿನ್ನ ಕಾಡ ಬುಡ ಪೋಲಿ. ಐಕ್ ಬೋಡದು ಯಾನ್ ಇತ್ತ ನಿಗಂತ ಮಲ್ತದೆ. ನಾನೇ ಅಂತೋನ್ ಮರ. ಯಾನ್ ಇಲ್ಲು ಕೊರ್ಪುಂಡ ಮದಿಮೆ ಆಯ್ನಕ್ಲೆಗ್ ಮಾತ್ರ. ಮದಿಮೆ. ನಿಕಲ್ ಮದಿಮೆ ಆದ ಬಲೆ ನಿಕಲ್ನ ಬುಡಿ ದಿಲ್ಲೆ ತಾಲೆ. ಮದಿಮೆ ಆತದೆ. ಇಲ್ಲ ಜತ್ತೊಲ್ಲೆ. ಮದ್ವೆ ಆತಂಡಿ. ಮದಿಮೆ ಆತದೆ, ಎಂಕ ಮದಿಮೆ ಆತದೆ. ಮದ್ವೆ ಆತಂಡಿ. ಮದ್ವೆ ಆತನ? ಮದಿಮೆ ಆತದೆ, ಬುಡೆದ್ದಿ ಉಂಡು. ಏಪ ಮದಿಮೆ ಆಯ್ನಿ? ಮದಿಮೆ ಆತು 12 ವರ್ಷ ಕಾಲಿ. 12 ವರ್ಷ ಆನಿಗೆ. ಅಂದ ಒಲ್ಲಲ್ ಬುಡೆಜಿ ಒಲ್ಲಲ್. ಬುಡೆದಿ ಉಂಡು. ತಾನೆಲ್ಲ ತಾತೀಜ. ಲೆತವರ್ರ ಉಂಡ ಆಲ್ಲ ಮಾತ ಚೊರೆ ಗೆಡ್ಡ ರಡ್ಡು ಮುಂಜಿ ದಿಕ್ಕು ಪೋಯಂಕಲ. ಹಾ. ಪೋಯಿನ ಅಲ್ಪ ಇಲ್ಲ ಅಪ್ಪು ಜಂಕ್ಲಿಗ್ ಅಲ್ಲ ಒಂಜಿ ಯಾನ್ ಈರ್ನ ಎನ್ನ ಪತ್ರ ಪೋಯಿನ ಮೋನಿ ನೀರ್ನೊಟ್ಟು ಪತ್ತೊಂದು ಬರ್ಪುಜಿ ಈರೆಗ್ ಇಲ್ಲ ಆಪುಜಿ ಈರ್ ಇಲ್ಲು ಮಲ್ತ ಬಲೆ ಬುಕ್ಕ ಬರ್ಪೆ. ಯಾನಿತ್ತ ನಿಗಂಟ ಮಲ್ತದೆ ಇಲ್ಲು ಕೊರ್ಪುಣ ನಿಕ್ಕೆ ನಿನ್ನ ಬುಡೆ ದಿನ್ಲೆ ತಬಲ ಇಂದ ಈ ಮೂಲಿ ಎದುರು ಉಂತಾಲ ಆಲ್ನ ಕೈಟ್ ಈ ಬೀಗದ ಕೈನು ಕೊರ್ಪೆ. ಎಂಚ ಎಂಚ ಎಂಚ? ನಿನ್ನ ಬುಡೆ ದಿನ್ಲೆ ತಬಲ ಎನ್ನ ಎದುರು ಉಂತಾಲ ಒಂದು ಎನ್ನ ಬುಡೆ ದಿನ್ ತಜಿಪಾಲ ಬೀಗದ ಕೈನ ಆಲ್ನ ಕೈಟ್ ಕೊರ್ಪೆ. ಏ ತಾಲ್ಪನಬ್ಯಾ. ಅಲ್ಪುನ ಬುಡೆ ತಿನ್ಲೆ ತಾರ್ಪುಣ. ಅವ್ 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 ಬೇರೆ. ಬೇರ್ಯಾ. ಯಾನ ಯಾನ ಆರ್ನ ಬುಡೆ ದಿನ ಮೆಗ್ಗಿ ಬಾವೆ. ಬಾವೆ. ಬಾವಿ. ಬಾವೆ. ಬುಡೆ ದಿಪ್ಪುನಕ ಬಾವಿದೈ. ಬುಡೆ ದಿಲ್ಲಲುಂಡತಿ ಬಾವೆಂಚ ಒಟ್ಟುಗು ತಿರ್ಗೊಂಬಾಯರೆ. ಎಂಕ್ಲ ಓಡಿಯಲ್ಲ ಬೇಲೆ ಬ್ರೋ ಒಬ್ಬರು ಒಟ್ಟಿಗೆ. ಒಟ್ಟಿಗೆ ಹೋಗೋಣ. ಹೆಚ್ಚಾದ ಎಂಕ್ಲ ಒಟ್ಟಿಗೆ ಇಪ್ಪು. ಎಂಕ್ ಗೊತ್ತಿಜ್ಜಿಂಬ್ಯಾ ಈ ಒಟ್ಟಿಗೆ ಪು ಇಜಿಂದ ಇಂಚಿನ ಬೋರ್ಡ್ ನಲ್ಲ ಮಲ್ಪು ಬುಡೆ ದಿನ್ಲೆ ತಬಲ ಎಂಕ್ ತೋಜಾಲ ಬೆಲ್ ಬುಡೆ ದಿನ ಪಣೆ ತರ್ಕೊಳ್ ಪತನು ಪಾವ್ಲಾಯ್ ಬರ್ಪೇನ್. ಆವ್ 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 ಆವ್. ನಾನು ಒಂಜಿ ನಮೂನೆ ಬೊಲ್ಲೋಡು ಬೋಯ್ಲೆ ಕೋಪನೆ. ಆರೋಗ್ಯ. ಪೊಟ್ಟು ತಾರಾಯಿ ಬೊಲ್ಲೋಡು ಬೋಯ್ಲೆ ಕೋಪಾರು. ಯಾನಿ ಎನ್ನ ಇಲ್ಲು ಮಾರ ಯಾನ್ ಬೊಲ್ಲೋಡು ಪೋಯ್ಲೆಕ್ಕ. ಆರು ಪುರೆಲ್ಲೊಂದು ಓಪೆ. ನಲ್ತೊಂದು ಪೋವೆ ನಿಕ್ದಾನೆ. ಆರು ಮೂಳು ಪುರೆಲ್ಲು ಈ ಹಾಗೆಂಡ್ರೆ. ಪುರೆಲ್ಲ. ಆರು ಇಲ್ಲದ ಯಜಮಾನ್ರ ಮರ್ಲೆತ್ತು ಒಂಜಿ ಆಲೋಚನೆ ಅಲ್ದು ಬಾತಿರೋಡು ಬಾತಿರ್ನಾಗ ಒಟ್ರಾಸಿ ಎನ್ನಡ ಬಾತಿರ್ಲಿಕ್ಕೆ ಅರ್ಡ ಆತಿರ್ ನೋಡ. ಎಂಗ ದಾನ್ನ ಒಂಜಿ ತೂನಗ ಇಂಚಿನ ನಿಂಕ ಅಂದಾಜಿ ಆಪುಜಿ. ಬಯ್ಯ ಅಣ್ಣಗ ಅಂದಾಜಾವು ಪೋಲಿ. ಆಜರ ಕಡಪೊಡು ಆ ಬೇರೆ ಕಾಲೆ ಪೋಲೆ ಬೇರೆ. ಮರ್ಲು ಬಾತಾರ ಇರ್ತೇನಡ ಯಾನ್ ಮರ್ಲೆತ್ತ ಮರ್ಲೆರ್ಲೆಕ್ಕ ಮಲ್ಪುನು. ಅಂದಾಜು ಆಪುಡು. ಅವು ಆಂಜೋವಿನ ಜನ. ಮುಖೇಶ್. ನಮ್ಮ ನಿಂಚ ಮಲ್ತೊಂಬು. ಅವ್ವತ್ತು ಮಾರೆ ಇತಿ ಯಾನು ಬುಡೆದ್ದಿದ ಲಡಾಯಿ ಮಲ್ತದ ಬತ್ತದ ಆತನೆ. ಎಡ್ಡೆ ಆತನ ಬೊಕ ಬಾರಿ ಮಲ್ಲ ಸಂಗತಿ ಲಕ ಬುಡೆದಿನ ಮಂಡಿಟ್ಟಿಗೆ ಬುಡೆದಿ ಆತನ ಉಂಡೆಕ್ ಮದಿಮೆ ಆತನ ಬಗಲ್ತುಂಡೆ. ಮದಿಮ್ಮೆ ಆತನ ಅಂದುದೆ. ಅಣ್ಣ ಯಾನೆ ನಿನ್ನ ವಿಸ ಹಿಡುದ್ದಿ ಬುಡೆದಿನ ಪೋದುಲೆ ತೊಂಬಲ್ಲ ಕೋಣೆದ ತೋನು. ಏ, ಎಂಚಿನ ಬೋಡಣ್ಣ ಸೈಲ ಎಂಕದಾನೆ ಬಂತಿಂದೆ ಆ ಜನಟ. ಅತಿ ಇಂಬೆ ನಂಬುನೆಂಚ ಅಪಗ. ಎಂಚಿನ? ಬಿ ಏನಡ ಎಂಚಿನ ತಿಲ್ಲ ಯಾನುಲ್ಲೆ ಬಂತಿ. ಇತ್ತೆ ಯಾನು ಮದಿಮೆ ಆತನ ಅಂದುದೆ. ಅಂದು. ಯಾನು ಪಣ್ಣ ತಪ್ಪ. ಆಹಾ. ಅಡ ಅಲ್ಲೆಲ್ಲ ತಾರ್ಪ್ಲೆ ಕಜ್ಜೆ. ಅಂದು. ಅಲ್ಡ ಗಲಾಟೆ ಮಲ್ತಿ ವೈದ್ರತಿ. ಹೆಚ್ಚಿನಲ್ಲಿ ತೊಂಜಿ ವ್ಯವಸ್ಥೆ ಆವಡು. ಅದ. ಆಯ್ಜಿನ ಇಲ್ಲಿ ದಿಕ್ಕುಜಿ. ಅವಿ. ತೂಕ ದಾತಲ್ಲಂಜಿ ದೇವರು. ದಿನದ ದೇವರ ನೆನೆತು ಬರುವಲು ಮಲ್ಲಿಗೆ ಕನತ ಬದುಕಾಡಲ್ದು ಎತ್ತಿಟ ಗುಣತಾಲು ಕೈಪತ್ತಿ ಗುಣವಂತಿಗಿನ್ನಾಯೇ ಗುಣತಾಲು ಕೈಪತ್ತಿ ಗುಣವಂತಿಲ್ಲಾಯಿ ಬೆನಿಯರಲ್ದಿನಿ ಬೂರು ಬುಡುದು ಮಲ್ಲಿಗೆ ಆ. ತೆರಿನ ಕ್ಲುಂಜಿ ಪಾತ್ರೆನ ಪಂತೇರು ಅಂಡೆನ ಅಂಡೆದ ಬಾಯಿನಾಂಡಲ ಕಟ್ಟೊಲಿಗೆ ದೊಂಡೆದ ಬಾಯಿನ ಕಟ್ಟಿರ ಸಾಧ್ಯ ಇಜ್ಜಿಗೆ. ಆಹಾ. ಪೊಂಜೊವ್ಲಿನ ಗುಣನೇ ಅಂಚನೆ. ಕಂಡ ನ್ಯಾಯ ಇಲ್ಲಡಿತ್ತಿನ ಪೆಟ್ಟಿಗ್ ಅಡೆಗ್ ಪೋಲೆ ಇಡೆಗ್ ಪೋಲೆ ಮೂಲು ಕುಲ್ಲೊಡ್ಚಿ ಆ ಬೇಲಿನ ಮಲ್ಪೊಡ್ಚಿ ಈ ಬೇಲಿನ ಮಲ್ಪೊಡ್ಚಿ ಬೆಂದು ಕನ್ಲೆ ಮೂಲು ತಿನಿಯರ ನುಪ್ಪಿಜ್ಜಿ ಪೋಲೆ ಪೋಲೆ ಪಂದಕ್ಲಿನ ಗಿಡಪ್ಪನ ಒಂದಿಟ್ಟೆ ಇಪ್ಪ ಯಾನ್ಲ ಅಂಚನೆ. ಎನ್ನಾರು ಬೇಲೆ ಇಜ್ಜಂದ ಇಲ್ಲಡಿಪ್ಪನ ಚಿತ್ನ ಬರ್ತುಡು ಆ ಬೇಲೆ ಮಲ್ಪ್ಲೆ ಈ ಬೇಲೆ ಮಲ್ಪ್ಲೆ ಅಂದ್ ಯಾನ್ ಅರೇನ ಗಿಡತ್ತೆ ಇತ್ತೆ ಬೇ ಆರ್ ಇಜ್ಜಂದನ ಪೊರ್ತುಡು ಆರ್ನ ಬೆಲೆ ಇಂಕ ಗೊತ್ತಾವನುಂಡಿ ಓಲು ಪೋಂಡಲಿನ ಕಣ್ಣನಿ ತೋಜಿಲೆ ಕಾವೊಂದುಂಡು. ಅಂಡ ಆರ್ಲ ಬೇಲೆ ಯಾನ್ ನಾಡ್ದು ಬರ್ಪೆ ಪೋಪೆ ಅಂದ್ ಪೋತುನಾರು. ಪೋನ ಕೊಂಜಿ ಪಾತೆರ ಪಂತೆರೆ ಎನ್ನಡ. ದಾನೆಗೆ? ಯಾನು ಗುರುಪುರದಂಚಿ ಬೇಲಿನ ನಾಡೊಂದು ಪೋಪೆ ಈ ಏತ್ ಚಿರಿ ಚಿರಿ ಮಲ್ಪದೆ. ಯಾನ್ಲ ಒಂಜಿ ಬೆಂದು ಕನಪೆ ತೂಕ ನಿನ್ನ ಬಾಯಿ ಪಾತೆರೆ ಗಂಡಲ ಯಾನ್ ಪೋದು ಬೆನ್ಪೆ ಬಂತೇರು. ಪೋಯಿನಾರು ಕೆಲವು ಸಮಯ ಕರಿಂಡಿ ಆರ್ ಬರ್ಪುನಲ ತೋಜ್ಜಿ ಅಪ್ಪಂಡ ಆರ್ ಪೋಯಿನಾರು ದಾದಾಯೇರು ಬೇಲೆ ತಿಕ್ಕುಂಡ ಅತ್ ಬೇಲೆಗ್ ದಾದನಲ ಸೇರ್ದು ಬೇಲೆ ಮಲ್ತೊಂದುಲ್ಲರ ಆಕ್ಲಿಗ ಆರಿಗೆ ರಜೆ ತಿಕ್ಕೊಂದಿಜ್ಜ ದಾದಲ ಒಂಜುಲೆ ಇಂಕ್ ಅರ್ಥ ಒಂದಿಜ್ಜಿ ಆರ್ನನೇ ಎತ್ತೆ ಒಂದುಂಡು ಮೂಲ ಇಲ್ಲಡುಕುಲೊಂದು ಇಂಕ್ ಭೂತ ಬತ್ತಿಲೆಕ್ಕ ಒಂದುಂಡು ಅಂಚಾದ್ ದಾಯಿಗೆ ತಡ ಮಲ್ಪುನು ಆರ್ ಅಂಚಿ ಪೋಪೆಂದಂತು ಪಂತೇರತೆ ಅಪ್ಪಣ ಯಾನ್ ಆ ಗುರುಪುರದಂಚಿಯೇ ಪೋದಾರಿನ ನಾಡೋಡು ಪಿದಾಡುವೆ ತೂಕ ಯಾನ್. ತೈ ತೈ ತೈನಲಿ ತೊಂದು ತುತ್ತೈತ ಮಿಲ್ಕ ಒಂದು ಬರುವಲಾಲ ಸುಬ್ಬಿ ತೆಲಿಕೆ ನಲಿಕೆಡೆ ಬರುವಲಾಲ ಸುಬ್ಬಿ ತೆಲಿಕೆ ನಲಿಕೆಡೆ ತೆಲಿಕೆ ನಲಿಕೆಡೆ ತೈ ತೈ ತೈನಲಿ ತೊಲ್ದು ತುತ್ತೈತ ಮೆನುಕ ಬೊಂದು ತೈ ತೈ ತೈನಲಿ ತೊಲ್ದು ತುತ್ತೈತ ಮೆನುಕ ಬೊಂದು ಬರುವಲಾಲು ಸುಬ್ಬಿ ತೆಲಿಕೆ ನಲಿಕೆಡೆ ಬರುವಲಾಲು ಸುಬ್ಬಿ ತೆಲಿಕೆ ನಲಿಕೆಡೆ ತೆಲಿಕೆ ನಲಿಕೆಡೆ ಆ ಆ ಆ ಆ ತೋರದಂಗಿ ಕೆಂಪು ಪೊಟ್ಟ ತೋರದಂಗಿ ಕೆಂಪು ಪೊಟ್ಟ ತೋರದಂಗಿ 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 ಕೆಂಪು ಪೊಟ್ಟ ಕೆಂಪು ಪೊಟ್ಟ ತರನಿಲ್ಕೆ ಪೂತ ತೋಟ ಓಟ್ ಓಟ್ ತರನಿಲ್ಕೆ ಪೂತ ತೋಟ ತರನಿಲ್ಕೆ ಪೂತ ಮರಮಲ್ಲಿಗೆದ ಒರುತ ಕಮ್ಮೆನ ಪುರ್ಲು ಮರಮಲ್ಲಿಗೆದ ಒರುತ ಕಮ್ಮೆನ ಪುರ್ಲು ಮರಮಲ್ಲಿಗೆದ ಒರುತ ಕಮ್ಮೆನ ಪುರ್ಲು ತೈ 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 ನಲಿ ತೋದು ತುತ್ತೈತ ಮೆಂಕ ಬೊಂದು ಬರುವಲಾಲ ಸುಪ್ಪಿ ತೆಲಿಕೆ ನಲಿಕೆಡೆ ಬರುವಲಾಲ ಸುಪ್ಪಿ ತೆಲಿಕೆ ನಲಿಕೆಡೆ ತೆಲಿಕೆ ನಲಿಕೆಡೆ ಸುಪ್ಪಿ ತೆಲಿಕೆ ನಲಿಕೆಡೆ ಆ ಆ ಹತ್ತು ಮರಿ ಯಾನು ಪದ್ಯವನ್ನ ಕುಂಟಾರ್ದಿಯರ ಕುಂಟಾರ್ತಾರೆ ಬಿದಾಡ್ನೆ ಅಂದ ಅರ್ಧೋಡ ಐಟ್ ಮನ್ನ ಓಡ್ಚ ಆ ಐಕ್ ಚೂರು ದೊಂಕ ನಿತ್ಯ ಸುರುಟು ಅದ ಅಯ್ಯೋ ನೀರ್ ಜನ ಇರು ಜನ ಏರ್ಂದು ಗೊತ್ತಾಯ್ಜಿ ಒಲ್ತು. ಯಾನತೆ ಮಾದೇಸಿ ಹಾಗೆ ಮುಕ್ಲೆಗ್ ಸನ್ನಿ ಸನ್ನಿ ಮೇರಿಯರೆ ನನ್ನ ದಿನೊಟ್ಟೊಂಜಿ ಏಸ ಕಟ್ಟ ಬೇರೆ ಬೇರೆ ಅದ ಅಂದಪ್ಪ ಆ ಮಾಬಾಲನ ತಿಗಲೆಗೆ ಒಂಜಿ ಕೋಣೆ ಮಲ್ತದ್ದು ಕೊರಿಯರೆ ಬಡದ್ ನಾನು ಸಿರಿಯೇಸ ಮಲ್ಪೋಡಾನು ಅದು ಏಸತ್ತೆ ಅದ ಛೆ. ಅವತ್ತು ಏಸ ಮಲ್ಪೆರೆ ಮಲ್ತದೆ ಮೇರೆ ಆ. ಪೋಡಿಗೆಲ್ಲ ಆಪುನು ದೈ. ಅಯ್ಯೋ ಅಂಚಿದ ಮೇಟ್ ಪೋಯರೆ ಗೊತ್ತುದ್ದಿ ಮೀನ್ ಮಾರೊಂದು ಬರ್ಪುನಾಕ್ಲು ಹಾ. ಇಂಚಿದ ಮೇಟೆ ತುಯ್ಯರೆ ಗೊತ್ತುದ್ದಿ ತರಕಾರಿ ಮಾರೊಂದು ಬರ್ಪುನಾಕ್ಲು ಹಾ. ಬುಕ್ಕ ಒರಿಯೊರಿ ತೂಪುನ ಒಂಜೊಂಜಿ ದೃಷ್ಟಿ ತೂವೋಡು ಬೇರೆ ಹಾ. ಅಬ್ಬಾ ಖಾಲಿ ತೂನಗನೆ ತಿನ್ಪುಲೆಕ ತೋಜಿ ಬೇರೆ ಅದ. ಅತ್ಯಾನ್ ಎನ್ನಿನು ಒಂಜಿ ಸಿರಿಯೇಸ ತಕ್ಲಿಲ್ಲ ಈ ನಮನೆ ತೂಂಡ ಒಂಜಿ ಪೊನ್ನುಲು ಮಿನಿ ತಿಕ್ಕನ ಮಕ್ಕಳು ಬುಡುವೇರಾಂ ಬೇರೆ ಅಂದಪ್ಪ, ಏನಲ್ಪ ತೂಂಚು ತೂಪುನು ತೂಪುನು ಓಡೇಡೆ ತೂಪುನು ಬೇರೆ ನೆರಕ್ಕ ಐಕಿತ್ತೆ ಅವತ್ತು ಎಂಕ್ ಅಕಲ್ನಾಂಡಲ ಅವಣ್ಣ ಆ. ಎಂಕಲ್ನ ದನಿಕ್ಕುಲೊಂಜಿ ಉಳ್ಳೇರಿ ಆ. ದನಿಕ್ಕುಲೇ ಸರ್ತಿದ ಆಯ್ತಾಳ್ ಪೇರ್ನ ಎಂಕ್ ಪೋಡಿಗೆ ಆತನೆ ಅಂದ. ಆರ್ಲ ಒಂಜಿ ನಮೂನೆ ತೂಪುನೆ ಬೇರೆ ಆ. ಪಾತೆರ್ನು ಮತ್ತೊಂಜಿ ನಮೂನೆ ಪಾತೆರ್ನು ಎಂಕೊಂಜಿ ಮೇ ಮತ್ತೊಂಜಿ ಇರ್ಮೇನ ಆಪುಂಡು ಆ. ಐಕ್ ಬೋಡದು ಇತ್ತೆ ಏನೊಂಜಿ ಕುಂಟಾರ್ ಜೇರಂದು ಬತ್ತೆ ದಯವಂಡ ಏಸ ಮಲ್ತಿಂದು ಗೊತ್ತಾಯಿರವಲ್ಲಿ ಎತ್ತಿ ಅವ್ವತಿ. ಐಕ್ ಬೋಡದು ಇತ್ತೆ ಒಪ್ಪ ಅಯ್ಯ ಕಜಿಪ್ ಮಲ್ಪೆರೆ ಅಂತೆ ಮೂಜಿಗೆ ಆಸ್ತೆ ಮಾ ಬಲೆ ಕಜಿಪ್ ಮಲ್ಪೆರೆ ಕಜಿಪ್ಪುಗೆ ಎಂಚಿನ ಆಟ ಆಡ್ಬೇರು ಎಂಕ್ ಗೊತ್ತುಂಡ ಅವ್ವತಿ. ಅಯ್ಯೋ ಮುಂಚಿದವಡಿ ಕಲ ತಿನ್ನ ಅಂದು ಅಂದೆ ಇಂದು ರಾವಕ್ಕೆ ಮತ್ತೆ ಏರಿ ಏರಿ ಪೊಂಜೆನ ಕ್ಲಾಜಿದ್ದೇನು ಪಾತೊಂದು ಬರ್ತನೆ ಛೆ. ಆವಡತ್ತಿ ಹ್ಮ್ ಸೂರು ಮಾಲ್ಪುಗ ಆ. ನೀರಿಡೆ ಲೊಂಬುದು ಸೂರು ಮಾಲ್ಪುಗ ಪಗತ ಅಂದು ಇತ್ತೆ ಅರ್ಧುನೆ ಎಂಚ ಬೇರೆ ಎಂಚ? ಒಂಚಿಡ್ದು ಲಂಗ ಅರ್ಧುನೆ ಒಂಚಿಡ್ದು ಸೂರು ಮಾಲ್ಪುನೆ ಅವು ಗೊತ್ತು ಮಾರ್ರೆ. ನೀನೇಗ ಅನುಭವ ನಿಂಗೆ ಅಭ್ಯಾಸ ಇತ್ತು. ನೀರು ಬಾಜಾನ್ ಮಾತ್ರ ಇದೆ ಕುನ್ನು ನಿನ್ನನ್ನು ಕೆರುವೆ ಗೊತ್ತಾಗ್ತದೆ. ಕೇನ್ನೆ ಮಾರ್ರೆ ಆ. ಸುಲಾಭದ ಅವು ಓ. ಎಣ್ಣ ಅಂಗಿ ಅತ್ತ ಆ. ಪರಿಂಡ ಐಕೇರ್ಲ ಮಣಿಪೆರೆ ಧ್ಯಾನ ನಿರ್ದೇ ಶುರು ಮಾಡ್ಪೆ ಆತೆ. ಓ ಯಾರಿಗೆ ಯಾರುಂಟು ಎರುವಿನ ಇಂಪು ಸೊರತಾಗ ಇಂಪು ಸೊರತಾಯ್ ಪದನು ಕೇಳಿದೈ ತಂಪುಗಾಳಿ ಬೀಜಿ ಉಲ್ಲಸ ತಂಪು ಗಾಳಿ ಬೀಜಿ ಉಲ್ಲಸ ನೆಂಪು ಮರದದ ಓದೆ ಪಾತಿರುಡನು ಪಿಯಂಗಿಡಲ ಓದೆ ಪಾತಿರ ಪಾತಿರುಡನ್ ಪಿಯಂಗಿಡಲ ಆ ಆ ಆ ಆ ಆ ಆ ಆ ಆ ಆ ಉರದ ಕಳ್ಳದ ಪೊರುತ ಮೇನಕೆ ಆದ ಮೇನಕೆ ಆ ಆ ಆ ಆ ಆ ಉರೆತ ಕಳ್ಳದ ಬರುತ್ತ ಮೇನಕೆ ಮೇನಕೆಗೆ ಮರತೆ ಎನನೆ ರೂಪರಾಶಿಗೆ ಮರತೆ ಎನನೆ ರೂಪರಾಶಿಗೆ ಮೇನಕೆ ಆ ಆ ಬರೆದೆ ಬರಬುನು ಪೊರ್ತು ತಿಂಗಳು ತರೆತ ದೇವಿರುಗ ಬರದೆ ಬರಬುನು ಪೊರ್ತು ತಿಂಗಳು ತರೆತ ದೇವಿರು ಉರತ ಕಣ್ಣದ ಒರುತ ಮೇನಕ್ಕೆ ಮರತಿ ಎನ್ನನೆ ರೂಪರಾಶಿಗ ಎಂಚಿನ ಒಂದು ಆ ಕಲ್ಲಾಂಡಳ ಯಾನಾತುಂಡ ಅಲ್ಲ ಕೈಟು ಛೇ ಆ ಕುಂಟಾಂಡಲ ಯಾನಾತುಂಡ ಎಂಚಿನ ಅವಸ್ಥೆ ಮಾರ್ರೆ. ಎಲ್ಲೆಲ್ಲಿಯನ್ನು ಪುಂಟು ದಬ್ಬೆಸ ತಂದೆ ಇತ್ ಮಲ್ಲೇನು ಪುಂಟಿಯರ ಬಂಗಾಪು ಎಲ್ಲೆಲ್ಲಿಯರ ಅವಕ್ಕೆ ಮತ ಪಾಡಿ ಇಂದು ಮಲ್ಲೆ ಕೋರಿದಂಗೆ ಅಡ್ಡಿತ್ತಲ್ಲ ಅದು ಪತ್ತದು ಕೋಂಕೊಂಡು ಪಿಂಟ ಇಲ್ಲಕ ಪಿಂಟ ಆಂಡ ಒಂಜಿ ಬ್ರಹ್ಮದೇವೇರ್ನ ಸೃಷ್ಟಿನ್ ಪನ್ಪು ದನಿಕ್ಕುಲು ಅವೆನ್ನ ಕಂಡಾನ್ಯಾನ ಒಂದು ವೈಕಲ ಮಳ್ಳೊಂಚೂರು ಪಾತೆ ಅರ್ಜುನ ಅರ್ಜುನ ಆ ಅರ್ಜುನ ಅರ್ಜುನ ಕುಂಟು ಅರ್ಜುನ ನಿನ್ನ ಪುದರ್ ಪುದಾರ್ ಪುದಾರ್ ದಾಟ ಮಾಲಾಶ್ರೀ ಮಾಲಾಶ್ರೀ ಯೋ ದೇವಾ ಮಾಲಾಶ್ರೀ ಮಲಶ್ರೀ ಮಲಾಶ್ರೀ ಎನ್ನ ಕಂಡನಿಯ ಪಲ ನನ್ನ ಮಲ ಮಲ ಅಂದೆಲ್ಲೆಪ್ಪುನು ಚೆಕ್ಕಿ ಏಸಿಗೆ ಅಂಚ ಲೆಪ್ಪ ರಾವಂದು ಆತ ಲೇಖದ ಪುದರ್ ಮಾಲಾಶ್ರೀ ಊರು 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 ಅಲ್ಪ ಮೇರೆ ಊರು ಸಾಗರ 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 ಓ ನೀವು ಅಲ್ಲಿ ಮೇಲಿನವರ ಆ, ನಾವು ಅಲ್ಲಿ ಅವರು ಹೇಗೆ ಉಂಟು ಬರ್ಸ ಇಲ್ಲ ವರ್ಷ ಇಲ್ಲ ಇವರೇ ಈಗ ಕದ್ದಾಟೆ ಸೆಕೆ ಹೇ? ಹಾ ಸಾಗರಡು ಸೆಕೆ ಉಂಡಿ ಸೆಕೆ ಪೂಜೆ ಅಲ್ಪ ಸಾಗರ ಒಲ್ಪಾಂಡ ಸಾಗರದಲ್ಲಿ ಈಗ ಚಳಿ ಅಂತ. ಚಳಿಯಾ? ನಾನಂದ್ರೆ ಮದಿಮೆ ಆಗಿ ಬಂದು ಒಂದೆರಡು ವರ್ಷ ಕರೀತಲ್ಲ, ನಾವು ಮದಿಮೆದ ದಿನ ಭಯಂಕರ ಸೆಕೆ ಇತ್ತು. ಹೌದಾ? ಕುಂಟರ್ದುದಾ? ಕುಂಟ ಅರ್ದುದು, ಅರ್ದು. ಅದು ಹಾಗೆಲ್ಲ. ಮತ್ತೆ? ಕುಂಟು ಅರ್ದುವ ಒಂದು ಕ್ರಮ ಉಂಟು. ಹೌದಾ? ನನಗೆ ಗೊತ್ತಿಲ್ಲ. ನಾವಂದ್ರೆ ಮನೆಯಲ್ಲಿಲ್ಲ, ನಾವು ಕುಂಟೆಲ್ಲ ಹೀಗೆ ಕಲ್ಲಿನಲ್ಲಿ ಅರ್ದುವುದಲ್ಲ. ಮತ್ತೆ? ತೋಡಿನಲ್ಲಿ ಲುಂಬುವುದು ಹಾಗೆ. ಹಾಗೆ. ಅದನ್ನು ಅಲ್ಲಿ ಹಾಕು. ತಂದಿದ್ದೀರಾ? ನಾನು ತಂದಿದ್ದೀರಾ? ಎಂತದು? ಹಾಕು ಅಂತ ಹೇಳಿದಿರಿ. ಕುಂಟನ್ನು ಅಲ್ಲಿ ಹಾಕು. ಕುಂಟದಲ್ಲಿ ಹಾಕು. ಅದು ಅರ್ಧಲಿಕ್ಕೆ ಒಂದು ಕ್ರಮ ಉಂಟು. ಹೌದಾ? ಹೇಗೆ? ನಾನು ಅರ್ಧಿ ತೋರಿಸ್ತೇನೆ. ಬೇಡ, ಅದು ಸರಿಯಾಗುದಿಲ್ಲ. ನೀನೊಮ್ಮೆ ಸುಮ್ಮನೆ ಕುದುಕೋ. ನನ್ನ ರಾವಕೆ ಎಲ್ಲ ಉಂಟು, ಅದನ್ನು ನೀವೆಲ್ಲ ಅರ್ಧುದು ಅಂತ ಹೇಳಿದ್ರೆ. ನಿನ್ನ ರವಕೆ ಬೇರೆ ಅಲ್ಲ, ನನ್ನದು ಬೇರೆ ಅಲ್ಲ. ನೀವು ರವಕೆ ಹಾಕ್ತೀರಾ? ಹಾಗೆಲ್ಲ. ಮತ್ತೆ? ನಿನ್ನದು ನನ್ನದೇ. ನಿನ್ನದು ನನ್ನದು, ನನ್ನದು ನಿನ್ನದೇ. ಪರಬಗ್ ಮರಲ್ಲ ಮಾರೆ. ಅಲ್ಲಿ ಹಾಕವಣ, ಇಲ್ಲಿ ನಿಲ್ಲು. ಉಂಟು ಅರ್ಧಲಿಕ್ಕೆ ಅಷ್ಟು ಸುಲಭ ಇಲ್ಲ. ಅದುಂಟಲ್ಲ, ಅದು ಕುಂಟನ್ನು ನಾವು ಮೊದಲು ಪುಂಡಿ ಬತ್ತಬೇಕು. ಪುಂಡಿ. ಅದು ನೀವು ಪುಂಡಿ ರವಕೆಯಲ್ಲಿಯೇ ಯಾಕೆ ಮಾಡುದು? ಇದರಲ್ಲಿ ಮಾಡಿ, ಲಂಗದಲ್ಲಿ. ಪುಂಡಿ ಪತ್ತಿ ಕುಂಟನ್ನು ನೀರಿನ ಭಾಜನಕ್ಕೆ ಮುರುಕಿಸಬೇಕು. ಭಾಜನದಲ್ಲಿ ಮುರುಕಿಸಬೇಕು. ಮುರುಕಿಸಬೇಕು. ಮುರುಕಿಸಿ ಚಂಡಿ ಮಾಡಿ ಕಲ್ಲಿನಲ್ಲಿ ಹೀಗೆ ಅದನ್ನು ಹರಡಬೇಕು. ಹರಡಿ ನೊರೆಕಾಯಿಯನ್ನು ಹಾಕಿ ಉರ್ದಬೇಕು. ತಿಕ್ಕಬೇಕು. ತಿಕ್ಕಬೇಕು, ಉರ್ದಬೇಕು ಒಂದೇ. ಈಗ ನುರೆ ಬಂತು. ನುರೆ ಬಂದ ಮೇಲೆ ಇದನ್ನು ಸಾಧಾರಣ ಒಂದು 12 ಕೋಣದಲ್ಲಿ ಹೀಗೆ ಕುಳಿತು ಕುರ್ಕಬೇಕು. ಎಂದು ಕುರ್ಕಬೇಕು. ಎಡ್ಡ ಅಭ್ಯಾಸ ಉಂಟು ನಿಮಗೆ ಕುಂಟಾರ್ದಿ. ಆಮೇಲೆ ಜೋಕುಲ ಕುಂಟೆಲ್ಲ ನೀವೇ ಅರ್ದುದ ಮನೆಯಲ್ಲಿ? ಜೋಕುಲ ಕುಂಟೆಲ್ಲ? ಆಮೇಲೆ ನನಗೆ ಜೋಕುಲೆ ಇಲ್ಲ, ಆಯ್ತಾ? ಆಮೇಲೆ ಇದನ್ನು ಹೀಗೆ ಹಿಡಿದು ಹೀಗೆ ಒಡೆಯುವುದಲ್ಲ, ಮತ್ತೆ ಲಂಗವನ್ನು ಹೀಗೆ. ಹೀಗೆ ಅಲ್ಲ, ಹೀಗೆ. ಲಂಗ ಅರ್ಧದ ಅಭ್ಯಾಸ. ಆಯ್ತಾ? ಇದನ್ನು ಮಡಿಪಿ ಹೀಗೆ ಪಿರವಿಂದ ಪುಂಟುತ್ತಾ ಬರ್ಬೇಕಾ? ಎದುರಿಂದ ಪುಂಟುದಲ್ವಾ? ಪಿರವಿಂದ ಪುಂಟಿ ಕೊಡಿಯನ್ನು ಪುಂಟಿ ಪುಂಟಬೇಕು, ನೀರೆಲ್ಲ ಜಾಪುತ್ತದೆ. ಆಮೇಲೆ ಪುನಃ ಇದನ್ನು ಆ ನೀರಿನ ಭಾಜನಕ್ಕೆ ಮುರುಕಿಸಿ ಅದನ್ನು ಸರಿ ಉಳ್ಂಬಿ ಪುಂಟಿ ಇದನ್ನು ಒಂದು ಕುಡುಪಿ ಹೀಗೆ ಬಲ್ಲಿಯಲ್ಲಿ ಆಜಿಡುವುದು. ಬಲ್ಲಿಗೆ, ಅಜಕ್ಕೋಲಿಗೆ. ಅಜಕ್ಕೋಲಿಗೆ. ಈಗ ಕುಂಟು ಈ ದಾಯ ಮಾರ ಇದು ನಮ್ಮ. ನೀವು ಎಲ್ಲೇ ಈತ್ ಬರ್ತೀಗೆ ಎಲ್ಲಿಗೆ ಬರ್ತೀರಾ? ಎಲ್ಲೆಯು ಎಂಚಿನಕ್ಕೆ? ಕುಂಟಾರ್ದಿಲಿಕ್ಕೆ. ನಾಳೆ ಕುಂಟಾರ್ದ್ರ ಮೇಲೆ ನಾಳೆ ಬೊಲ್ಪಿಗೆ ಸ್ವಲ್ಪ ನಮ್ಮ ಇಲ್ಲದ ಬೆರ್ಟೆಕ್ಕಿಗೆ ಬರ್ತೀರಾ? ಯಾಕೆ? ಬಾಜನ್ ದೆಕ್ಲಿಕ್ಕೆ. ನನಗೆ ಅದು ಗೊತ್ತಾಗುದಿಲ್ಲ, ಅದು ಹೇಗೆ ಉರ್ದುದು ಅಂತೆಲ್ಲ. ನಿನಗೆ ಯಾಕೆ ಬಾಜನ ದೆಕ್ಕುದು ಯಾಕೆ? ನೀನು ಮನಸ್ಸು ಮಾಡಿದರೆ ನಿನಗೆ ಬಾಜನ ದೆಕ್ಕುವುದಕ್ಕೆ ನಾನು, ಕುಂಟರ್ದುವುದಕ್ಕೆ ನಾನು, ನಿನಗೆ ಯಾವುದಕ್ಕೆಲ್ಲ ಬೇಕು ಅದಕ್ಕೆಲ್ಲ ನಾನು. ನನ್ನ ಕಂಡನಿ ನೆರ್ಪುತ್ತಾರೆ ನನಗೆ. ಕಂಡನಿ? ಇಲ್ಲಿ ಇದೆಲ್ಲ ನಿಕ್ಕು ತುಳು ಚೂರ್ಲ ಬರ್ಪು ಒಂತೆಂತೆ ಬರ್ಪುಂಟು. ಬರ್ಪುಂಡ? ಬರ್ಪುಂಟು. ನಿನ್ನ ಕಂಡನಿ ಅವು ನಿಕುಲು ಓಲು ಮದಿಮೆ ಆಯ್ನ ಓಲು ಮಾರ? ಎಂಕಲ ಮದಿಮೆ ಸಾಗರಡ್. ಸಾಗರ? ಸಾಗರಡ್. ಈ ಈತ ಪೊರ್ಲುದ ಪೊಣ್ಣು ಪೋದು ಬೋದು ಆಗ ನರ್ವುಂಟೆಗೆ ಎಂಚ ತಿಕ್ಕಡ್ರಿ? ಹೌದಾಯ್ತಾನೆ, ಎನ್ನ ಇಲ್ಲಲ್ ತಾಕಲು ಮಾತ ಒತ್ತಾಯ ಮಾಲ್ತ ಜನಕ್ಕೂ ಪತ್ತಿಟ್ರನೆ. ಪತ್ತಿಟ್ರನ? ಅಂತು. ಈ ಸಾಗರದಲ್ಲ ಸುಳ್ಯದ ಭಾಷೆ ತಾನೆ ಆತೇರ್ನ? ಅವು ಸುಳ್ಳಡಂಚ ಇರು ಸುರುಕು ಪನ್ನಿಯರಿದ್ಯಾ ಅವು ಎಣ್ಣ ಅಪ್ಪೆ ಸುಳ್ಯತ್ತಾವು, ಅಮ್ಮೆ ಸಾಗರತ್ತಾವು. ಆ, ಮುಟ್ಟತ್ತ ಜಪ್ಪರ. ಆ. ಅಂಕಾದಿ. ಸಾಗರ ಓಳು ಮುಟ್ಟ ಸಾಗರಡ್ದು ಸುಳ್ಯಗ್ ಜಪ್ಪ್ಯರ ಮುಟ್ಟಾನ. ಮುಟ್ಟ. ಒಂದು ಎಡನೀರು ಹಿಡ್ದು ಮುಚ್ಚೂರ್ಗು ಹೋಳಿಗೆ ಕೊಂಡೊಯ್ಲೆ ಎಂತ ಅದ? ಸಯ್ಯಾಡು. ಸಯ್ಯಾಡಿ. ಅಂಡ ನಿನ್ನ ಲೆಕ್ಕಂತ್ರ ಒಂಜಿ ಬೊಂಬೆದ ಲೆಕ್ಕ ಇತ್ತರ ಪೊಣ್ಣು. ಏನೇ ದುಂಬು ನೆಡ್ತಿಲ್ಲ ಬರ್ಲುತ್ತೆ ಹಾ. ಅಂದ? ಬಾರಿ ಬರ್ಲುತ್ತೆ ಅಂದಿ. ಅಂದ? ಬುಕ್ಕ ಇಂಬೇರಿಯನ್ನ ಕಂಡನಿ ಸಪೂರತ ಅಜನ ಸರಿಯಟ್ಟಿ ತಿನ್ನಿಯರ್ಲು ಒರ್ಪುಜಿ ಅಂಚ ಇಂಚ ಆಯ್ನೇಂದು. ಅಂದ? ಅಂದಂದು. ದೇಬೇರ್ನಾಜ? ದೇಬೇರ್ನಜ, ಇರ್ನಾಜ, ಇರ್ ನಮ್ಮೇರ್ನಾಜ ಅಂದು. ಛೆ. ಅಂದಂದು ಸತ್ಯ ಅಂದು. ಇಂಚಿನ ಒಂಜಿ ಪೊಣ್ಣು ಎಂಕ್ ಮೇ ತಿಕ್ಕದುಂಡ ಅದು ಕಾಳ ಮಿಂಚೀಜಿ ನನಲಾಯಿ. ಅಯ್ಯೋ ಅಯ್ಯೋ, ನೀವು ಅಂಚ ಮುಟ್ಟೊಡ್ಚಿ, ಇಂಕೊಂಜಿ ನಮೂನೆ. ಒಂದು ನಮಕ್ ತಾಗುಣಿಯೇ ಒಂದು ತಾಗುನೆಟ್ಟುಂಡು ನೆಕ್ಕೊಂಚೂರು ಆಸೆ ಪುಟ್ಟಾವಡು ಏರಡಲ ಪಣೋರ್ಚಿ ಎನ್ನ ನೆನಪುಗು ಎನ್ನ ನೆನಪುಗು ಕಲ್ಲದ. ಕಲ್ಲುದವ ಬುಕ ಬಂಗಾರ? ಛೇ, ವಜ್ರದ ಕಲ್ಲು. ಹಾ. ನಾ ಯಾನ್ ಪಾಡೋಡ ಯಾನ್ ಪಾಡ್ಬೆ. ಇರ್ಲೆ ಪಾಡ್ಲಿ. ಇರು ಎಂತು ಪಾಡ್ಯರಂತೆ ಮಲ್ಲೇನೆ ಪಾಡ್ದು ಅರಂಡ. ನಿಕ್ ಮಲ್ಲತ್ತ ನಿಕ್ ದಾದ ಬೋಡೊಂದು ಕೇನು ಇಂಚನ ಈ ಮನಸ್ ಮನ್ಪು. ಎಂಕ್ಲ ಇರಡ ಮನಸ್ಸುಂಡು ಅಂಡ ಇನ್ನಿ ಇನ್ನಿತ್ತೆ ಕಂಡನಿ ಬರೆ ವಾ ಅಂದ ಆವ್ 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 ಭೂತಾಯ, ಆವ್ ಆವ್. ಏರ್ ಕಜ ಮಾಡ್ತೀನಿ ಕಜ ಮಾಡ್ತೀನಿ ಏರ್ ಪೂರಾಡಿ ಪೋಡು. ಒಂಜಿ ಚೂರು ಕಜ ಇಪ್ಪರ ಅಲ್ಲಿ. ಇಲ್ಲದ ಜಾಲದ ಕಜ ಇತ್ತಂಡ ಎಲ್ಲರದು ಬೊಕ್ಕ ಬಾಡ ಹೆಚ್ಚ ಮಲ್ಪೆ. ಕಂಡನಿ ಬರ್ತೀರಿ ಪುಲ್ ಪುಲ್ ಹಿಂದೆ ಹಿಂದೆ ನಂಗೆ ಪುಂಟುದು ಪೋಲೆ. ನಮ್ಮಡೋನು. ಅಯ್ಯೋ ದೇವರೇ ಒಪ್ಪ, ಆ ಜನನು ಮುಳ್ಪಡ್ದು ಕಡಪುಡ್ರೆ ಮೂಂಕು ಮುಟ್ಟ ಬತ್ತ ನನ್ನ ಈ ಇಂಬಿಯೆ ಪರಬೆ ಸರಿಜ್ಜೆ ಇಂಬ. ಅಯ್ಯೋ ದೇವರೇ, ಈ ಹಣ ಅವು ಎಣ್ಣಿನತ್ತಣ್ಣ ಈ ಜನ ಪೊಣ್ಣೂಂದು ಮಂಡದು ನನ್ನ ಭಯಂಕರ ಮಲ್ತೊಂದುಂಡು. ಈ ಹಣ ಆನಂದ್ ಗೊತ್ತಾಂಡ ಆ ಜನ ತವಸ್ತೆ ಎಂಚ ಇಪ್ಪತ್ತ. ಅವಳು ಆ ಬೇಲೆ ಲಾಪಜಿ ಈ ಬೇಲೆ ಲಾಪಜಿ ಒಂಜಿ ಸಾಲ ನಿನ್ನ ಅವಸ್ಥೆ. ನಿನ್ನ ಸಾವ ನಿನ್ನ ಏನಾನಿ ಸೀರಿಯಸ್ ಮಲ್ಪ ಈ ಓಡಿ ಸೈಯರೆ ಬೋತುನೆ. ಅವು ಬೇಲೆ ಆಪಜಿ ಆತ. ಎಂಚಿನ ಬೇಲೆ ಆಪುಜಿ? ಸಂಬಳಗಳು ಚೊರೆ ಆಲ್ತಿ. ಎಂಚಿನ ಸಂಬಳ ಚೊರೆ ಮಲ್ತನೆ? ಅವು ಯಾಕೆ? ಇಂದ ಓ ಅಣ್ಣ, ಎಂಕೊಂಜಿ ಮುಕ್ತಿ ಕೊರ ಅಣ್ಣ, ಬುಡೆದಿ ಸೈತಾಲ್ ನಾನ್ಲ ಪಣ್ಣು ಏನನ್ ಎಲ್ಲೆ ಒಂಜಿ ನಂಜಿ ಚಿತ್ರ ಮಲ್ತದು ಅಲ್ಪ ಗೋಡೆಡ್ ಪಾಡಿ. ದಾನೆ? ಎಂಕ್ ಕಡಪುಡಿ ಎಂಕ್ ಎಡ್ಡೆ ಆಪುಜಿ ಮಾರೆ. ಆ ನಿನ್ನ ಪೊರ್ಲ ಆಪುಂಡು. ಪೊರ್ಲು ಅತ್ತೆ ಸಾವು ಮಾರೆ, ಆ ಜನ ಪರಬ್ಬೆಯ ಓಡೇಡಿ ಮತ್ತ ಕೈಪಾಡ್ನು ಮಾರೆ ಬತ್ತದು ದನಿಗೆ ನೆಲ್ ಬತ್ತದು ಇಂಚ ಮತ್ತ ಪತ್ತುನು ಕುಂಟು ಸಮೇತ ಅರ್ಧದ ಕೊರುಂಡು ಎಂಕಂದ ಒಂಜಿ ಉಣುಂಗಿಲ ಕೊರ್ನೆ. ಎಂಚಿನ? ಉಣುಂಗಿಲ. ಉಣುಂಗಿಲ ಅತ್ತ ಉಂಗಿಲ. ಉಂಗಿಲ. ದೈಟಲ. ಇದು ಎಡ್ಡೆ ವಿಷಯ ದೆನ್ನು ನಮ್ಮ ಉಪಯೋಗ ಮಲ್ತೊಂಡು. ಎಂಚಿನ ಉಪಯೋಗ ಮಲ್ತೊಂಡು ಮಾರೆ? ಇತ್ತೆ ಆ ಜನ ಒಂಚಲ ಮರಳುಂಡು ಗೊತ್ತಾಡ ಉಂಗಿಲ ತಿಕ್ಕಡ ನನ್ನ ಬೆಲ್ಲಾರೆ ನಂಚನೆ ತೆಲ್ತದು ಪೂಜೆ ಒಂದಿಪ್ಪನಾಗ ತೆಲ್ತು ತೆಲ್ತದು ತಿಂಗೊಲ್ತೊಂಜಿ ಬಾಡೈ ಬುಡೋಲಿ ಅದು ಏರೋಡು. ಆತ ಈ ಬೇಲೆದಕ್ಲೆಗ್ ಮರಳುತ್ತಿನ ಬದುಕೆರೆ ಬಂಗ ದನಿಕ್ ಮರಳುತ್ತಿನ ಬೇಲೆದಕ್ಲೆಗ್ ಸುಲಭ. ಭಾರಿ ಸುಲಭ ಈ ಪನ್ನ ಯಾನ್ ಬಾಡಿಗೆ ಕೊರ್ಪೆತ್ತ. ನನ್ನ ಮಾತ ದನಿಕುಲ್ನ ಕಡಲಿ ಇಂಚು ಇಂಚಿನ ಮರಳು ಮುಂದಕ್ಕೆ ನುಂಬ. ಯಾನ್ ಇಂಚಲ ಬಾಡ ಯಾರಿಗೆ ಸೀರಿಯಸ್ ಮಲ್ತೊಂಪು ಓಡಾಕುನ ಕೈತಾಡಿ. ಆರೆಗೆ ಬಾಡಿಗೆ ಕೊರ್ಪೆನಾ ಆರ್ ನಾ ಇರ್ತೀನಿ ಕೂಡ ನಮ್ಮ ಬಾಡಿಗೆ ಕೊರ್ಪೆ. ನಮ್ಮಲ್ಲ ಇಡು ನಮ್ಮಲ್ಲ ಇಡ್ತಿರಿಂದ ಮಾರೆ ಏನಾನ ಒಂಜಿ ವಾರ ಡೊಲ್ಲ ಕೇರಳ ಮಾರೆ. ಮಂಡೆ ಎನ್ನ ಏಸ ಯಾವ ಮಾರೆ ಎಂಕ ಸೀರಿಯಸ್ ಬಾರಿ ಬಂಗ. ಅದು ಎಡ್ಡೆ ಆಪುಂಡು. ಎಂಚಿನ ನಿಕ್ಕೆ ಎಡ್ಡೆ ಆಪುಂಡು ಮಾರೆ, ಎಂಕ್ ಬಂಗ ಆಪುಂಡು. ಒಂಜಿ ಬೇಲೆ ತಿಕ್ಕನಟ ಸರಿ ಅಟ್ಟೆ. ಆವು, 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 ಒಂಜಿ ಆವು. ಬೇಲೆ ಆಯಿ ಬುಕ್ಕ ಆವು, ಅಪ್ಪಗ ಬುಕ್ಕ. ನಾಡು ನಾಡುದು ಬರುವನಾರಿಗೆ ಗುರುವಪ್ಪನ ಪಿಲ್ಲಗ. ಏತು ದೂರ ಬತ್ತಯಾನ್. ಪೂರ ನಮ್ಮ ಇಲ್ಲದಂಚೆ ಬರುದು. ಗುರುಪುರ ಉಂಡೆ ಅತ್ತ. ನಿಂಗೆ ಶುಕ್ರ ದೇಶ ಶುರುವ ಬಹುಸ ದೇವೇರು ಕೊರ್ನಗ ಇಂಚೆನೆ ಬಿ ರಾಶಿನೇ ಕೊಣದು ದಕ್ಕುಂಡು ಇತ್ತ ಕುಂಟರ್ದು ಮತ್ತೆ ರಾತ್ರಿ ಕೈಯಿಂದ ಚೌಳಿ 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 ಚೌಳಿ. ದನಿಕ್ಲೆ ಅಡ್ಡ ಬುರುಂಡೆ. ಏನು ಮೋಣೆ ಪೊಸತ್ತು? ಅಂದ ಯಾನ ಪೊಸತ್ತು, ಈ ಊರಿಗೆ ಪೊಸತ್ತು ಯಾನ್. ಅಂದ. ಹ್ಮ್. ಹ್ಮ್, ಹ್ಮ್. ಯಾನು ಅಂಚಿ ಬಡಕೈದ ಅಂಚಿದಾಲ್. ಬಡಕೈದ? ಹ್ಮ್. ಬಡಕೈದ ತಾನೆ ತೆಂಕಾಯಿಗೆ ಬರ್ತೀನಿ. ಕಾರಣ ಉಂಡಿ. ನಾನೇ. ಯಾ ನಿನ್ನ ಕಂಡ ನಿನ್ನ ಆಡೊಂದು ಬರ್ತೀನಿ. ಕಂಡಾಣಿ. ಹ್ಮ್. ಈತ ಮಲ್ಲ ಊರುಡು. ಈತ ಮಲ್ಲ ಊರುಡು ಎಂಕೊಂಜಿ ಬೊಡೆದಿಯೇ ತಿಕೀಜಿ ಮಳೆಗೆ ಕಂಡಾಣಿ ತಿಕ್ಕುವ ತಿಕ್ಕಂದು ಇನಿ ಬಯ್ಯ ಮುಟ್ಟನ ಅನ್ಲ ತಿಕ್ಕಂದು. ಅಂಚತ್ತಿ. ಓ. ಎನ್ನ ಕಂಡನಿ ಬೇಲೆ ನಾಡೊಂದು ಬರ್ಪೆಂದು ಪೋತುನಾರು. ಆ. ಆರ್ ಸುರುಕು ಪಂದಿತ್ತೆರೆ ಏನಡ. ಹೇ. ಗುರುಪುರದಂಚಿ ಯಾನ ಪೋಪೆ ಬಂಡದು. ಗುರುಪುರದ? ಒಂದು ಗುರುಪುರ. ಗುರುಪುರ ಉಂದುವೆ. ಅಂದೆ. ಗುರುಪುರದ ಗುರಿಕರೆ ಯಾನು ಗುರುವಪ್ಪೆ. ಓ, ಗುರುವಪ್ಪೆ ಬಂಡ ಈರೇನ? ಯಾನೆ. ಹಾ ಹಾ, ಅವು ಎಡ್ಡಾಂಡ್. ನಿನ್ನ ಕಣ್ಣನಿ ಗುರುಪುರದ? ಅಂದಂದು. ಗುರುಪುರ ಇತ್ತನ ಒಂಜಿ ಕಂಬದಲ್ಲ ಎಂಕು ಗುರ್ತುಂಡು, ಒಂಜಿ ಮರತ್ತಲ ಎಂಕು ಗುರ್ತುಂಡು. ಮಲ್ಬನ್ ಪೊಲು ಎನ್ನ ಕಂಡನಿ ಗುರುಪುರಡಿ. ಆ ಪಂಡ ಎನ್ನ ಕಂಡನಿ ತಿಕ್ಕು ನಾಂಡೆ. ಏರ್ ನಿನ್ನ ಕಂಡನಿ? ಅವು ಮಸ್ತ್ ಜಿಂಜ ತೋರಲದಾಲ ಇಜ್ಜೇರಾರು. ಎಂತ ಒಂಜಿ ಆಯನ ಒಂಜಿ ಚರಿಯೆ ಒಂಜಿ ಛಾಯೆ ಪಣೋಲಿಯ? ಆ ತೋರ ಇಜ್ಜೇರು. ತೋರೆಜ್ಜ? ಇಜ್ಜಿ ಇಜ್ಜಿ ಇಜ್ಜಿ. ಆ? ಹ್ಮ್ ಹ್ಮ್. ಬೊಕ್ಕ? ಸಪೂರ್ ಸಪೂರ್ ಅದು. ಸಪ್ರಣ? ಹ್ಮ್. ಸಪ್ರ ಪಂಡ ಸಾಧಾರಣ ಎಲು ಎಲು. ಹ್ಮ್, ಅಂಚನೆ ಅಂಚನೆ ಏಲು ಅಂತೆ ತೋಜು. ಉದ್ದಣ? ಆ ಕಂಡ ಬಟ್ಟೆ ಉದ್ದೊಲ್ಲಿರು. ಹೇ? ಹ್ಮ್. ಉದ್ದಣ ಕುದ್ಯಣ? ಉದ್ದ ಉದ್ದೊಲ್ಲಿರು ಒಂಜಿ ಆ ಈತು ಈತು ಉದ್ದೊಲ್ಲಿರು. ಹಾ, ನಿಕ್ ಸಾಧಾರಣ. ಹ್ಮ್, ಎನ್ನಾತೆ ಉದ್ದ ಎನ್ನ ಕಂಡನಿ ಆತ. ಉದ್ದ. ಅಂದ. ವಾಡೈಗೆ ಮೂಳು ಸುಮಾರು ಜನ ಉಳ್ಳೇರು. ಆ. ಏರ್ಲ ಪೊಸತ್ತ ಊರುಗು ಬತ್ತನ್ನ ನಮ್ಮಡೆಗೆ ಸುರುಕು ಬರ್ಪುನಿ. ಆ ಅವು ವಿಷಯ ಗೊತ್ತಾದೆ ನೀಡಿ ಮುಟ್ಟ ಬರ್ತೀನಿ ಮಸ್ತ್ ಜನಕ್ಕೆ ಇರು ಬಾಡಿಗೆ ಕೊರ್ಪಾರ್ಗೆ. ಅಣ್ಣ ಬಾಡ ಇಬ್ರು ಕೊರ್ಪೆ ಅಣ್ಣ. ಏರ್ ಎಂಕ್ ಎಂಕ್ ಈ ಪನ್ನಂಚಿತ್ ಒಂಜಿ ಚರಿಯದ ಜವಾನಿ. ಆ. ಎಂಕ್ ತೂತನ ನೆನಪೆ ಒಂದಿಜು ಮಾರ. ಇದು ಪುದರ್ ಮೆನಿ ಇದಲ್ಲ ಗೊತ್ತುಂಡ? ಆ ಪುದರ್ ಕಂಡ್ರನೆ ಪುದರ್ ಪಂದ್ರ ಬಲ್ಲಿಗೆ ಆಂಡಲ ಒಂಜಿ ಈರೆಗಿತ್ತೆ ಗೊತ್ತಾವಡನೆ ಆನ್ ಪುದರ್ ಪನೋಡೆ ಆಪುಂಡು. ಅಣಪತ್ಯಗು ಪಣಂದೆ ಗೊತ್ತಿಜ್ಜತ್ತ? ಅತೆ. ಒಂದು ಆರ್ನ ಪುದರ್ ಮಾಬಲೆ ಅಂತ. ಮಾಬಲಿ? ಹ್ಮ್. ಓ, ಈತ ಮೀಸಂಡು? ಆಂದ ಆತೆ ಮೀಸೆಪುನು. ಸಪೂರ? ಸಪೂರ ಅಂದ ಏಲುಬುರ ತೋಜು. ಕೂಲಿ ಒಂಚೂರು ಎದುರು. ಆ ಎದುರು ಎದುರು. ಮಾಬಲಿ. ಮಾಬಲೆ ಅಂದ. ಬೇಳೆಜ್ಜಿ? ಬೇಲೆ ಅಂಚನೆ ಬೇಲೆ ನಾಡೊಂದೇ ಇಡಿ ಮುಟ್ಟ ಬತ್ತನಾರಾರು. ನೋ, ಒಂಚೂರು ಏಸಿಗೆ ಆಯ್ಲೆಕ್ಕ ತೋಜುಡತಿ. ಬಳ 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 ಬಳ. ದಾದಿ. ಬಳ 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 ಬಳ. ಆನ್ ಲಾವಣ್ಣ ಈ ಸೀರಿಯಸ್ ಮಲ್ಪಡ ಯೋಟತ್ತು ಇಂಗೆ ಪುಲ್ಯ ಕಾಂಡೆ ಲಾಕೊಂದು ಪೋಪೆ ಓಡೆ ಸಯ್ಯರೆ ಪೋಪನೆ ಏರೆ ಗೊತ್ತುಂಡೆ. ಎಂಕ್ ಸತ್ಯ ಗರ್ಭೋಡು ಕುಳ್ಳುಂಡು ಒಂಜಿ ಬಾಕಿಲ್ ಒರಿ ಬೊಟ್ಟುನಗಲ ಎಂಕ್ ದಡ ಬರವ ಅನ್ಕೊಂಡು ಏರಿಲ್ಲ ಆಂಡತ್ತ ಬತ್ತಿನತ್ತ. ಅಯ್ಯೋ ದೇವರೇ, ಇಂದು ದಾನೆ. ಮಾಲಾಶ್ರೀಯೇ, ಮಾಲಾಶ್ರೀಯೇ, ಬಳ ವಿದಾಯಿ. ಬತ್ತಾರೆ. ಬತ್ತೆ. ಇಂದು ದಾನೆ ಬತ್ತಾರೆ? ಯಾನ್ ಒರಿಯ ಬತ್ತನತ್ತೆ. ಬೊಕ? ಪೊಣ್ಣೆ ಬಲ. ಓ, ಏರ್ ಬುಡತಿಲ್ಲ ತೊಂಬತ್ತರ? ಬಿಡದಿ ಬಿಡಿ ಜಜ್ಜಿ. ಬೊಕ? ಏರ್ನ ಬಿಡದ್ದಿ ಇಂದಿಪ್ಪುನು. ಹೇ. ಎನ್ನತ್ತು. ಇರ್ನತ್ತ? ಎನ್ನತ್ತು. ಇರ್ಬೇಕು ಏರೇರ್ನ ಬುಡಿತಿರಿದ ಒಟ್ಟುಗುದಾಯ ತಿರುಗುನು. ನಿನ್ನ ಕಂಡನಿಜ್ಜೇನಾ? ಉಳ್ಳೇರಿ? ಒಳ್ಳೆ. ಅರುಳಾಯ್ ಬಾಜಾನ್ ದೆಕ್ಕೊಂದುಲ್ಲೇರಿ. ಎಂಚಿನ? ಬಾಜಾನ್. ಏತ್ ಒಂಜಿ ಅನ್ಯೋನ್ಯತೆ ತುಲಿ ತುಲಿ. ಬುಡಿದಿಗ್ ಬಂಗ ಆಪುಂಡು ಕಂಡನೆ ಬಾಜಿದ್ ನೆಕ್ಕುದು ಗೊರ್ಪುನಾಗೆ. ಹ್ಮ್. ಹೆಚ್ಚಿನ ಅವಸ್ಥೆ. ಎಂಚಿನ ಒಂಜಿ ಕಂಡನೆ ಬುಡಿದಿ ಮಾರ್ರೆ. ಛೆ, ಅದ ಕೆಲವು ಆಂಜೋನಕ್ಲು ನಾನೇ ಬರನ್ ಪನ್ಪು ಬಾಜಂದೆ. ಕುಟುಂಬ ತರ್ದು ಅರ್ದು ಕುಂಟುಮ ತಾರೆ. ಅರ್ಜುನ, ಅಯ್ಯೋ. ಸೀರೆ ಅರ್ಧಲ ಉಂಡ ಲಂಗೋಡ್ ದಿಂಚಿ ಸಮೇತ ಅರ್ಧ ತೋರ್ಪೀರು. ಅಲ್ಲ, ಒಂದು. ಒಳ್ಳೆ ಒಳ್ಳೆ ಅಂಚೆ ಒಳ್ಳೆ. ಬೋರ್ಡು ಏಪಲ. ಆರು ಉಲ ಇಡುಲ್ಲೇರು. ಲೆಪ್ ಲೆಪ್. ಲೆಪ್ಪಡ. ಇಂದೇ, ಒಳ್ಳಾರಿಯೇ. ನಿನ್ನೆ ಹೆಚ್ಚಿನ ಮಾರಾಯ್ತಿ. ಇಂದೇ ಬಲೆ ಬಲೆ. ಮುಳ್ಳು ನೀರ್ಲ ತಿಂಜದಿಲ್ಲ ಖಾಲಿ ಅಂಡೆ. ಬಲೆ ಬಲೆ ಇಂದೇ ಬಲೆ. ಬನಲಂಜಿ ಬಾಕಿ ಆತನ. ನೀರು ಬುಕ್ಕ ತಿಂಜಾಗ ಬಲೆ. ಬನಲಂಜಿ ಬಾಕಿ ಆತನ. ಆ, ಬಲೆ. ಒಂಜಿ ಎಲ್ಲನೇ ಸಲ ಉಂಡು. ಇಂದೇ ಮುಲ್ಪ ಮುಲ್ಪ ಏರ ಒಂಜಿ ದನಿ ದನಿ ಕುಲ್ಲ ಒಂಜಿ ಏರ ಪೊಂಜೋಲ ಬೈದೇರು. ಉಂಟು, ಒಂದು ಒಂಜಿ ಒಂದು ಬನಲೆ ಒಂಜಿ ಎಲ್ಲನೇ ಸಲೆ ಅವರಡ್ಡೆ ಬುಕ್ಕದೆ. ಮಸಾಲೆ ಅತ್ತೆ ಮೂಲೊಂಜಿ ದನಿ ಕುಲ್ಲ ಒಂಜಿ ಪೊಂಜೋಲ ಬೈದೇರು. ದನಿಕಲೆ ನಮಸ್ಕಾರ. ನಮಸ್ಕಾರ. ಬಾಟ ಈ ಬಾಟ ಈ ಬರ್ಪಿ ತಿಂಗಳು ಈ ಗೋಡೆ ಹೊರನ ಈ ತಿಂಗಳ್ತಾ ಒಂದು ಒಂದು ಏರು ನನ್ನ ಬಿಡುಜಿ. ಗೊತ್ತಿಜ್ಜ ಹೌದಾನೆ ಇರುತ್ತೆ ನೀ ಅಂಚಕ್ಕೆ ನೀರು ಗೊತ್ತಿಜ್ಜ? ಈರ್ಲ ಗೊತ್ತುಂಟು ಗೊತ್ತುಂಟು ಗೊತ್ತುಂಟು. ಏತ್ ವರ್ಷ ಆನ್ ಮದ್ಮೆ ಅದು? ಹಾ, ಮದ್ಮೆ ಹಂಗೆ. 15 ವರ್ಷ ಅಂಡ 15. 15. ಅಂದ. ಸಾಗರ ಸಾಗರ. ನಿನಾನು ಕೇಣೊಂದು ಒಂಜಿ ಪೊಂಜೋ ಬರ್ತೇನೆ. ಅಂದ. ಅಪ್ಪೆ ಸುಳ್ಯ ಇನ್ನ ಅಮ್ಮೇರಿ ಸಾಗರ ಅಪ್ಪೆ ಮಂಡೆಕೋಳು ಮಂಡೆಕೋಳು ಸುಳ್ಯದಲ್ಲಿ ತೋಲಾಯ್ತು. ಮಂಡ್ಯ ಕೋಲು. ನಿನಾನು ಕೇಣೊಂದು ಒಂಜಿ ಬಿಣ್ಣೆರ್ ಬೈದೆ. ಬಿನ್ನೆರ ಬಿಣ್ಣೆರ್. ಮಾರೆ ನಮ್ಮ ಇಲ್ಲಡೆ ಕೂಡ ಒಂಜಿ ಬಾಡಿಗೆ ಬೊಕ್ಕ. ಅಮ್ಮ ಗೊತ್ತಜ್ಜಿ ಗೊತ್ತಜ್ಜಿ ಎನ್ನ ಅಪ್ಪೆ ಮಿನಿ ಬೈದೇರ ಮಂಡೆಗೋಳು ಉಡ್ದು. ಮಂಡ್ಯಗೋಳು ಉಡ್ದತ್ತು ಜಾಲ್ಸೂರು ಉಡ್ದು ಓಲಿ ಅಕ್ಕ. ಜನಕುದಾಯ್ತ ದಾದಾಂಜಿ ಮಿಕ್ಕದಾಯ್ತ. ಅಪ್ಪೆ. ಅಪ್ಪೆಗೆ ಅಪ್ಪೆ ಓ ಎನ್ನನ್ನೆ ತಪ್ಪ. ಇಡವೆಲ್ಲಮ್ಮ ಉಂಟು ಆರ್ಯರು. ಆರ್ಯಣ್ಣ ಪತಿ ದೇವರು. ಓ ಪತಿ. ಇದು ಮಾರ್ರೆ, ನಾವು ಪೊಂಜನಕ್ಳು ಮಾತಾಡುವಾಗ ನಿಮ್ಮದೆಂತದು ಅಂಜನಕ್ಲದ್ದು? ಮಣಿಪರ್ಚಿ ಈ ಮಣಿಪರ್ಚಿ ಪೊಂಜೋನಕಲ್ ಪೊಂಜೋನಕಲ್ ಪಾತೆರಡು. ಮೂಲು ಪಾತೀರಿ ಓಲ್ಡ್ ನಿನ್ನ ಅಮ್ಮಳ್ಳ ಪಾತೀರಿ ಮೂಲು ಪಾತೀರಿ ಯಾರ್ಲೆತ್ತೀನಿ ಅವು ಏರು? ಎನ್ನ ಕಂಡಾಣಿ. ನಿನ್ನ ಕಂಡ ದಾದ ಮತ್ತೊಂದು ಇತ್ತೀರಾರು? ಆರೆ ಬಾಜನ್ ದೆಕ್ಕೊಂದಿತ್ತೇರು. ಬಾಜನ್ ತಿಕ್ಕೊಂಡಿದ್ದೆ ಬೊಕ್ಕ ದಾದ ಮಲ್ತೀರಿ? ಬೊಕ್ಕ ಕುಂಟಾರ್ದಿಯರು. ಕುಂಟಾರ್ದು. ಸೀರೆ ಅರ್ಧ ಬಂಡನ ಲಂಗೋಟಿ ಅರ್ಧ. ಲಂಗೋಡ್ ತಿಂಚಾರ್ದು ಬೇರೆ. ಓ ದೇವ. ಅಯ್ಯೋ ಪಾಪ ಈ ಆಯ್ತಂತ. ಅಕ್ಕಲ ಇಪ್ಪಡಪ್ಪ ಅಕ್ಕಲ ವಿಷಯ ಇಪ್ಪಡ ಈ ಮೂಲು ಬಲ ಈ ಅಲ್ಪದಾದ ಬಾ ಈ ಕುಳ್ಳು. ದಾದ ಈ ಪೂರ ಬೇಲೆಲ್ಲ ಮಲ್ತ ಕೊರ್ಪೇರ? ಕೊಡ್ಚಿ, ಈ ಅಡಿಪೇರ ನುಪ್ಪು ನುಪ್ಪು ಕಜಿಪ್ ಮಲ್ಪೇರ ಬಾಜನ್ ದೆಕ್ಕುವೇರ ಕುಂಟಾರ್ ಕೊರ್ಪೇರ ಓವುಲು. ಉಂಟು. ನನ್ನ ನನ್ನ ವಿಚಾರಣೆ ಆಯ್ತು. ಆಯ್ತು. ನಿನ್ನದು ಇನ್ನು. ಹಾ, ಬಾ ಓ ನೀನು ಎರಡನೇ ಕೈದಿ. ಈಗ ಮಾರ್ರೆ, ಈ ಓಲ್ ಪೋಯಿನಲ್ಪ ಕಂಡೊಂದು ಬೈದ ಮಾರೆ ಏರ್ನಲ ಬಂಗಾರನ ಕೊಂಡು ದಾಟೋದಿ ತನ ಮುಂದೆ. ನೀನು ಇಲ್ಲಿ ಬಾ. ಏನು ವಿಷಯ ದಾದ ಪನ್ಪೆ. ಬಾಯಿ ದೆತ್ತಲ್ಲ ಜಾಗ್ರತೆ ಐತೆ. ಎಂಚಿನ? ಎಂಚಿನ ಈರ್ ಇಪ್ಪರ ನುಂಗೆಲ್ ನಂಗದ ಲೆಕ್ಕ ಇತ್ತೊಂದು ಎಂಚಿನ ಮೂಲು ಬತ್ತೋದು ಬಾಜನ್ ದೆಕ್ಕದು ಯಾನು ಒಂಜಿ ದಿನ ಉಸಾರಿ ದಾದ ಬೇಡನ ಬೇಡರಿ ನಿಖಲ ಬೇಡ ಎಲ್ಲದು ತೂಯರೋ ಗಾದೆ ಪಂಡಿನ ಲೆಕ್ಕಯನ ನೀರು ತುದೆ ನೀರು ಮೂಕ್ಯರ. ಬಾರಿ ಜೋರಾಚಾರ್ಯ ಈ ರೀತೆ ನುಂಗೆಲ್ ನಂಗದ ಲೆಕ್ಕ ಇತ್ತೊಂದು ಯಾನು ಒಂಜಿ ದಿನ ಉಸಾರಿ ಜನ ಜತ್ತೆಪ್ಪನ ಬರ್ತುಡು ಒಂಜಿ ಬಾಜನ ದೆಕ್ಲೆ ಎಂದು ಬಂಡ ನಿಗರಿಗ ಕೈಕಾರ್ ಮಗರೊಂದು ಇದ್ದಾಂಡ್ರೆ ಅಪ್ಪೆ. ಇತ್ತೆ ಬಾಜನ ಅಪ್ಪೆ. ಏರ್ ಉಂಟು, ಒಂಜಿ ದಿನ ಒಂಜಿ ದಿನ ಒಂಜಿ ದಿನ ಎನ್ನ ಎನ್ನ ಲಂಗ ಎನ್ನ ಸೇರಿ ಅರ್ಧದಾರ. ಒಂಜಿ ದಿನ ಒಂಜಿ ಎಲ್ಲೆ ಎಲ್ಲೆ ಬಾಜನ ಅರ್ಧದಾರ. ಎಂಚಿನ ಬೇಲೆ ಪೋಪೆ ಅಂದ್ ಪಂಡರೆ ಈರು ಮೂಲು ಬರ್ತದೆ ಎಂಚಿನ ಕುಟ ಬುದ್ಧಿ. ಮೋರಿ ಜಂಟಿ ಈತು ಸೋಕುದು ಸುಬ್ಬಿ, ಸುಬ್ಬಿ, ಸುಬ್ಬಿ. ದೇವೇರ ಲೆಕ್ಕ ದಾನೆ ಕಮ್ಮಿ ಮಾಡಿದ್ರಿ. ಯಾನ್ ದನಿ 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 ಯಾನ್ ದನಿ ದನಿ. ತುಂಬ ಪಿರ ತುವಂದು ಈರು ಬಾಡಿಗೆ ಕೊರ್ಪಾರ ಇರು ಏರು ಏರು ಬುಡೇದಿ ಖಂಡನೆ ಪಂಡಗ ಬಾಡಿಗೆ ಕೊರ್ಪಾರ ಇರು. ಸುಬ್ಬಿ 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 ಹಾ ಮಾಡ್ಬಿಡಿ ಏನು ಮಾರ್ರೆ ಇವು? ಬಾಯಿ ಎತ್ತರ ಜಾಗ್ರತೆ. ಅಯ್ಯೋ. ಈ ಓಡಿ ಗೊತ್ತಿಲ್ಲ, ಅದ ವಿಷಯ ದಾದಂತಿರು. ದಾನೆ ಬಾಗಿಲು ಇತ್ತೆ ನಾನೆ ನಾಳೆ ಮಗಳು ನಿನ್ನ. ನಮ್ಮದು ಹೇಳಿದ್ರೆ ಇವರೇ, ನನ್ನದು ಸಾಗರ ಊರು. ಅಲ್ಲಿಗೆ ಸರಿಯಾದ ಬಾಗಿಲು ಎರಡು. ಹಾ. ಹೋದು ಹೋದು ನೆಟ್ಟಿದೆ ನೆಟ್ಟಿದೆ ದೇವೇರ್ ದಾನೆ. ಮದುವೆ ಆಗ್ತಾರ ಅಲ್ಲಿ. ಸಾಗರನೇ ಯಾರು ನಿನ್ನ ಅಮ್ಮೆ ಓ. ಸಾಗರ ಅಮ್ಮೇರ್, ಸಾಗರ ಅಪ್ಪೆ. ಮಂಡೆಕೋಳು ಮಂಡೆಕೋಳು. ಮಂಡೆ ಕೊಳ್ತೀನಿ ನಿನ್ನ. ಮಂಡೆನಿತೆ ರಥ ಬೇಯ್ತ ಮುಲ್ಪಾಡ. ನಮ್ಮದು ಪ್ರೀತಿ ಮಾಡಿ. ಅಯ್ಯೋ, ಓ ರಾಮ ದೇವರೇ, ಪ್ರೀತಿ ಮಲ್ತದೆ. 15 ವರ್ಷ. ಏನು ನೋಡ್ತಿ ಕೊಡು. 15 ವರ್ಷದ ಪ್ರೀತಿ ಪೊಂಜವೆ. 15 ವರ್ಷ. ಹಾ. ದೇವರೇ, ಎನ್ನನು ಮದುವೆ ಅಪ್ಪನ ಹಿಡಿದು ತುಂಬೆ ಮಕ್ಕಳ ಪ್ರೀತಿ ಉಂಟ ಸೈತೆ. ಓಲ ಪರಂದೆ, ಓಲ. ದೇವೇರು ದೇವೇರು. ಪೂರ ಮುಸ್ಲಿ. ದೇವೇರ್ ನೆಟ್ಟು ದಾನೆ ಕಮ್ಮಿ ಮಲ್ತು. ಬೊಕ್ಕ ದಾನೆ ಕಡಿಮೆ. ಪೂರ ಹೆಚ್ಚೋನೆ ಉಂದಾಯ್ತು ತೂಳ ತೂಳ ಅವರ. ಪೊಂಜವೆ. ವಾನಮನೆ ತರೆಡ್ದು ಕಾರ್ ಮುಟ್ಟ ತೂಳ ಪೂರ ಹೆಚ್ಚನೆ. ಎನ್ನ ಬಿಡಿ. ಪೊಂಜವೆ ಪೊಂಜವೆ. ದಾನೆ. ಪ್ರೀತಿ ಮಾಡಿ ಯಾನ್ ಪಂಡೆ ಬೇರೆ. ದಾದ ಪಂಡರ ಪೈರು? ಪ್ರೀತಿ ಮಲ್ತೊಂದುಳ್ಳತ್ತ ನಮ್ಮ ಯಾನ್ ಮದಿಮೆ ಪೆನ್ ಮೇರ್ ಪಂಡೇರ್. ಅಪ್ಪಗ ಪಂಡೆ ಏನನೆಪಗ ಇರು ಬುಡ್ಲೆ ಎಂಡಾಣಿ ಪಂಡೇರ್, ಈಲ ಎಂಕ್ ಬೋಡು ಆಲೆಲ್ಲ ಬೋಡು. ರಡ್ಡು ಜನಲ. ಯಾ, ಪೊಂಜೋವೆ ಪೊಂಜೋವೆ ಪೊಂಜೋವೆ. ಇಪ್ಪುನು ಇಂಚ ರಡ್ಡು ಜನ ಬೋಡ ಇಲ್ಲಿ ಉಂಡಲ್ಲ. ಪಿಂಟಾವು. ಪೊಂಜವೆ, ಯಾನ್ ಯಾನ್ ಪಂಡೆ ಯಾನ್ ಪಂಡೆ ಬುಡ್ಲಿ ಇಲ್ಲಲ್ ಬುಡೆ ದಿಪ್ಪುನಗ ಅಂಚ ಮಾತ ಬೊಡ್ಚಿನ್ I ಕಾಜಾನೆ ಪಂಡನೆ. ದಾದಂದು? ಇಲ್ಲಲ್ ಬೊರಿಪುನತ್ತಿನ್ಲ ಒರೊರ ಅಂಗಡಿ ಹಿಡ್ದು ಪೇರ್ ಕಣಪುಜೇರ ಬೋಡು ಬೋಡ್ ಪಂಡ್. ಯಾನು ಕೊಡ್ತಾ ಇರಿ? ಈ ಮುಸುಟ್ಟು ಬೋಡ ಇದೆ ಬೋಡ. ನೆಟ್ ದಾದ ರೂಪ ಉಂಡು ತೂಯಿನಿ. ಒಂಜಿ ಪೊನ್ನ ಅದು ಕುಡೊಂಜಿ ಪೊನ್ನಾಗ ಆಕಾರ ಆಮನ್. ಈರು ಪೋಲೆ ಅಂಚಿ ಎಕ್ಕಲ ಖಂಡನೆ ಬಿಡಿದಿರಿ ವಿಷಯ ಈರ್ದ ಬಲ ಇಡ್ಡೆ ಬಲ ಅಣ್ಣ, ನನ್ನ ದಾದ ಉಂಟು, ನಿನ್ನ ದಾದ ಉಂಟು. ಏನನ್ನು ಮುರಾನಿ ಬತ್ತೀರಿ ಬತ್ತದ ಪಂಡೇರಿ ನನ್ನ ಬುಡೆದ್ದಿಗೆ ಮಾನಸಿಕ ಹಾಗೆ ನಾನು ಅವಳನ್ನು ಬುಡಿಯೆ. ನೀನು ಬಾಲ ಅಮ್ಮೇರಿ ಅಮ್ಮೇರ್ ಪಂಡೇರಿ ಎನ್ನ ಮಗಳೆಲ್ಲೆ ತಂಪು ಹೊಡ್ಚಿ ಹೆಂಗ್ ಕೊಂಜೆ ಮಗಳ ಲೈಕ್ ಈರ್ನ ಮಗಳೇ ನೀರೇನು ಪೊರ್ಲುಟ್ ಯಾನ್ ತೂ ಅನ್ ಪೇತ್ ಪಂಡದು ಏನನ್ನು ಬಾಡೈದ ಗಾಡಿ ಮಲ್ತದ್ದು ಸಾಗಾರ ಹೊಡ್ದು ಗುರುಪುರ ಮಟ್ಟಲ್ಲಿ ತೊಂಬತ್ತೀನಿ. ಅಬುಲ ಏರೆಗ ಮಾನಸಿಕ. ಯಾನಿತ್ತ ಮಾನಸಿಕದ ಲೆಕ್ಕ ತೋಜು. ಯಾನ್ ಮಾನಸಿಕದ. ಅಕ್ಕೆ, ಅಬ್ಬ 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 ದೊಡ್ಡ ದೊಡ್ಡ. ಅಮ್ಮೆ, ಅಪ್ಪ ಅಪ್ಪ ಏರು ಎನನ್ ತುಲಕ ಅಪ್ಪ ಲೆಕ್ಕ ತೋಜು ಮಾಮಿ ನಿಕ್ಕ್. ಮಾಮಿ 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 ಅತ್ತಿಗೆ ಅತ್ತಿಗೆ. ಅತ್ತಿಗೆ ಅತ್ತ ನಿಕ್ಕ ಪಲಿ ಬೂರ್ನು. ಪಾಲಿ ಬೂರ್ನ ಪಾಲಿ ಹಾಕೊಂಡು ಬಾಳಿತೀನಿ. ಪಲ್ಲಿ ಲಕ್ಕಿನಿ ಪಲ್ಲಿ ಲಕ್ಕ ಪಲ್ಲಿ ಹೊಡಿ. ಪಲ್ಲಿ. ಪಳ್ಳಿ ಅವಳೇ ಸೈಯೋಡು, ಪಳ್ಳಿನೇ ಸೈಯೋಡು. ನೀನು ಒಂಜಿ ದಿನ ಕೆರ್ಪೇರು ಪಳ್ಳಿ ಹಾಕಿ ಪೂರ ಸೇರಿ. ಯಾನು ದನಿ ದನಿ ಅಕ್ಕ. ದಾನೆ ಅಕ್ಕೆಲ ಕಕ್ಕೆಲ ಬಂದು. ಚೇಚಿ ಚೇಚಿ ಚೇಚಿ. ಓಡೆ ಬಲ್ತೀನಿ ಚೇಚಿಗೆ. ಅಮ್ಮಾಯಿ ಅಮ್ಮಾಯಿ. ಅಮ್ಮಾಯ? ಎಂಚಿನ ಒಂಜಿ. ಆ ಬಾಗಿಲು, ಬಾಗಿಲು. ನಿನಗೆ ನಿನಗೆ ಬೇಡ ಇವ ಕಣ್ಣು. ಒಂದು ದಾನೆ ಹೊರ ಕನ್ನಡ ಬರ್ಪುನ, ಹೊರ ತುಳು ಸರಿ ಬರ್ಪುನ. ಅಪ್ಪೆ. ನಿನಗೆ ಬುಡ್ದು ಕೊರಿಯ. ಅಪ್ಪೆ ಮಂಡೆ ಕೋಳುಗೆ ಅಮ್ಮೇರ್ ಸಾಗರಗೆ. ಏನ ಏನ್ ಎನ್ನ ಕಂಡ ನಾನು ಈರೆಕ್ಕ ಬುಡ್ತೋರಿಯೆ. ಎನ್ನ ಕಂಡಲೇನೆ ಈ ಎಂಚಿನ ಬುಡ್ದು ಕೊರ್ಪಿನಿ. ಆಹಾಹಾಹಾ. ಈ ಏನ ಮಾತಾಡ್ ನೀ? ಪೋಲೆ ತೊಂಬು ಪೋಲೆ ತೊಂಬು. ನನ್ನ ಬೋಡ ಇರೆಗೆ. ಆನೆ ಬೇಲೆ ಇಲ್ಲಲ್ಲ ಹೋಗ್ತಾರೆ. ಕುಂಟಾರ್ದಲೆ ಬೇಲೆ ಬೋಡ ಕಾಣ್ತದೆ. ಇರೆಗೆ. ಇಲ್ಲು ಬೋಡ ಈ ಸುಟ್ಟು ಬೋಡ ಇರೆಗೆ. ಎಂಕದ ಗತಿ ಇದ್ದೆಲ್ಲ ಕಾಂಡಪ್ಪ. ಬಾಳೆ ಪೊಣ್ಣನ ಜೀವನ ಬಡ್ಡಿದ ಬಾಜನ. ದಿಕ್ಕು ಏರ್ಲ ಇಜ್ಜಿ ಬಂದಿದೆ ಏತೆ ದೆಪ್ಪಡ್ತಿ. ಬೊಕ್ಕ. ಯಾನು ಪರೋಪಕಾರకు ಬೋಡಾದೇ ಪ್ರಪಂಚೋಡು ಬದುಕುಡು. ಕಂಡನಿ ಸೈತಿನಕುಲು ಏರುಲ್ಲೇರು, ಅಕಲೆಗ್ ಪೂರ ಯಾನು ಒಂಜಿ ವ್ಯವಸ್ಥೆ ಮಲ್ಪೊಡು ಪಂಡದೇ ಎನ್ನ ಜೀವನದ ಕಣ. ಈ ದಾಲ ಪೋಡಿ ಒಡ್ಚಿ ನಿಕ್ ಮದಿಮೆ ನನದ ಸಾವುಗ ನಿಕ್ ಆಂಡೆ ಮದಿಮೆ ಬೊಡ್ಚಿ ಯಾನು ಇಂಚೆನೆ ನಿನ್ನ ಈ ಎನ್ನ ಇಲ್ಲಲ್ಲಿ ಇತ್ತೋನು ಯಾನ್ಲ ಇತ್ತೋನು. ಈರು ತೇರೆಗೆ ನಾನು ಎಣ್ಣೆ ಒಯ್ನು ತೂದಿರೆಗೆ ಖುಷಿ ಆಯ್ನೆ. ನಿನ್ನ ಒವು ತೂದು ಖುಷಿ ಆಯ್ನ ಅಂದು ಪನ್ಪುಂಡು. ನಿನ್ನನ್ನು ಕಾರೆಡ್ದು ಪುಗಾರ್ಗಣ ನಾಳ ಯಾವುದು ತರೆಕ್ ಬೇಜಾರಾವು. ತರೆಡ್ದು ಪುಗಾರ್ಗಣ. ಕಾರ್ಗ್ ಬೇಜಾರಾವು. ಅನ್ಲ ತರೆಡ್ದು ಶುರು ಮಲ್ಪುವೆ. ನಿನ್ನ ಆ ಕುಜಲ್, ಹಾ ಕುಜಲ್ ಮಾತ ಪೊಣ್ಣುಲೆಗ್ಲ ಇಪ್ಪುಂಡು. ಆಂಡ ಕುಜಲ್ ಮಲ್ಲ ಇಪ್ಪುನ ಮಲ್ಲ ವಿಷಯ. ಆ ಗುಂಗುರು ಗುಂಗುರು ಕುಜಲ್, ಆ ಪೊರ್ಲು ಪೊರ್ಲುದ ಎಲ್ಲಿ ಅನ್ಲ ತೂವರ ಲಕ್ಷಣ, ಆ ಎಲ್ಲಿ ಸೊಂಟ, ಆ ಸೊಂಟದ ಮಿತ್ತಿಪ್ಪುನೊಂಜಿ ಡಾಬು, ಆ ಡಾಬುದ ಉಳಾಯಿಡಿ ಆ ಡಾಬ್ ಆ ಒಂದಿ ಬಂಗಾರದ ಆ ಸೊಂಟಗೆ ಏತ ಲ್ಯಾಕ್ ತೋಜಿನ ಗೊತ್ತುಂಡ? ಆಯ್ತ ಉಳಾಯಿಪ್ಪುನ ಆ ಲಂಗ, ಆ ಲಂಗ ಏತ ಲ್ಯಾಕ್ ತೋಜಿನು, ಒಂಜಿ ಎಲ್ಯ ಪ್ರಾಯದ ಪೊಣ್ಣ ಲೆಕ್ಕ. ಆ ಲಂಗನೆ, ಆ ಲಂಗದ ಇಡೇಟ್ ನಿಲ್ಕುನ ಕಾರು, ಆ ಕಾರನ್ನು ತುಯ್ನಾತಿ ಯಾವುಜಿ. ಆ, ಲಂಗ ಅಂದ್ ಲಂಗಲ ಬತ್ತಂಡು. ಆ ಲಂಗಗೊಂಜಿ ಒಪ್ಪುಣಂಚಿತ್ನ ಸೆರಂಗ್, ಛೆ ಎಂಚಿನ ಸೆರಂಗ್! ಆ ಸೆರಂಗಗ್ ಒಪ್ಪುನ ರಬಕೆ, ಆ ರಬಕೆದ ಬಣ್ಣ ತೂಂಡ ಯಾವುಜ, ಅವು ಎಂಚಿನ ಒಂಜಿ ಬಣ್ಣ! ಆ ಬಣ್ಣಗುಲ ಈ ಬಣ್ಣಗುಲ ವಾ ಎತ್ವ. ಎಂಕ ಆ ನಮ್ಮನೆ ಬಾಯಿ ಪನ್ಪಲ ನಮ್ಮ ಬಾಯಿ ತರ ಜಾಗದಿಂದ ಆ ನಮ್ಮನೆ ಹಾಕಿಂಟು. ಅತ್ತು ಒಂದು ಏರಿಯೇ. ಯಾನು ಮಾದೇಶಿ. ಉಂತೊಂದಿನಿ, ಯಾನು ಉಂತೊಂದಿನಿ. ಯಾಪ ಬತ್ತಿನಿ? ಯಾನೆ ಕೋಡೆ ವೈದೆ. ಅಲ್ಲೊಡೆಯಲು. ಅಲ್ಲಲ್ಲ, ಮುಲ್ಪ. ಮಾಲಾಸರಿ. ಮಾಲಾಸಿರಿಂದೆ ಮಂಡೆ. ಮಂಡೆ ಕೋಲು ಮಂಡೆ. ಮಾಲಸ್ ಮಾಲಶ್ರೀ ಕೂಜಾಲು. ಬುಡ್ದು ಬೋಯರು. ಬಾಯಲ್ಲಿ. ಅಲ್ಲಿ ಲಂಗ. ಅವನ ಅವು ಎಕಡಿತ್ತನ? ವಾನಮ್ನೆದ ಮರ್ಲೆ ಮರೇರಿ. ಯಾನೇ ಒಂಜಿ ಸೀರಿಯಸ್ ಅಂದ್ರ ಅಂತ ಜಪ್ ಬಾಸೆ ಕೆಟ್ಟ ನಾವು ಓಲೋಲ್ ತರ್ಕದ ಬತ್ಬಾರು ಕರ್ಮದ ಕರ್ಮ. ಕಲುವಗ ಬಡದ ಗುಂಪು ಗುಂಪಿಯಲೋ, ಕಲುವಗ ಬಡದ ಗುಂಪು ಗುಂಪಿಯಲೋ, ಕೆಲವು ಇದ್ದರೆ ಉಂತಿರಲಿಲ್ಲ ಬಲನೆ ಬುದ್ಧಿನು ತೋಜೈ ಕಲುವ ನಡ ಕಲುವ. ಮೇಯ್ಟು. ಉನ್ಗಿಲ ಕೊರು. ಏನಾದ್ರು ಉಂಟು. ಉನ್ಗಿಲ ಕೊರು. ಉಂದು ಎಣ್ಣತ್ತು, ಉಂದು ಎಣ್ಣತ್ತು, ಎಣ್ಣ ಬಂಗಾರದ. ಏ ಉನ್ನ ಏಮೆ ಉಂದು ಎಣ್ಣತ್ತು, ಎಣ್ಣ ಕಲ್ಲುದ. ಅವು ಬಂಗಾರದ ಕಲ್ಲದವ್ಗೆ. ಕಾಜಿ ಕೊರು. ಬಾಡಾಯಿನ ಕೊಡ ಕಾಸಲಗೇನು ಬಾ. ಕಂಟೆಲ್ದ ಕೊರು. ಕೆಬಿತ್ತ ಕೊರು. ಮರಲು ಅತ್ತೋಡಿ ಎಣ್ಣವು ಬಾಡಿಗೆ ಕೊಣತ್ರ. ಒಪ್ಪ ದೇವರೇ, ಒಂಜಿ ಸೀರಿಯಸ್ ಮಲ್ತದೆ ಎನ್ನನಿ ಏತ್ ಬೊರಿಯ ಮಾರಾಯಿ. ಯಪ್ಪ, ನನ್ನೊಂಜಿ 2 ವರ್ಷ ಈ ಮೂಲೆ ಇತ್ತು ಅಂಡ ಈ ಕಟ್ಟೋಣ ಪುರ ನಿನ್ನ ಪುದರ್ ಆತು ಮಾರೆ. ನಿಕ್ಲೆ ಸೀರಿಯಸ್ ಮಲ್ಪನಕ್ಲ ಆಲೋಚನೆ ಅಲ್ಪನತ್ತೆ, ನಿಕ್ಲು ಬೇಗಿಯ ಪೋಪನಕ್ಲ ಆಲೋಚನೆ. ಪೋಪುನಕ್ಲ ಆಲೋಚನೆ ಅಲ್ಪನತ್ತೆ. ಇತ್ತ ಕಾವಂದರ್ನಡೆಲೆತ್ತ ಪೋಪೆ. ಹೇಗೆ? ಎಂಕ್ ಇಂಚಿನ ಒಂಜಿ ಮೋಸ ಆತಂಡು. ಎನ್ನ ಇಲ್ಲಲ್ ಬತ್ತದೆ, ಎನ್ನ ಇಲ್ಲಲೆ ಬಾಡಾಯಿಗೆ ಕುಳ್ಳುದು ಎನ್ನನ್ನು ಮಂಗೆ ಮಲ್ತಾರತ್ತ ಪುಡೆ. ನೇ, ಓ, ಕಪ್ಪಿಲ್ಲು ಓ, ಮಲ್ಪವೆ. ಮೂಜಿಗೆ ಆಸ್ತೆ, ಕುಳ್ಳೋಡು. ಗುರುವಪ್ಪ. ನಿಕ್ಕಲು 16 ವರ್ಷ. ಗುರುವಪ್ಪ ಮೂಜಿಗೆ ಆಸ್ತೆ ದೆತ್ತು ಪಾಡ್ನ ಅಣಬೆರೆ ಕಟ್ನ ದಾನೆ ಆ? ಈ ಬುಡಿಯಾ ಇವರು ಈ ಮರೆ ಬುಡ್ಜಿ ಎಂಚಿನವು. ಈ ಎನ್ನಡಪ್ಪೆ ದಂಪಾತಾರ. ಪೆದಂಬೆ ಬಾತೇರು. ಬೊಕ್ಕ? ಇತ್ತೆ ಈ ನಿನ್ನ ಇಲ್ಲಡೆ ಬಾಡಿಗೆಗೆ ಬತ್ತ ನಕ್ಲು ಬುಡೆದ್ದಿದ್ದಿನ ಈ ಬಾಡಿಗೆ ಕೋಣು ಕೋಣೆ ಕೊರ್ಪುಜ ಅತ. ಅವಳ ಬುಡೆದ್ದಿದ್ದೆ ನಕ್ಲೆ ಕೊರ್ಪು ಇಂಬಿಯೇ ಏನನ್ನು ಸಿರಿಯೇಸ ಮಲ್ಪದಲ್ಲೇ ತೊಂಬತ್ತನ ಎಂಕೆ ಸಿರಿಯೇಸೋಗೆ ಈ ನಮೂನೆ ಉಪದ್ರ ಕೊರಿಯ ಮಾರೆ. ಆಯ್ ಒಳ್ಳ ಆಲೇನೇಲೆ ತೊಂದು ಬತ್ತದು ನಾಲೇನ ಸ್ಥಿತಿ ಇತ್ತೆ ಎಂಚೆತ್ತುದು. ಎಂಕ್ಲ ನಾಣ್ಯ ನಕ್ಲು ಎಂಕ್ಲೆ ದರ ತೊಂದರೆ ಅಂಡ ಕುಡೋರಿ ಎಡ ಪನ್ಪ ಇತ್ತಿನ ಎಂಚಿನ ಮಲ್ತೊಂಬೋಡು ಎಂಕ್ಲೆಗೆ ಧೈರ್ಯ. ಆ ಪೊಂಜ ನಕ್ಲು ಪನ್ಯರೆ ಅವನ್ನ ಸ್ಥಿತಿ ಇಟ್ಟಿಲ್ಲ ದಾನೆ ಮಾತ ಮಲ್ಪಂದೆ ಯಾಳನ ಸ್ಥಿತಿ ಎಂಚಾತು. ಅಗಳಿಗೆ ಮಾನಸಿಕವಾಗಿ ಹಿಂಸೆ ಆತ ಮಾರೆ. ತುರುಕು ಈ ಹಿಂದಕ್ಕೆ ಆತ. ಆತ. ಅವಳ ಮದಿಮೆ ಆದ್ರೆ ಅಡ್ಡೋರ್ ಸಾಯಿ ನಕ್ಲಾಂಡ ಕೊರ್ಪ ಈ ಪಕ್ಕ ಕೋಣೆ. ಪ್ರಾಯದಾಗಲೇ ಕೊರ್ಪುಜ. ಕಾವಂದೇರ್ನ ಯಾನ್ ಮನ್ಪೆ ದನಿಕುಲೆ ಹೊರಬಲೆ ದನಿಕುಲೆ. ನಮ್ಮ ದಾಯ ಇನ್ನ ಆತ ಮಲ್ಲೆ ಮಲ್ಪುನ. ಉಂಗಿಲ ಕೊರ್ಲಿ ದನಿಕುಲೆ. ಮರ್ಲು ಬುಡೋಡು ಇರ್ನಲ್ಲ. ನೇನು ಮಾತ ಪೇಜೋಲ್ನೇ ಬೇರೆ. ಅಂಡ ಈ ನಮ್ಮನೆ ಒರಿಯನ್ ಬೊಡಿ ಪಾರ ಬಲ್ಲಿ. ಬೊಡಿಪಾವನತ್ತು ಅಪಗ ಕೋಣೆ ಕೋಣೆ ಉಂಡತ್ತ. ಕೋಣೆ ಏರೆಗ್? ಎಂಕ್ಲಿಗೆ. ಮರ್ಲು ಬತ್ತೋಡು. ಮರ್ಲು ಬತ್ತನ ದನಿಕುಲೆ ಅನ್ಪೆ. ಬೊಡ್ಚಿ. ಅಂದ ಅಪಗ ಕೋಣೆಗೆ ಕೊಣತ್ತದು ಈ ಲಂಗೋಲ್ನ ಇಂದೆಲ್ಲೊಂಜಿ ಚೂರು ಉಳುಂಬುದು ಕೊರ್ಲು. ಏ ಎಂಕ ಅರ್ಧದ ಅಭ್ಯಾಸ. ದನಿಕುಲೆ. ಎಂಕ ಅರ್ಧದ ಅಭ್ಯಾಸ ಇಜ್ಜಿ. ಅವು ಏ? ಅರ್ಧದ ಅಭ್ಯಾಸ ಇಜ್ಜಿ. ಅಭ್ಯಾಸ ಇತ್ತ ರಡ್ಡೋರ್ ಸೋಡ ಆದುಪ್ಪು ಬಲೆ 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 ಇಂದು ಈ ಕಂಡನಿ ಬುಡೆ ದಿನಕಲು ಚೂರು ಪಾತೆರ್ದು ಬಲೆ. ಈ ಈ ಜನಕ್ಕೂ ಚೂರು ಪಾಠ ಆಲ್ತೇರು. ದಾದಿ. ಯಾನ್ ನಿಂದ ಆಣಿ ಪಂಡಂದ ನಮ್ಮ ಕಂಡನಿ ಬಿಡದಿ ಎಂಚಿನ ಇತ್ತರ ನಾಲ್ಕು ಗೋಡೆದ ಉಳೈ ನಮ್ಮ ಸಮಸ್ಯೆ ಮುಗಿಯೋಳು. ಈ ಖಾಲಿ ಬೆಲ್ಲೆ ಬೆಲ್ಲೆ ಐನು ಕೋಣೆ ದೆನ್ನು ಕೋಣೆ, ಆ ಪೆದಿಲ್ಲಾಲ್ ಅವು ಉಂಡು, ಈ ಪೆದಿಲ್ಲಾಲ್ ಉಂದು ಉಂಡು. ನಮ್ಮ ಬುಕ್ಕೊಂಜಿ ಇಲ್ಲಲ್ ಬುಕ್ಕೊರಿ ಅಂತೂದು ಏಪಲ ಆಸೆ ಬಣ್ಣತ್ತು. ಅವಂದು. ನಮ್ಮ ಪಜೆ ಏತುದಂಡ ಆತೇ ನಮ್ಮ ಕಾರ ನೀರೋಡು. ಅತಿಯಾಯಿನ ಆಸೆ ಏಪಲ ಗತಿಗೇಡಾಪುಣು ಅನ್ಪುಣ. ಅವು ಇಂಕಿತ್ತೆ ಗೊತ್ತಾಂಡ್. ಬೊಕ್ಕ ಕಂಡನಿ ಬೆನ್ಪೆ ಏತ್ ಆತದೇ ಖರ್ಚು ಮಲ್ಪೆರ ಬುಡಿದಿ ಕಲ್ಪೊಡು. ಐರ್ದ ಹೆಚ್ಚೋಗ ಆಸೆ ಮಾಡ್ರ ಬಲ್ಲಿ. ನಾನು ಆಸೆ ಮಲ್ಪುಜಿ. ಯಾನ್ ಈತ್ ಬಂಗ ಮಲ್ಪುಂಡು ದಾಯಿ ಆಯನ್ ಸಿರಿಯಸ ಮಲ್ಪಾತ ಮೂಳು ಬಾಡಾಯಿಗೆ ಇಲ್ಲು ಮಲ್ತದು ಬೇಲೆಗ್ ಪೋಡು. ದಾಯಿಗೆಂಡ ಎನಕ್ ಎನನ ಕಾಪುನಾಲ್ ಎನ್ನ ಬುಡಿದಿ ಇರ್ತಲು ಒರ್ತಿ ಉಲ್ಲಾಲು ಅಲ್ಲೊಂಜಿ ಆಸೆನ ಈಡೇರಿಸವಡು ಆಲೆಗ್ ಬಂಗ ಆಯರ ಬಲ್ಲಿಂದ ಯಾನ್ ನರಕ ಬತ್ತಿನಿ. ಅವಂದು. ಅಂಡ ಇಂಕ್ ಈ ಇತ್ತೆ ಐನು ಗೊತ್ತಾಂಡ್. ಪನಿಯರ್ಲ ಅವಕಾಶ ಕೊಡ್ಜ. ಎಂಕ ಆಲ ಒಂಜಿ ಆಲೆನ್ ತೂದಿ ಎಂಕ್ ಬಿಸಿರು ಬತ್ತನಿ. ಅಮಸರ ಮಲ್ಪೆರವಳ್ಳಿ. ಅತಿ ಅಮಸರಣೆ ಅಪಾಯಗು ಕಾರಣ. ಅಂದಂದು. ಒರಿಯೊರ ಅತಿಯಾಯಿನ ಆತ್ಮವಿಶ್ವಾಸನೆ ಅಪಾಯಗು ಕಾರಣ ಪುಡು. ಅಂಚಾದರ ಒವ್ವಾಡಲ ಮಿತಿಟ್ಟಿಪ್ಪೊಡು. ಈ ಬೋರ್ಡ್ ಮಲ್ತಿರತ್ ದಯಪಂಡ ನಿಕ್ಲ ತೆರಿಯಂದೆ ಆಯಿನ ಎಂಚಿನ ಕಣ್ಣನಿ ಬಿಡಿದಿನ ನಮ್ಮಲೈ ನಾನಾ ಇಂಚಿನ ಸಮಸ್ಯೆ ಬರಲ್ಲಿ. I G ಬರ್ಪುಜಿ. ಈ ಊರ್ದ ಬೇಲೆಲ್ಲ ಒಡ್ಚಿ ನಮ್ಮ ಇಲ್ಲಡೆ. ಪೋಯ್ ಪೋಯ್ ಎಡೆಗೆ ಪೋಯ್. ಕರದಳು ಬರಜು ಬಾಜ ಗುಜದಾರಿಗೆ ಹರುಷದಿ ಬಕುತರ ಪೊರೆವ ಬಗೆ ಉರಗಭೂಷಣನ ಕುಮಾರ ಗಜವದನನ ಚರಣ ಕಮಲಗಿ ಆರತಿ ಎತ್ತಿರೆ ಆರತಿ ಬೆಳಗಿರೆ ಗಜಮುಖದವಾಗಿ ಗಣಪಗೆ. ಯಕ್ಷ ತೆಲಿಕೆ.